ನಮಸ್ಕಾರ. ಮನಂ ಏವ ಮನುಷ್ಯಾನಾಂ ಕಾರಣಂ ಏವ ಬಂಧ ಮೋಕ್ಷಯೋ. ಮನುಷ್ಯನ ಬಂಧನಗಳ ಬುಡುಗಡೆಗಳ ಮನಸ್ಸೇ ಕಾರಣ. ತುಳುವ ನೆಲದ ದೈವಾರಾಧನದ ಉಳೈಪೋನಗ ಈ ಒಂಜಿ ಶ್ಲೋಕದ ತಾತ್ಪರ್ಯಲು ಜನಪದ ಮೂಲದ ನುಡಿಕಟ್ಲೆಡು ನಂಗೆ ತಿಕ್ಕೆರೆ ಸಾಧ್ಯತೆ ಉಂಟು. ಯಾಕೆಂಡ ಮೂಲು ನಡಪನಂಚಿತ್ತಿನ ಪ್ರತಿ ಒಂಜಿ ಆರಾಧನೆದ ಸೂತ್ರ ಇಪ್ಪುನು ಮನಸ್ಸುಡು ಅಂಚಿತ್ತಿನ ಆ ಮನಸ್ಸಿಗೆ ನೆಮ್ಮದಿ ಕೊರ್ಪುನಂಚಿತ್ತಿನ ಆಧ್ಯಾತ್ಮದ ಒಂಜಿ ಸಿಂಚನ ಅಕಲ ಉಡಲಡೆ ಬಿತ್ತು ನಂಚಿತ್ತಿನ ಮನುಷ್ಯನೊಂಜಿ ಸರಿಯಾದ ಮನುಷ್ಯಾದ ಮಲ್ಪನಂಚಿತ್ತಿನ ಒವೇ ರೀತಿಯ ಅನ್ಯಾಯ ಅನಾಚಾರದ ಆಯೆ ದೂರ ಬತ್ತದು ಸುಸಂಸ್ಕೃತವಾದ ನಡಪುನಂಚಿತ್ತಿನ ಒಂಜಿ ಕುಟುಂಬ ಪದ್ಧತಿ ಪತ್ತಿತ್ತನ ಮುತ್ತು ಪನ್ಪನಲ್ಕ ಆಯ ಒಗ್ಗಟ್ಟು ಡಿಪ್ಪುನಲ್ಕ ಆಯನ ನಡಪಾವುನಂಚಿತ್ತಿನ ಅತ್ತಂಡ ಆಯಾಯ ಕಾಲಘಟ್ಟದ ಸಾಮಾಜಿಕ ನ್ಯಾಯ ಅವೇನಾಯಿಗ ಒದಗಿಸವುನಂಚಿತ್ತಿನ ತನ್ಮುಖೇನ ಒಂಜಿ ಅವ್ಯಕ್ತವಾಯಿನಂಚಿತ್ತನ ಶಕ್ತಿನ ವ್ಯಕ್ತರೂಪಡುವುದು ತನಕ ಪ್ರಕೃತಿ ಪಣಪುನವು ದಾದನ ಒಂಜಿ ಆಜಂದಿನ ಮಾಜಂದಿನ ತೋಜಂದಿನ ಒಂಜಿ ಶಕ್ತಿ ಉಂಡು ಐಕೊಂಜಿ ಕಾರಣಿಕ ಉಂಡು ಪಣಪುನವೇನು ದಾಲ ಒಂಜಿ ಅಕ್ಷರ ಜ್ಞಾನ ದಾಂತಿನಂಚಿತ್ತಿನ ಒಂಜಿ ಮಸ್ತಕದ ಸಾಕ್ಷರರಿಗೆ ಜನಪದರಿಗೆ ಎತ್ತವುನಂಚಿತ್ತಿನ ಐತೊಟ್ಟಿಗೆ ಮಾನಸಿಕ ಬೊಕ್ಕ ದೈಹಿಕ ರಡ್ಡು ಸೀಕ್ರೆಗೆ ಮರ್ದ ಮೂಲಿಗೆಗಳನ್ನು ನಾಡುಪತ್ತದು ಯಾನುಲ್ಲೇಂದು ಎದೆತಟ್ಟದ ಭಾಷೆ ಕೊರ್ಪನಂಚಿತ್ತನ ಕಲ ಇತ್ತಂಡ ಅವು ದೈವದ ಕಲಕ ಅಂಚಿತ್ತಿನ ದೈವದ ಕಲತುಳ ಇಪ್ಪುನಂಚಿತ್ತಿನ ಮಾತ ಪದ್ನಾಜಿ ವರ್ಗದ ಪ್ರಾಜ್ಞರನ್ನು ಕನತದು ಅಕಲ್ನ ಎಂಚಿನ ಚಿತ್ತ ಬಿತ್ತಿಡುಂಡ ಅವಿನ ತೆರಿನಂಚಿತ್ತನ ವಿಚಾರಲೇನು ನಮ್ಮ ಪಟೊನ್ನಂಚಿತ್ತನ ಕೆಲಸ ಅಕಳ ಇತ್ತಿನವನ್ ನಟೊನ್ನಂಚಿತ್ತನ ಕೆಲಸ ಆತ ಮಾತ್ರ ತಂದೆ ಅಕಲಿಗೆ ಕೊರ್ದು ನಮ್ಮ ದೆತೊನ್ನಂಚಿತ್ತನ ವಿಚಾರ ನಮ್ಮ ದೈವದ ಕಲ ಕಾರ್ಯಕ್ರಮಕ್ಕೆ ಮಲ್ತೊಂದುಳ್ಳ ಬಂದುಳೆ ಏನೇ ಒಂಜಿ ಜಕ್ಕರ್ ರಡ್ಡು ಜವಣರನ ಕನತ ಕುಲ್ಲಾದ ದಯಂದು ಕೆಂಡ ಒಂಜಾತ ದೈವಾರಾಧನೆದ ಉಳೈ ಆಧ್ಯಾತ್ಮ ಅತ್ತಂಡ ತಂತ್ರ ಮಂತ್ರ ಮಂಡಲಾರಾಧನೆ ಅತ್ತಂದಂಡ ದೈವಾರಾಧನೆದ ಉಳೈಡು ವೇದ ವೇದಾಂತೋಳು ಬೊಕ್ಕ ದೈವಾರಾಧನೆಗೆದಾಲ ಸಂಬಂಧ ಉಂಡ ಈ ಬಗೆಟ್ಟು ಒಂಜಾತ್ ಕುತೂಹಲ ಅಕ್ಕಲ್ನ ಉಡಲ್ದುಳೈ ಪುಟುದಾನಗ ಉದೇ ನಲ್ಲಾತು ಒಕ್ಕುತುವೋಡು ನೆತ್ತುಳೈ ದಾದ ಪಣಪನವೆನ ಒಂಜಿ ತಾರ್ಕಿಕ ನೆಲೆಟ ದುಂಬು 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 ಪೋದು ಐಕ್ ಬೋಡಾಪುನಂಚಿತ್ತಿನ ಒಂಜಿ ಜ್ಞಾನ ಪಂಡ ಪರಿಪೂರ್ಣ ಅಂದತ್ತು ಅಕಲಿಗೆ ಏತು ಸಾಧ್ಯತೆ ಉಂಡ ಆ ಜ್ಞಾನ ಪಡೆದು ಅವೇನೊಂಜಿ ಸಾಮಾಜಿಕ ಜಾಲತಾನಡು ಏರೆಗೆ ಪೂರ ನೆತ್ತ ಬಾಜ್ಯಲುಂಡ ಅಕಲಿಗೆ ಎತ್ತವುನಂಚಿತ್ತನ ಕೆಲಸ ಮಲ್ತದು ಇನಿ ಒಂಜಾತ್ ತುಳುವ ನೆಲತ ಜನಕುಲ್ನ ಸಾಮಾಜಿಕ ಜಾಲತಾನಡು ದೇವ ದೈವತಾರಾಧನೆದ ಬಗೆಟ್ಟು ಎಂಚಿನ ಸಂಶಯಲುಂಡ ಐತ ಬಗೆಟ್ಟು ಅಕಲಿಗೆ ಖುಷಿ ಕೊಡ್ತೀನಂಚಿತ್ತಿನ ಒಂಜಿ ರಡ್ಡು ಜವಣರು ನಮ್ಮೊಟ್ಟಿಗುಳ್ಳೇರು ಅಕಲ್ಡ ನಮ್ಮ ಪಾತ್ರಗತೆ ಮಲ್ಪೊಡು ಏರವು ಒಂದು ಕೇಂಡ ಇನಿ ಪ್ರಜ್ಞಾನಾಂ ಬ್ರಹ್ಮ ಪಣಪನಂಚತ್ತನ ಬ್ಲಾಗ್ ನಮ್ಮತ್ತು ಒಂದುಳ್ಳ ಎಲಕತ್ತನೆ ಮೇರಿ ಎಂಚ ಬರೀತೀರು ನೆಟ್ಟು ಏತು ನಂಗೆ ಬೋಡಾಪಿಲೆಕ ಉಂಡು ನಮ್ಮ ಕೆಲವು ಸಂಶಯಗಳಿಗೆ ನೆಟ್ಟು ಉತ್ತರ ತಿಕ್ಕೊಂದುಂಡು ಅಂದತ್ತ ಒಂದು ಅಂದತ್ತ ಪನ್ನಗ ಒಂದು ಏರೊಂದು ತೂವೋಡು ಒಂದು ನಿಖಲೆಗೆ ಒಂಜಿ ಆಸಕ್ತಿ ಇಪ್ಪು ಆರು ಇನ್ನು ನಮ್ಮ ಟಿವಿದ ದೈವದ ಕಲತ ಚಾವಡಿಡು ಬತ್ತು ಕುಲ್ದೇರು ಅರೇನ ನಿಖಲೆಗೆ ಪರಿಚಯ ಮಲ್ತೊಂದುಳ್ಳೆ ಗೌರವಾನ್ವಿತ ವೆಂಕಟೇಶ್ ಕರ್ಕೇರ ಆರ್ ನಮ್ಮೊಟ್ಟಿಗುಳ್ಳೆ ಅರೇನು ಲೇಸಿಗೆ ಮೋಕೆಡಿ ಎತ್ಕೊಳಂದಿಲ್ಲ ಅಂಚನೆ ನಮ್ಮ ಭಾರಿ ಕಾರಣಿಕದ ಕ್ಷೇತ್ರ ಅಪ್ಪೆ ಉಳ್ಳಾಲ್ತಿನ ಸಾನ್ನಿಧ್ಯ ಕೆಳಿಂಜ ಉಳ್ಳಾಲ್ತಿನ ಸಾನ್ನಿಧ್ಯ ಉಳ್ಳಾಲ್ತಿ ಮಲರಾಯ ದೈವ ಅಂಚನೆ ಪರಿವಾರ ಶಕ್ತಿಲ್ ಒಂಜಿ ಭಂಡಾರದ ಇಲ್ಲಿ ಬಂದಾಗ ಅವೊಂಜಿ ಮಾಶೇಷನ ಜಡೆ ಅಂಚಿತ್ತಿನ ಐಟುಪ್ಪುನಂಚಿತ್ತನ ಮಾಣಿಕ್ಯದ ಕಳ್ಳು ಏರಿಕೆ ಎಣ್ಣಂಡ ಆ ನೆಲಟಿತ್ತಿನಂಚಿತ್ತನ ಕಾರ್ಣಿಕದ ಶಕ್ತಿಲು ಆ ಅಂಚಿತ್ತಿನ ಆ ಶಕ್ತಿತ್ತಿನ ಅಂಚಿತ್ತಿನ ನಡೆವವು ಅವು ಬೆಂಜಂತಿಮಾರ ಗುತ್ತು ಅಂಚಿತ್ತಿನ ಬೆಂಜಾಂತಿಮಾರ ಗುತ್ತುದ ಒಂಜಿ ಸದಸ್ಯೆ ಅತೆ ಅಂಚಿತ್ತಿನ ಬೆಂಜಂತಿಮಾರ ಗುತ್ತದ ಸದಸ್ಯೆ ಗೌರವಾನ್ವಿತ ಮನೋಜ್ ಜೆ ರೈಕುಲು ನಮ್ಮೊಟ್ಟಿಗೆ ವಾಲಗಾತಿರ ಅರೆಲ್ಲ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಲ್ಲ ವೀಕ್ಷಕ ಬಂಧುಳೆ ನಿಖಲು ಮಾತಿರ್ಲ ಇನ್ನಿತ ದಿನ ಕುಲ್ದಿನಂಚಿತ್ತಿನ ರಡ್ಡು ಜನ ಈ ಬಗೆಟ್ಟು ಬಾರಿ ವಿಶೇಷವಾದ ಆಳವಾದ ಒಂದು ದಾಯಗಿಂಚಾತುಂಡು ದಾದ ಸಂಗತಿ ಉಂಡು ದೈವಾರಾಧನೆ ಉಳೈಪುನಂಚಿತ್ತಿನ ಒಂಜಿ ಮರ್ಮದಾದ ಉಳತಿರ್ಲದಾದ ನೆತ್ತ ಬಗೆಟ್ಟು ಭಾರಿ ಮಸ್ತಾತ್ ಜನಕಲ್ಡ ತೆರಿಯೊಂದು ತಾರ್ಕಿಕವಾದ ಅವೇನು ದೆತ್ತೊಂದು ಎಂಚ ಒಂಜಿ ಆಭರಣ ಆವಡೊಂದಂಡ ಕಂಡನ ತಾಪ ತಾಡನ ನಿಕಷನಗು ಒಡ್ಡುಂಡ ಆಭರಣ ಆಪುಂಡೋ ಅವೇ ಪ್ರಕಾರಡು
ದೈವಾರಾಧನೆದ ಕೆಲವು ಸಿದ್ಧಾಂತಗಳೇನು ಒಂಜಿ ಹೊರೆ ಹಚ್ಚಿನಂಚಿತ್ತಿನ ಒಂಜಿ ರಡ್ಡು ಜವಣೆರು ಮುಕುಲ್ಡ ನಮ್ಮ ಪಾತ್ರೆಗತೆ ಮಲ್ಪ ನಿಕಲು ಮಾತಿರಲ್ಲ ಲೆಪ್ಪು ಕೊರಡು ಮುಕುಲ್ಡ ಪಾತ್ರೆಡು ನಂಡ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4-0-1-0 ಲೆಪ್ಪು ಕೊರ್ಲೆ ಪಾತ್ರೆಗತೆ ಮಲ್ಪಲೆ ಇನ್ನಿತ ದಿನ ದೈವಾರಾಧನೆದ ಕಲೆಕ್ಟ್ ಆಧ್ಯಾತ್ಮ ಉಂಡ ವೇದ ವೇದಾಂತೊಳಗೆ ಬೊಕ್ಕ ದೈವಾರಾಧನೆಗೆ ಸಂಬಂಧ ಉಂಡ ದೈವಾರಾಧನೆ ಇತ್ತೆ ಪ್ರಸ್ತುತ ನಮ್ಮ ವೈದಿಕೀಕರಣ ಆ ಒಂದುಂಡ ದೈವಾರಾಧನೆ ಅಜತತ್ವ ಒಂದುಂಡ ಈ ಬಗೆಟ್ ಪೂರ ನೇರ ವಿಷಯಾಧಾರಿತವಾದ ಲೆಪ್ಪು ಕೊರಲೆ ದಯಕಂಡ ಸಮಯ ಬಾರಿ ಅಮೂಲ್ಯ ಪಾತ್ರೆಗತೆ ಮಲ್ಪಲೆ ವೆಂಕಟೇಶಣ್ಣ ಯಾನ್ಲ ಮಸ್ತ್ ಸಮಯದಿಂಚ ಬ್ಲಾಗ್ನು ತೋಂದಿಲ್ಲೆ ಪ್ರಜ್ಞಾನ ಬ್ರಹ್ಮ ಕೆಲವೊಂಜಿ ಸರ್ತಿ ಎಂಕ್ ಕುತೂಹಲ ಮೂಡುಂತುಂಡು ಒಂದು ಇಂಚರಣ ಕೆಲವೊಂಜಿ ಸರ್ತಿ ಎಂಕ್ ಅವು ಕೆಲವೊಂದು ಜಿಜ್ಞಾಸೆ ಎಲ್ಲ ಬರೋದಿತ್ತು ಒಂದು ದಾಯಿ ಇಂಚ ಬರೆಯರು ಬೊಕ್ಕ ಅವೇನು ಕುಡೊಂಜಿ ನಿಕುಲು ತೂನಗ ಐಕ್ ಒಂಜಿ ಮರ್ಗೆಲ್ಡ್ ತಿಕ್ಕೊಂದಿತ್ತುಂಡು ಖಾಲಿ ನಿಕುಲು ಒಂಜಿ 2 ಜನ ಬರೆಪುನ ತೂನಗ ಅತ್ತು ಐತೆ ಪಿರೋಡ್ ಒಂಜಿ ತಂಡನೆ ಉಂಟು ಬೊಕ್ಕ ತೇರವನ ಒಂಜಾತ್ ಮಾತೆರ್ನ ಸಲಹೆ ತೊಗೊಂದುಲ್ಲಾರು ಒಂಜಾತ್ ಜನ ವಿರೋಧಿ ಸೈನಕುಲು ಇತ್ತೇರು ಫಸ್ಟ್ಗೆ ಸುರುಸುರುಕು ವಿರೋಧಿ ಅನನ್ನು ಪೂರ ಗಮನಿಸೋದಿಲ್ಲ ನನಗೆ ಪ್ರತಿಕ್ರಿಯೆ ಕೊರಪುನ ಕ್ರಮ ಗಮನಿಸೋದಿಲ್ಲ ಬೊಕ್ಕ ಏರು ವಿರೋಧಿ ಸೇರ ಅವೇನು ಒತ್ತೊಂದು ಬೋಯಿನಂತ ಏನು ಅವೇನು ಉಂದಂದು ನೆಟ್ಟು ವಿಷಯ ಉಂಡು ಒಂದೊಂಜಿ ಜನಕಲಿಗೆ ಬೋಡಾಪು ನಾವು ಪ್ರಸ್ತುತ ಪರಿಸ್ಥಿತಿ ಗೊಂದಲಮಯವಾಯಿನಂಚಿತ್ತಿನ ಜನಕಲ್ನ ಮನಸ್ಸಿಗೆ ಒಂಜಿ ಸುಸ್ಥಿರವಾಯಿನಂಚಿತ್ತನ ಜ್ಞಾನ ಕೊರ್ಪುಂಡು ಪಣಪನ ಜನಕಲಿಗೆ ಸಾಧಾರಣ ಮಟ್ಟಿಗೆ ಅರ್ಥ ಆತಂಡ ಐಟ್ ಈ ಪ್ರಜ್ಞಾನಾಂ ಬ್ರಹ್ಮ ಅಂದಿರು ಪಂಡರ್ ದಯಬಂಡ ಉಂದೇನು ನೆತ್ತ ಅರ್ಥದಾದ ಉಂದಿನ ದಾಯಿ ಬ್ಲಾಗ್ಗೆ ಪುದರ್ದಿಯಾರು ಉಂದ ಆರಂಭ ಮಲ್ಪೆರೆ ಕಾರಣದಾನೆ ಪಣಪನವೇ ನೀರ್ತೇರಿಪ ನಮಸ್ಕಾರ ಎಂಕ್ಲ ಪ್ರಜ್ಞಾನಂ ಬ್ರಹ್ಮ ಪಂಡ ಎಂಕ್ಲ ತುಂಬು ಫೇಸ್ಬುಕ್ ಕೆಲವು ಜನ ಸಮಾನ ಮನಸ್ಕೇರು ಪಾತ್ರ ಹೊಂದಿತ್ತ ಫೇಸ್ಬುಕ್ದ ಒಂಜಿ ಕಾಲ ಹೊರ ಉಂತುಂಡು ಅಂತಾಗೆ ಡೌನ್ ಆದ ವಾಟ್ಸಾಪ್ ಬಂದಾಗ ಅಲ್ತರದ ಪೂರ ವಾಟ್ಸಾಪ್ಗೆ ಬಂತ ಅಲ್ಪ ಕೆಲವು ಈ ವಾಟ್ಸಾಪ್ ಕೆಲವು ದೈವಾರಾಧನೆದ ಗ್ರೂಪ್ಲು ಬರುತ್ತ ಸಹಜ ಒಂಜಿ ನಿರ್ದಿಷ್ಟವಾದ ದೈವಾರಾಧನೆದ ಬಗ್ಗೆ ಮಾತ್ರ ಪಾತೆರ್ನ ಕೆಲವು ಗ್ರೂಪ್ಲಿಲ್ಲ ಅಂಚಿನ ಗ್ರೂಪಲ್ಲಿ ಎಂಕ್ಲೇನು ಕೆಲವರು ಸೇರಾಯರು ಅಲ್ಪ ಕೆಲವು ಚರ್ಚೆ ಬತ್ತಂಡು ಒಂದು ದೈವಾದ ಪಂಡದಾದ ಕಟ್ಟುಗಟ್ಲೆದ ಬಗ್ಗೆ ಪಾತೆರ್ನಾಗ ನಡುಟೋಲ ಕೆಲವೊಂಜಿ ಅಪಸ್ವರ ಕೆಲವು ಬತ್ತನು ಎಂಕಲ್ನ ಬೇತೇನೆ ಎಂಕಲ್ನ ಅವೈದಿಕ ಎಂಕಲ್ನ ಅವೈದಿಕ ಅಂದು ಅವೈದಿಕ ಎಂಕಲ್ನ ಬೇತೇನೆ ಇಂಚ ಒಂದು ಬತ್ತನು ಅಲ್ಪ ಎಂಕುಲು ಎನ್ನವ್ರಿ ಫ್ರೆಂಡ್ ಉಳ್ಳೇರು ಜಗದೀಶ್ ಪಂಡದ ಅವರು ಬಾಂಬೆದವರು ಮೂಲತಃ ಕಾರಳದವರು ಇತ್ತೆ ಬಾಂಬೆಡುಳ್ಳೇರು ಆರು ಯಾನು ಶುರುಕು ನೇನು ವಿರೋಧ ಅಂತದ್ದು ಚರ್ಚೆ ಮಸ್ತ್ ಚರ್ಚೆ ಆಯ್ತಂಡು ಏತೋ ಕಡೆಟ್ ಮಸ್ತ್ ಚರ್ಚೆ ಆಯ್ತು ಬೊಕ್ಕ ಎಂಕುಲು ನೆತ್ತಂತ ಪಿರಾಪುರ್ಯ ಎಂಕ್ಲದಾದ ಮಾಡಿ ಎಂಕೊಂಚೂರು ದೈವಾರಾಧನೆದ ಕಟ್ಟುಗಟ್ಲೆಯಲು ಪಂಡ ನಮ್ಮ ಮನ್ಪುನ ಕಟ್ಲೆಯಲು ಒಂಚೂರು ಗೊತ್ತಿತ್ತಂದು ಅರೆಗೆ ದೈವಾರಾಧನೆದ ಕಟ್ಲಿಡಾರು ಅಂತ ಪಿರ ಇತ್ತೇರು ಆರು ಆಧ್ಯಾತ್ಮದ ಪಿರ ಹೊಡಿತೇರು ಅಂಚದ ಅವೇನು ರಡ್ಡೆಲ್ಲ ಸಮನ್ವಯ ಮಂತಂದು ಎಂಕ್ಲು ಪಾತೆರಂದು ಪೋನಾಗ ಅವಲುಪ್ಪುನೇ ಮೂಲುಪ್ಪುನೇ ಅವಲುಪ್ಪುನು ವ್ಯತ್ಯಾಸ ಇಜ್ಜಿ ಅವೆಂತೂ ಒಂದು ಪೋನಾಗ ಬೊಕ್ಕ ಕೆಲವು 2-3 ಜನ ಕೂಡ ಸೇರಿರು ಎಂಕ್ಲ ರಾಜೇಶ್ ಬಂಡದ ಬೋಳದಾರು ಉಳ್ಳೇರು ಆರು ಯೋಗ ಸಾಧಕೆ ಆರು ಬತ್ತೇರು ಬೊಕ್ಕರಿ ರಿತೇಶ್ ಬಂಡದ ನೆಟ್ ಮುಟ್ಟಿಕಲ್ ಗರಡಿದ ಪೂಜಾರ್ ಬಂಡಾರದಿಲ್ಲದಾರು ಆರು ಬೊಕ್ಕರಿ ಚೇತನ ಅಂಚಾನಂದ್ ಪುರ ಸೇರಿ ಎಂಕಲ್ 5 ಜನ ಅಂತ ಕೋರ್ ಟೀಮ್ ಈ ಪ್ರಜ್ಞಾನಂ ಬ್ರಹ್ಮದ ಕೋರ್ ಟೀಮ್ 5 ಜನ ಎಂಕಲು ಬರೆಪಿನ ಬೆಲೆ ಆನ್ ಮಂತೊಂದುಲ್ಲೆ ಬೊಕ್ಕ ಬರೆದಾಯಿ ಬೊಕ್ಕ ಆಕುಲು ಪೂರ ರೆಗ್ಲ ತೋಜ ಪರಿಶೀಲನೆ ಮಂತದ್ದು ಒಂತೆ ಸಾಧಾರಣ ಅದು ಯಾನ್ ಬರೇನೋ ಒಂಚೂರು ಅದ ಉಪ್ಪುಂಡು ಅವೇನಂತ ಕೊಡಕೆನ ಮನ್ಪುನು ಜಗದೀಶರು ಆರು ಅಂತೆ ಏರೆಗೆ ಒಲ್ಪ ಕಾಯೋಡ ಅಂಚ ಅವೇನು ಕೊಡಕೆನ ಮಂತ ಗೊರ್ಪಿನ ಆರು ಬೊಕ್ಕ ಆರು ಪಂಡಿನ ಪೂರ ಸೇರವುಜಿ ಕೆಲವು ಒಂಜಿ ಬುಡ್ಪೆ ಪಂಡ ಏತು ನಮಕ್ ಎಂಕಲ್ ತಾಯಿಗೆ ಪಂಡ ಎಂಕಲು ಒಂಜಿ ಶುರುಡ್ದು ಎಂಕಲು ಪನ್ನೊಂದು ಬೈದ ಎಂಕುಲು ಬರೆತಿನೇಟ್ ಪ್ರತಿ ಒಂಜಿ ಶಬ್ದ ಎಂಕುಲು ಜವಾಬ್ದಾರಿ ನಿಕುಲು ಅರ್ಥ ಮಂತೊಂದಿಗೆ ಎಂಕುಲು ಜವಾಬ್ದಾರಿ ಅತ್ತು ಎಂಕುಲು ಬರೆತಿನಾಗೆ ಎಂಕುಲು ಜವಾಬ್ದಾರಿ ಆ ನೆಟ್ಟು ಎಂಕುಲು ಬರೆತಿನೆಟ್ಟು ಒಂಜೊಂಜಿ ಶಬ್ದನ ಎಂಕುಲ ಆತ ವಿಮರ್ಶೆ ಮಂತದ್ದು ಬರೆಪ್ಪ ಎಲ್ಲ ನೆಟ್ಟದಲ್ಲ ಗೊಂದಲ ಬರೆಯಲಿ ಗೊಂದಲ ಸಹಜ ಈ ಇಂಚಿನ ವಿಚಾರಗಳು ಒಂದು ಏರ್ಲ ನಮ್ಮ ಲೆಕ್ಕ ತೂಕವು ತಿಕ್ಕುನಾತ್ ಕಣ್ಣುಗು ತೋಜುನಾತ್ ಇಂಚಿನೆಟ್ಟು ಯಾನೊಂಜಿ ಪನ್ಪೆ ಈರೊಂಜಿ ಪನ್ಪಾರು ಅಲ್ಪ ಗೊಂದಲ ಸಹಜ ಅವೈನ ಅದೊಂದು ಕುರುಡೇರು ಆನೆ ಮುಟ್ಟುದು ಕೊರಿಯರಿ ಒಂಜಂಜಿ ಪನ್ಪೆರು ಆನೆ ಮುಟ್ಟುದು ಪಂಡೆರಡೆಲ್ಲ ತಪ್ಪಿಜ್ಜಿ ಪೆರ್ಗುಡೆ ಮುಟ್ಟುದಿಂದ ಆನೆ ಬನಿಯರವಲ್ಲಿ ಅತ್ತೆ
ಅಂಚಾರೆ ಬೆಲೆ ಅಂಚ ಎಂಕಲ್ ತೂವೊಂದು ಪೋನಾಗ ಇತ್ತ ಒಂಜಿ ಪ್ರಶ್ನೆ ಬರು ವೈದಿಕೀಕರಣ ಒಂದುಂಡ ದೈವಾರಾಧನೆ ಒಟ್ಟು ವೈದಿಕೀಕರಣ ಒಂದುಂಡ ಎಂಕಲ ಸ್ಪಷ್ಟ ಉತ್ತರ ವೈದಿಕೀಕರಣ ಒಂದು ನಿಜವಾಯಿನ ವೈದಿಕ ಸಂಪ್ರದಾಯ ಒಂಜಿ ರೀತಿ ಮೂಲ ತುಯರ್ಡ ನಮ್ಮ ಪ್ರತಿಯೊಂದು ಆಚರಣೆ ಇಲ್ಲ ವೈದಿಕ ಹಿನ್ನೆಲೆಡೆ ಉಪ್ಪುನೊಂದು ಯಾನು ಬ್ರಾಹ್ಮಣರೇನು ಪನೊಂದೆಜ್ಜಿ ವೈದಿಕ ಪಂಡ ಬ್ರಾಹ್ಮಣರೇನು ಪನೊಂದೆಜ್ಜಿ ನಮ್ಮ ಸನಾತನ ಸಂಸ್ಕೃತದ ವೇದ ಜ್ಞಾನದಾದುಂಡು ಆ ಪರಂಪರೆ ಹಿಡಿದು ಬೈದಿನ ಇನಿ ಒಂಜೊಂಜಿ ಕಟ್ಲೇಲು ಬ್ರಾಹ್ಮಣರು ಮನ್ಪಂದಿನ ಒರಿಪಂದಿನ ಕಟ್ಲೇನು ನಮ್ಮ ಒರಿಪ ಒಂದ ಅಡೆಮುಟ್ಟ ಉಂಡು ಅಂಚ ನಮ್ಮ ವೈದಿಕೀಕರಣ ಆತೊಂದು ಒಂದು ನಮ್ಮ ಮೂಲ ಪರಂಪರೆಗೆ ತಿರುಗುಣ ಅಂಚಿನ ಪ್ರಯತ್ನ ಒಂದುಂಡು ಪಂಡ ಏರ ಉದ್ದೇಶಪೂರ್ವಕ ಅದು ಮನ್ಪುನತ್ತು ಕೆಲವೊಂಜಿ ಬದಲಾವಣೆ ಆಪುಂಡು ಒವೇ ನೆಟ್ಟು ಒವೇ ಒಂಜಿ ಸಂಸ್ಕೃತಿ ಆವಡು ಕಾಲಗ ತಕ್ಕ ಒಂಜಿ ಬದಲಾವಣೆ ಆಪುಂಡು ನಮ್ಮ ದೈವಾರಾಧನೆ ಕಡಲು ಬನ್ಪ ಇದು ಈ ರೀತಿ ಮಸ್ತ್ ಸರ್ತಿ ಮನ್ಪಾರ ದೈವಾರಾಧನೆ ಬನ್ಪಿನ ಕಡಲು ಯಾನ ಒಂಜಿ ಪಾತ್ರೆ ಬತ್ತ ಬೈದಿನಿ ದೆಪ್ಪೆ ಕಡಲು ಬನ್ಪ ನಮ್ಮ ಬಾಕಿದೇನು ಮರಪ್ಪ ಕಡಲಗೀರಿ ಏತೆ ಎಡ್ಡಂತಿ ಬೊಡ್ಸಂದಿನ ಪಾಡ್ಲೆ ಹೌದು ಇವನೋಜಿ ಇನ್ನೇ ಹತ್ರ ಎಲ್ಲ ಬಿರದೆ ಅವೇ ಬಂಗಾರ ಪಾಡ್ಲೆ ಅವು ಕರತೊಂಡು ಅಂಚ ಎಡ್ಡಂತಿನೇನು ದೆತೊಂಡವು ಬೊಡ್ಸಂದಿನ ಬಿಡ್ಬ ಐಕ್ ಕಾಲ ಬೋಪುಂಡು ಅಂತೆ ಒಂಜಿ 10 ವರ್ಷನ 20 ವರ್ಷನ 50 ವರ್ಷನ ಪೋ ಆತ್ನೆಟ ನಮ್ಮ ಬದುಕುವನ ಇಜ್ಜ ನಮಗೆ ಗೊತ್ತುಜಿ ನಮ್ಮ ಇನಿಯೇ ಬೊಬ್ಬೆ ಮಾಡುವ ಅವ್ದು ಬದಲಾವಣೆ ಆಂಡು ಉದಾಹರಣೆ ಕೆಲವು ಕಡೆ ಇರೇ ಗೊತ್ತು ನಾನು ಕ್ಷೇತ್ರದ ಬುಧರ್ ಮನ್ಪೋಜಿ ಇರೇ ಗೊತ್ತುಂಡದು ಬಂಟಾಗ್ಲ ಜಿಮಾದಿಗ್ಲ ಒಂದೇ ರೀತಿ ದಾನಿ ಆಂಡ್ ಬೊಳ್ಳಿ ದಾನಿ ಮನ್ಪುನಾಗ ರಡ್ಡೆಗ್ಲ ಒಂಜೆ ಲಕ ಏನು ಸುರುತ ವರ್ಷದೂನಾಗನೇ ಒಂದು ಬಹುಶಃ ಆತು ಸರಿ ಆತು ಐಕ್ತಾನೆ ಒಂಜಿ ರೂಪ ಉಂಟು ಅವು ಅಂಚೆನೆ ಬರೋಡು ಕಾಲಕ್ರಮೇಣ ಐತೆ ಒಂಜಿ 15 ವರ್ಷ ಹಿಡಿದು ಬೊಕ್ಕ ಬಹುಶಃ ಇತ್ತೆ ಸ್ವರೂಪ ಸರಿ ಆಂಡ್ ಪಿರ ಜಿಮಾದಿನ ನಮ್ಮೆಲ್ಲ ಆಂಡ್ ಬಂಟ ನಾನಿ ಒಂಚೂರು ಎಲ್ಲಿ ಆಂಡ್ ಎಂದು ಓ ಸರಿ ಓ ತಪ್ಪು ಪನ್ಪಿನ ನಮಕ ಮಾತ್ರ ತೆರೆದಿನ ಪ್ರತಿಯೊರಿಯನ ಉಲಾಯಿಡು ಉಂಡವು ಅವು ಇನಿ ಹತ್ತು ಎಲ್ಲ ಬಿದಾಯಿ ಬರ್ಪುಂಡು ಅಂಚ ಊರೆಲ್ಲ ಸರಿ ಮನ್ಪುನ ಜವಾಬ್ದಾರಿ ನಮ್ಮಲ್ಲ ಅಂಚ ಇಂದುಲ್ಲ ಇತ್ತೆ ಬೊಕ್ಕೊಂಜಿ ಎಂಕಲು ಇತ್ತ ಒಂಜಿ 5 ವರ್ಷ ಹಿಡ್ದು ಒಂದು ಪಾತೆರ ಒಂದಿಲ್ಲ ಸಾಧಾರಣ 3 ವರ್ಷ ಹಿಡ್ದು ಈ ಬ್ಲಾಗ್ ಬರೆ ಒಂದಿಲ್ಲ ಬ್ಲಾಗದ ಒಂಜಿ ಎಂಕಲ್ನ ಮಂತಿನಕ್ಕೆ ಒಂಜಿ ಯಶಸ್ಸುದ ಅಂದು ತೂಂಡ ಈ ವರ್ಷದ ನಮ್ಮ ದೈವದ ಕಲಾ ಅತಡ ಬೇತೆ ಪ್ರೋಗ್ರಾಮ್ ದೈವಾರಾಧನೆಗೆ ಸಂಬಂಧಪಟ್ಟ ಹೋಯ್ನಿಟ್ಟು ಅವೈದಿಕ ಶಬ್ದ ಈ ವರ್ಷ ತೋಜಿದಜಿ ಅವೈದಿಕ ತೋಜಿದಜಿ ಅಂಚನೆ ಕಾಡಪಂಜಿ ಕಾಡಪಿಲಿ ದಪ್ಪುನ ಏರು ಇಂದು ಪುರ ಈ ಸರ್ತಿ ತೋಜಿದಜಿ ದಯಪಂಡ ಎಂಕಲ್ನೇನು ಮಸ್ತ್ ಸಮಯ ಹಿಡಿದು ಬೇರೆ ಬತ್ತೊಂದಿಲ್ಲ ನಮ್ಮನ ದೈವ ಪಂಜುರ್ಲಿನ ಅವು ಕಾಡದ ಪಂಜಿಗೆ ಪೋಡಿದ್ದು ಪಂಜುರ್ಲಿನ ನಂಬಿನಿ ಮಂಡ ಪಿಲಿಕ್ಕೆ ಪೋಡಿದ್ದು ಪಿಲಿನ್ ನಂಬಿನಿ ದಪ್ಪುನ ಏರುನು ಮೈಸಂದ ಎಂದು ನಂಬಿನಿ ಪಂಡ ಕಾಡದ ಒಂಜಿ ಪಂಜಿ ಐಕ್ಯ ಕುಟುಂಬ ವ್ಯವಸ್ಥೆ ಇಜ್ಜಿ ಅವು ಎಂಕಲ್ನ ಕುಟುಂಬದ ದೈವ ಎಂಚಾಪಿನಿ ಎಂಕಲ್ನ ಕುಟುಂಬದ ಮೆಗ್ಗಿ ಬಲನ ನ್ಯಾಯ ತಗೆದಂಗಡಿ ನ್ಯಾಯ ಐಕ್ಯ ಮೆಗ್ಗಿ ಬಲ ಇಜ್ಜಿ ತಗೆದಂಗಡಿ ಇಜ್ಜಿ ಎಂಕಲ್ನ ನ್ಯಾಯ ನಾವು ಎಂಚ ಸರಿ ಮನ್ಪುನು ಒಂದು ಎಂಕಲು ಮಸ್ತ್ ವರ್ಷದ ಕೆಲವು ಪ್ರಶ್ನೆ ಪಾಡ್ದಿತ್ತ ಕೆಲವರಿಗೆ ಅವು ಮಸ್ತ್ ಬೇಜಾರ್ಲಾತಂಡು ಎಂಕಲು ಅವು ಬೇಜಾರು ಆವುಡುಂದೇ ಪಾಡ್ದಿನಿ ದಯಪಂಡ ಎಂಕಲ್ನ ದೈವಾರಾಧನೆಗೆ ಎಂಕಲ್ನ ದೈವನು ಆರಾಧ್ಯ ದೈವ ನಿಕ್ಲು ಕಾಡಬಂಜಿ ಮನ್ಪಾರಡ ಎಂಕಲು ಐಕ್ಯ ವಿರುದ್ಧ ಒಂದು ಕೊರಪಿನ ನಮವು ಶ್ರದ್ಧೆದ ಆರಾಧನೆ ಮಲ್ತೊಂದುಳ್ಳನ ಆಯನ ಶ್ರದ್ಧೆಗೆ ಧಕ್ಕೆ ಮಲ್ಪುಲಗ ಪಾತೆರ್ನಂಚಿತ್ತನ ಹಕ್ಕು ಏರೆಗ್ಲೆ ಐಕ್ ಹಕ್ಕೆ ಇಜ್ಜೆ ಅಪ್ಪಗ ನಮಕ್ ಧಕ್ಕೆ ಅನಗ ನಮ್ಮ ಪಾತೆರುಡತೆ ಪಾತೆರ್ಜಿಂದ ಐಕ್ ನಮ್ಮ ಮೌಲ್ಯದಾದುಂಡು ಅಂಚಂದು ನಮಲ ಅಂಚೆನೆ ಏರು ಕುಡಂಜಿ ಆರಾಧನೆ ಮಲ್ಪನ ಅಕ್ಕಲ ಶ್ರದ್ಧೆಗೆ ಧಕ್ಕೆ ಮಲ್ಪನಂಚಿತ್ತ ತಪ್ಪುಲವು ತಪ್ಪುಲ ಎನ್ನೆಲ್ಲಡಿ ಯಾನು ಇಂಚ ಕಟ್ಟು ಅಂತೊಂದು ಲೇಪಂಡದು ಯಾನು ಕುಡರೆ ಪಂಡಿಪಿಲ್ಲಕ ಹೆಚ್ಚು ಇದು ಎಂಕಲ್ನ ಇಲ್ಲಾಡು ವರ್ಣರ ಪಂಜುಲಿ ನಮ್ಮನಾಗ ದೈವ ಬಂಡಂದು ನನ್ನ ವರ್ಣರ ಪಂಜುಲಿಂದ ನಂಬೋಡು ಯಾನು ಅಪಗನೆ ಬಂಡೆ ದೈವಡ ಬಂಡೆ ನಂಬ ಪುದಾರ ಕೊರ್ಪ ಕಟ್ಟು ಮನ್ಪುನು ಯಾನು ಒಂಟಿ ಪಂಜುಲಿ ನಾನು ಕಟ್ಟು ಮನ್ಪುನು ಐದು ಹೆಚ್ಚ ಮನ್ಪೇರ ಆಪುಜಿ ಎಂಕಲ್ನ ಪರಿಸ್ಥಿತಿ ಇಡು ಎಂಕ್ಲೆಗೆ ನಿನ್ನ ಅವಳು ಅಂಚ ಕಟ್ಟುಂಡು ಮೂಲಿ ಇಂಚ ಕಟ್ಟುಂಡು ಅಂತ ಎಂಕ್ಲೆ ಮನ್ಪೇರ ಆಪುಜಿ ಈತೆ ಮನ್ಪುನು ಆ ಉಡ ಆ ಪುದಾರ ಲೆಪ್ಪ ಅಂಚೆ ಯಾನವು ಮಂತೆ ಅಂದ ಯಾನು ಪೂರರೆಗ್ಲಿ ನಿಕ್ಲ ಅಂಚನೆ ಮನ್ಪೋಡು ಪನಿಯ ರೇಜಿ ಬೊಕ್ಕ ಒಂಜಿ ಸರಿಯಾಯಿನ ಶಬ್ದ ಈರು ಪಂಡರ ವೆಂಕಟೇಶಣ್ಣ ಕುಟುಂಬಗೂ ತಿರ್ಲಾಯಿನ ದೈವ ಪಂಜುರ್ಲಿಂದ ಆಯ್ಬೊಕ್ಕ ವರ್ಣರ ಪಂಜುರ್ಲಿ ಪಣಪನವು ಒಂಜಿ ಆ ಮೂಲೋಡು ಮಾತ್ರ ಅತೆ ಇತ್ತೆ ಕುಪ್ಪೆಟ್ಟು ಬರಿಕೆಡ ಆರಾಧನೆ ಮಲ್ದ ಕುಪ್ಪೆಟ್ಟು ಮೂಲು ಕುಪ್ಪೆಟ್ಟು ಪಂಜುರ್ಲಿ ಅವಡೊಂದು ಇಜ್ಜಿ ಮೂಲಿತ್ತೆ ಮನೋಜಲ್ಲಿ ಬೆಂಜಂತಿ ಮಾರದ ಪಂಜುರ್ಲಿ
ಅದೇ ಬೆಂಜಂತಿ ಮಾರಡ ಆರಾಧನೆ ಬೆಂಜಂತಿ ಮಾರದ ಬಂಜುರ್ಲಿ ಅಂಚೆನೆ ಆವಡೋರ್ತಾದೆ ಅವೇನು ಅಲ್ತಪುದರ ಮುಲ್ತುದೀಪಿನಿ ಕನಪನ ಅಂಚಿತ್ತಿನ ಪನ್ಪನ ఒక ವರ್ಣರ ಬಂಜುರಿಂದ ತೊಂಡ ಬೇತೆ ಅರ್ಥಗ್ರಾಹ್ಯ ಮಲ್ತದೆ ತೊಂಡ ಎಲ್ಲ ದಿನ ಕನ್ಫ್ಯೂಸ್ ಗೊಂದಲಗು ಬಾಯರ ಬೆಲ್ಲೆ ಹಿಡ್ದು ನಮ್ಮ ಕುಟುಂಬದನೇ ಬಂಜಿರ್ಲಿ ಮುಗಿಂಡತ್ತೆ ಈಗ ಬೇತೆ ಬೇತೆ ಪುದರು ಕೊಡ್ದು ಕೊನಪಿನ ಹಿಡ್ದು ಕೆಲವೊಂಜಿ ಬಿಂದು ಬರ್ಪುಂಡತಲ್ಲ ಪಂಜುರ್ಲಿನ ನೆಟ್ಟೆ ನಮ್ಮ ದೈವಾರಾಧನೆ ಅಜತತ್ವ ಒಂದುಂಡು ಕಟ್ಟು ಕ್ರಮ ಬದಲ ಒಂದುಂಡು ತುಂಬು ಬದಲಾತಜೆ ಕುಟುಂಬದ ಪಂಜುರ್ಲಿ ಇತ್ತಿನ ಪೊನ್ನಂಗಿಲ ವರ್ಕೆದ ಪಂಜುರ್ಲಿ ಕುಪ್ಪೆಟ ವರ್ಕೆ ಇಂದಾನಗ ದೈವದ ಕಟ್ಟೆ ಬದಲಾಂಡ್ ರಡ್ಡ್ ಮಂಚ ಹೊಡ್ಕುಲ್ದಿನಾಕ್ಲು ಒಂಜಿ ಮಂಚ ಹೊಡ್ಕುಲ್ಲೇರು ಮೂವೇರು ಒಂಜಿ ಮಂಚ ಹೊಡ್ಕುಲ್ಲೇರು ಒಂಜಿ ಹೋಮ ಒಂಜಿ ಮೂಜಿ ನೇಮ ಕುಪ್ಪೆಟ್ಟು ಪಂಜುರ್ಲಿ ಕಲ್ಲುಟ್ಟಿ ಹಿರಿಯಜ್ಜೆ ಮೂಜಿ ಜನಕ್ಕೆ ಒಂಜಿ ಸುತ್ತೆ ಒಂಜಿ ಹೋಮ ಆ ಒಂಜಿ ಹೋಮಾಡು ಮೂಜಿ ನೇಮ ಅವಡೈಕ್ ಕಟ್ಟು ಬದಲಾಂಡತೆ ಅಪಗ ದೈವರ ಅಪಗ ಆರಾಧನೆ ಅಜದತ್ತನ ಪನ್ಪಿನ ಅಪಗ ಅವು ಕಟ್ಟು ಪನ್ಪಿನ ಆಯಾ ವ್ಯಕ್ತಿ ಆಯನ ಅನುಕೂಲಗ ತಕ್ಕ ಅನುಕೂಲ ತಕ್ಕ ಮಾತ್ರ ಕೊರಗ ಬೈದ್ಯ ಮಲ್ತಿನ ಕಟ್ಟು ಅದೇ ಕೊರಗ ಬೈದ್ಯನ ಜೋಕುಲ ಮೆಗ್ಗಿನ ಅಕುಲು ಮಂತಿನ ಕಟ್ಟು ಕೊರಗ ಬೈದ್ಯರು ತೀರ್ಬೋತೇರು ಅತ ಅಕುಲು ನುಡಿ ಕಟ್ಟು ಬನ್ನಗೆಂಚ ಅನ್ಪನೆ ಪನ್ನಗ ಸುಲಭ ನೆನಪುರಿ ನಾವು ಒಂಜಿ ಬುದಾರ್ ಅನ್ಪನೆ ಕುಪ್ಪೆಟ್ಟು ಬರಿಕೆ ಕೊರಗ ಬೈದ್ಯ ಮಲ್ತಿನ ಕಟ್ಟು ಬನ್ನಗ ಇತ ಪನ್ನಗ ಅಕಲ್ನ ಕಟ್ಟೆಂಚ ಅಪಗ ಅವೇನು ಎಂಕುಲ ಅನುಸರಣೆ ಇತ ಕೊರಗ ಬೈದ್ಯರು ಸೇರಿಗೆ ಆಯ್ನೆ ಬೊಕ್ಕೋ ಎರಿಯಾಯ್ನ ಹಚ್ಚಾರು ಸುರುಕು ರಡ್ಡು ಶಕ್ತಿಲೆಗೆ ಅಕುಲ ಆರಾಧನೆ ಕೊರ್ನಾಗ ಕೊರಗ ಬೈದ್ಯ ಸೇರಿಗೆಡ ಆಯಿ ಬೊಕ್ಕತ್ತ ಎರಿಯಾಯ್ನ ಹಚ್ಚ ಅಲ್ಪ ಕೆಲವೇರು ಅವು ಒಟ್ಟಿಗೆ ಪಂಡ ಕೊರಗ ವೈದ್ಯ ನಮ್ಮಂದಿನ ಅಪ್ಪಗನೆ ಅರೇನ ಅಪ್ಪಗನೆ ದೈವ ಸೇರಿಗೆ ಸೇರಾ ಒಂದು ಪನ್ಪಿನಲ್ಲ ಉಂಟು ವ್ಯತ್ಯಾಸ ಉಂಟು ಒಂಜೊಂಜಿ ನಮ್ಮನೆ ಪನ್ಪೇರು ಅಣ್ಣ ಪ್ರಶ್ನೆ ಅವತ್ತು ಪ್ರಶ್ನೆ ಪುನು ಕುಟುಂಬದ ಪಂಜುರ್ಲಿನ ಕಟ್ಟು ಅಲ್ಪಾನಾಗ ಬದಲಾಂಡ್ ಅವು ಜಾದ ಬಂಡ ನಂಬುನಾಯನ ಮಿತ್ತದ್ದು ನಂಬುನಾಯನ ಅನುಕೂಲ ನಂಬುನಾಯನ ಜ್ಞಾನದ ಆಯ್ ವಾ ನಮ್ನೆಡು ತೂಪೆ ದೈವನ್ ಐತ ಮಿತ್ತಡು ಕಟ್ಟು ಬದಲಾಪುಂಡು ಐತ ಪ್ರಾದೇಶಿಕ ಭಿನ್ನತೆ ಅನ್ಬೇಕು ಪ್ರಾದೇಶಿಕ ಭಿನ್ನತೆ ನಿಜವಾದ ಪ್ರದೇಶಗ ಅಂಚಿನ ಭಿನ್ನತೆ ಇಜ್ಜಿ ನಿಜವಾದ ಅವು ಪ್ರಾದೇಶಿಕ ಭಿನ್ನತೆ ಅತ್ತು ಅವು ಆಯಾನ ಕಟ್ಟು ಇವು ಒಲ್ಪ ಒಂಜೊಂಜಿ ಕ್ಷೇತ್ರ ಅಡಿ ಏರ್ಯಾರು ಮಂತದೇರು ಆ ಕಟ್ಟು ಅವು ಪ್ರಾದೇಶಿಕ ಭಿನ್ನತೆ ಬಂಡ ಅಪ್ರೂ ಒಂಜಿ ಮಲ್ಲ ಪ್ರದೇಶ ಪತ್ತಲಿ ಬಡಕಾಯಿಡು ಒಂಜಿ ಬಗೆ ನಡುಟು ಮುಲ್ಪ ಒಂಜಿ ತೆನ್ಕಾಯಿಡು ಒಂಜಿಂದು ಪತ್ತೆರಡಲ್ಲ ಇತ್ತೆ ಕೆಲವು ಪ್ರಾದೇಶಿಕ ಭಿನ್ನತೆ ಅಲ್ಲ ನಂಗೆ ತೊಚ್ಪೇರ ಇತ್ತೆ ಊರ್ದೊಂಜಿ ಪೆರ್ರದೊಂಜಿ ಕಟ್ಟು ಆ ಕಟ್ಟು ಇತ್ತೆ ಕೈತಲ್ಲೂರು ನಮ್ಮ ಸುಂಗದಹಟ್ಟೆ ಕೊಳಂಬೆದ ಏರಿಯಾಗೆ ಬತ್ತಂಡ ಹೆಚ್ಚು ಎಂಗ್ಲ ಬೆರ್ರದೂರುಡು ಉಳ್ಳಾಗ್ಲೆ ಮುಗುಳಿ ಎರಡ ಬೊಕ್ಕ ಏರೆಗ್ಲ ಮುಗುಳಿ ಯಾರು ಹೆಚ್ಚು ಹಂಚದು ಕೊಳಂಬೆಡು ಮಾತೆಕ್ಕಲ ಮುಗುಳಿ ಯಾರು ಆ ಪ್ರಾದೇಶಿಕ ಭಿನ್ನತೆ ಎಂದು ಬನ ಪ್ರಾದೇಶಿಕ ಒಂದು ಕುಟುಂಬದ ವ್ಯವಸ್ಥೆಯ ವ್ಯತ್ಯಾಸವು ಅವು ಬಂದ್ರೆ ಅವು ಪ್ರಾದೇಶಿಕ ಬನ್ನಾಗ ಅವು ಇರು ಪ್ರದೇಶ ಬನ್ಪಿನೇನು ಏತು ವ್ಯಾಪ್ತಿ ಖಂಡಿತ ಆ ಲೆಕ್ಕತ್ತು ಎರಡು ರಾಜ್ಯ ಬಂಡ ತುಂಬಿ ಏತು ಮಲ್ಲ ರಾಜ್ಯ ಈತೆಲ್ಲ ತುಂಡುಗಳ ರಾಜ್ಯ ಬನ್ನೊಂದಿಜ್ಜ ತುಂಡು ರಾಜ್ಯ ಬಡ ಗ್ರಾಮ ಎಂಗ್ಲ ಪೆರ್ರನೇ ಬನಂತೆ ಇನ್ನ ತುಂಡು ರಾಜ್ಯ ಬಡ ಗ್ರಾಮ ಎನ್ನ ಎಡತಡಿ ಎಡಸಾರ ಬುತ್ತಿಕೊಳ್ಳ ಬಲತಡಿ ಬಲಸಾರ ಬುತ್ತಿಕೊಳ್ಳ ಅಪ್ಪ ಈ ರಾಜ್ಯ ಬಣ್ಮನ ಶಬ್ದ ಈ ಪ್ರದೇಶ ಬಣ್ಮನ ಶಬ್ದ ಆ ಸಂದರ್ಭೋಚಿತವಾದಾಗಲೂ ಸೂಚನೆ ಮಲ್ತನ ಇತ್ತೆ ಪ್ರದೇಶ ಬಣ್ಮನ ಶಬ್ದ ಅಲ್ಲ ಬಳಕೆ ಮಲ್ಪೆರೆ ಬಲ್ಲಿಂತ ಬಣ್ಣದ ಇಜ್ಜಿದ ರಾಜ್ಯ ಬಣ್ಬಿನ ಇತಿತೆಲ್ಲ ದಿತ್ಯ ರಾಜ್ಯ ಏತು ಮಲ್ಲ ವ್ಯಾಪ್ತಿಡುಂಡು ದುಂಬು ಈತೆಲ್ಲ ಗಡಿಟ್ಲ ರಾಜ್ಯ ಇತ್ತೆ ದೇಶ ನಮ್ಮ ತೂಪನೆ ಎಲ್ಲಿಯ ದ್ವೀಪ ಸದೃಶವಾದ ದೇಶ ಎಲ್ಲ ಇಜ್ಜ ನಮ್ಮ ಜಗತ್ತು ಆ ರೀತಿ ತಂದ ಸಾಧ್ಯತೆ ಅಂಚೆ ಈರು ಬಣ್ಬನೆ ವಾಕಾರಣಗಳ ಅಜತತ್ತಿನವು ಅತ್ತು ಆ ಪ್ರದೇಶಡು ಆರಾಧನೆಗೆ ಸರಿಯಾದ ಅಪ್ಪೊತ್ತುಂಡು ಇಂಚ ಇತ್ತೆ ಕೊರಗ ವೈದ್ಯ ಆರಾಧನೆ ಮಲ್ತಂದ್ ಬತ್ತೇನೆ ಆರು ಕಟ್ಟು ಮಲ್ತೇರು ಅತ್ತಂಡ ಅರ್ನ ದಿನೋಡ್ದೋಕ ಆರ್ನ ಜೋಕುಲು ಕಟ್ಟು ಮಲ್ತೇನ ಎಂಕ್ಲೆಗು ಕೊರಗ ವೈದ್ಯರು ಎಂಕ್ಲೆ ಸರ್ವಶ್ರೇಷ್ಠ ಎಂಕ್ಲ ಹಿರಿಯ ಆಯ್ನ ಅಜ್ಜೆ ಅರಣ ಎಂಕ್ಲ ಆರಾಧನೆ ಮಲ್ಪ ಎಂಕ್ಲ ಪಂಜುರ್ಲಿನ ಸೇರಿಗೆಡು ಉಳ್ಳೇರು ಅತೆ ಅಂಚ ಎಂಕ್ಲ ಕುಪ್ಪೆಟ್ಟು ಬರಿಗೆಡು ಸೇರಿಗೆಡು ಆರಾಧನೆ ಎಂಕ್ಲೆಗೆ ಎಂಕುಲ್ ಮಲ್ತೇನೆ ಕಟ್ಟು ಸರಿ ಅವು ಅಡೆಗೆ ಮುಗಿಂಡು ಅವೇನು ಬೊಕ್ಕೋರಿ ಅನುಸರಣೆ ಮಲ್ಪೊಡೊಂದು ಇಜ್ಜಿ ಅತ್ತನ್ನ ಮಲ್ಪೆರ ಬಲ್ಲಿಂದಲ ಬಣ್ಣದ ಇಜ್ಜ ವಾಕಟ್ಟು ಅಂಚಾನೆಟ್ಟ ಹತ್ರ ಅಜ ತಪ್ಪುನು ಬಣ್ಣದ ಅತ್ತು ಬಣ್ಣಪನ ವಿಚಾರ ನಮಸ್ಕಾರ ಏರು ಬಾತಿರಂದೆಲ್ಲ ಹೇಳ್ತಿರೋದು ನಮಸ್ಕಾರ ಒಂದು ಅಲಿಕೆ ನಮಸ್ಕಾರ ನಾರಾಯಣ ಪೂಜಾರಿ ಪನ್ಲೆ ಒಂದು ಎಂಕಲ್ ಅಲಿಕೆಡ್ ಒಂದು ವರ್ಣಾರ ಪಂಜುರ್ಲಿಲ್ಲ ಕುಪ್ಪೆಟ್ಟು ಪಂಜುರ್ಲಿಲ್ಲ ವರ್ಣಾರ ಪಂಜುರ್ಲಿಲ್ಲ ಕಲ್ಲುಟ್ಟಿಲ್ಲ ಬೇತೆ ಒಂಜಿ ತಾನೋಡು ಉಂಡು ಕುಪ್ಪೆಟ್ಟು ಪಂಜುರ್ಲಿಲ್ಲ ಕಲ್ಲುಟ್ಟಿಲ್ಲ ಒಂಜಿ ತಾನೋಡು ಉಂಡು ಅವು ದುಂಬು ಒಂಜೇ ನೆಟ್ಟು ಒಂಜಿ ಇಲ್ಲದಲ್ಲ ಹಿಡಿತಂಡು ಇತ್ತ ಪೂರ ಕುಟುಂಬದಕ್ಲ ಸೇರ್ದು
ಅಯ್ನ ಬೇತೆ ಬೇತೆ ಒಂಜಿ ಬೇರೆ ಬಲ್ಯಾರು ನಾರಾಯಣ ಪುದುವಾಲ ಪಂಡದ ஒரு ಇತ್ತೇರಿ ಆರೆ ವರ್ನಾರ ಪಂಜುರ್ಲಿ ಅಣ್ಣಪ್ಪ ಎಂದು ಪಂಡದು ನಂಬಾಯರು ನಂಬಾದು ಎಂಕ್ಲು ಒಂತೆ ಅನಗ ಕಟ್ಟಿನೆ ಮಾಡೋಕೆ ಎನ್ನಾಗ ಅಲ್ಪ ದಾನ ಪಂಡೇರು ಪಂಡ ಅವು ಪಿರ ಒಂಜಿ ಪ್ರಶ್ನೆ ಅಡಿಗೆಂಡ ಎಂಕ್ಲ ಕೇಂದ್ರ ಆರು ಪಂಡೇರು ಎಂಜಿನ ಪಂಡ ಅವು ವರ್ನಾರ ಪಂಜುರ್ಲಿ ಒಂದು ಅಣ್ಣಪ್ಪ ಪಂಜುರ್ಲಿ ಹತ್ತು ಅವು ವರ್ನಾರ ಪಂಜುರ್ಲಿ ಇಂದು ಪಿರ ಪಂಡೇರು ಅದು ಕೆಂಕ್ಲೈನ್ ತಪ್ಪ ಅಣ್ಣ ಪಂಡದು ಧರ್ಮಸ್ಥಳಕ್ಕೆ ಹೋದು ಅಲ್ಪ ಹೆಗ್ಡೇರೇನು ಪತ್ತದ ಅರಿಕೆ ಮಂತದ ಐದು ಎಂಕ್ಲ ವರ್ನಾರ ಪಂಜುರ್ಲಿಂದ ನಂಬೋದು ಐತೆ ವರ್ನಾರ ಪಂಜುರ್ಲಿಲ್ಲ ಕುಪ್ಪೆಟ್ಟು ಪಂಜುರ್ಲಿಲ್ಲ ಒಂಜೇನ ಅತ್ ಬೇತೆ ಬೇತೆನ ಒಂಜಿ ಎಂಕ ಪ್ರಶ್ನೆ ಪಡ ನಾರಾಯಣ ಪೂಜಾರ್ಲ ಒಂಜಿ ನಡುಟಿ ಇರಡ ಪ್ರಶ್ನೆ ಇತ್ತ ಅವು ಚೇಂಜ್ ಆಯಿನ ಪಗೈಲೇದಲ್ಲ ಸಮಸ್ಯೆ ಅಂಡ ಅತ್ ಸರಿಯಾಗಿ ಒಕ್ಕ ಸರಿಯಾಂಡ ನಾಳೆ ಯಥಾರೀತಿ ಇತ್ತಂಡತಿ ಯಥಾರೀತಿ ಇತ್ತು ಅವಳು ಸಮಸ್ಯೆ ಆಯಿನಿ ಬತ್ತಿನ ಪ್ರಶ್ನೆ ಮಾತ್ರ ಹೊರತಾದ ನಿಗ್ಲೆ ಕುಟುಂಬದಾಗ್ಲಿ ಆ ರೀತಿ ನಮ್ಮನ್ನ ಒಂಜೇ ಲೆಕ್ಕ ಇತ್ತಂಡ ಒಂಜೇಲ ಒಂದೇ ನೀರು ಸರಿ ಅರ್ಥ ಮಲ್ತ ನೋಡು ಸರಿ ಇತ್ತೆ ಆರು ಬಣ್ಪನಿ ದಾದಕೆಂಡ ನಾರಾಯಣ ಪೂಜಾರ್ಲ ಬಣ್ಪನ್ ದಾದಕೆಂಡ ವರ್ಣರ ಪಂಜುರ್ಲಿಂದ ಇತ್ತಂಡು ಐದೊಕ್ಕ ಮೇರೆ ಪ್ರಶ್ನೆದಾರ ಬತ್ತದು ಅಣ್ಣಪ್ಪ ಪಂಜುರ್ಲಿಂದ ಮಲ್ತೇರು ಅವು ಈರು ಬನ್ಲಕ ಅವಡೆಗಂಡ್ ಅಣ್ಣ ಪಂಜುರ್ಲಿ ಮಲ್ತೇರು ಅಪ್ಪ ಕುಪ್ಪೆಟ್ಟು ಪಂಜುರ್ಲಿಲ್ಲ ವರ್ಣರ ಪಂಜುರ್ಲಿಲ್ಲ ಪಂಜುರ್ಲಿ ಒಂಜೇನಾ ಅಂತ ಕೇಳಿ ಪಂಜುರ್ಲಿ ಒಂಜೆ ಆಂಡ ಕಟ್ಟು ಬದಲಾಪುಡು ಒಂಜೊಂಜಿ ಪುದರ್ದಿ ಎರಡು ಒಂಜೊಂಜಿ ಕಟ್ಟು ಬದಲಾಪುಡು ನಮಕ್ ಗೊಂದಲ ಒಪ್ಪೆರವೆಲಿ ನಮ ಒಂಜೇನು ಹೂವಾಂಡಲ ಪುದರ್ ಉಲದಿಲೆ ಒಂಜಿ ಪುದರ್ ಸ್ಥಿರವಾದದ್ದೇ ತಂದು ಐಕ್ಯ ತಕ್ಕ ಕಟ್ಟು ನಮರ್ದು ಸಾಧ್ಯ ಐತಿ ನಮ್ಮ ಅಂತೊಂದು ಪೋಪಿನ ಸರಿ ಇಂದೇನತ್ತ ಬೊಕ್ಕ ರಡ್ನೆದಾದ ಬಂಡ ನಮಡಕ್ಕೆ ಎನ್ನ ಹಿಡಿದು ದೈವಡ ಅಲ್ಪ ಉಂಡು ಮತದಕ್ಕೆ ಎನ್ನ ಅತ್ತ ತಾವು ದೈವಡ ಉಂಡು ಮಲ್ತನಕ್ಕೆ ಎನ್ನ ಸರಿ ಅಂಡ ದೈವದ ಕಲತ ಬಗ್ಗೆ ಒಂಜಿ ಸಾಧಾರಣ ನಮಕ್ ತಿರ್ಗಿನಂಚಿತ್ತನ ಜ್ಞಾನೋಡ ಅರೆಗೆ ಬಣ್ಪನ ಉತ್ತರ ಎನ್ನ ಇಂಚಗೆಂಡ ನೆಟ್ಟು ಒಂಜಿ ವಿಷಯ ವಿಚಾರ ಉಂಡು ಎಂಕಲ ಕಡೆಗಿತ್ತೆ ವರ್ಣಾರ ಪಂಜೂರದ ನೇಮ ಆಪುಂಡು ಐಟಿದ ಅಣಿಯರ್ ಉಂಡತೆ ರಕ್ತವಿಂದ ಅಣಿಯರ್ ಉಂಡತೆ ಅಣಿಯರ್ ನುಡಿಕ್ಕ ಅನಗ ಪನ್ ಪೇರು ಅಣ್ಣಪ್ಪ ಪಂಜೂರ್ಲಿ ಆಪುಂಡು ಒಂದು ಪನ್ಪುನ ಪಾತೆರು ಉಂಡಲ್ಲ ಅವಳು ಅಣ್ಣಪ್ಪ ಪಂಜೂರ್ಲಿ ಬತ್ತು ಕುಟುಂಬದ ನ್ಯಾಯ ತೀರ್ಮಾನ ಇತ್ಯರ್ಥ ಮನ್ಪುನಿ ಇಂದ ಸುರು ವರ್ಣಾರ ಪಂಡ ಪಣೀತ್ ಚೂರು ನೆಲಟ್ಟು ಪೋಪು ಇಂಚ ಮಾತು ಉಂಡಲ್ಪ ಎಂಕ್ಲೆಡ್ ಆರಾಧನೆ ನಂಜ ನೇಮದ ಅಂಚುಂಡು ಬಕ್ಕ ಅಣಿಯರ್ದು ನುಡಿಕ ಅನಗ ಅಣ್ಣಪ್ಪ ಪಂಜೂರ್ಲಿ ಆಪುಂಡು ಒಂದು ಪನ್ಪೇರು ಮೂಲ ಎಂಚ ಕ್ರಮಗೆಂಡ ಇತ್ತೆ ನಮ್ಮ ಈ ಧರ್ಮ ದೈವಳ್ನ ಆರಾಧನೆಗೆ ತೂನಗ ಒವೇ ಪಂಜುರ್ಲಿನ ಆರಾಧನೆ ಮಲ್ಪಡೆ ಪಾರ್ಧನ ಬೊಕ್ಕ ಸಂಧಿ ಬಂಡ ಆ ಕ್ಷೇತ್ರ ಬತ್ತನ ವರ್ಣರ ಪಂಜುರ್ಲಿ ಆಯ್ನೆಂಚೋ ಕುಪ್ಪೆಟ್ಟು ಪಂಜುರ್ಲಿ ಆಯ್ನೆಂಚೋ ಅವು ಸಂಧಿ ಮೂಲ ಪಾರ್ಧನ ಒಂಜೆ ಮಾಡ್ತಾನೆ ಓ ಕಪ್ಪು ಪಂಜಿದ ಕರ್ಣದಾಗ ಇದು ಅತ್ತಂಡ ಅವೇ ಪಣ್ಪನೆ ಬೆತ್ತಂದಳಕ ಬೆದರಾಡಿಕೊಂಡು ಆ ಸಂಧಿ ಮಾಡ ಅಪ್ಪಗ ಪಂಜುರ್ಲಿ ಪುರ ಒಂಜೆ ಪಂಜುರ್ಲಿ ಆದಿತ್ತ ನಾವು ಅಣ್ಣಪ್ಪೆ ಆದು ತುಳುನಾಡು ಜಪ್ಪುನ ಒರಿಯೆ ಇತ್ತೆ ಉದಾಹರಣೆ ಬಂದ್ಪನೆ ವೆಂಕಟೇಶ್ವರಿಗೆ ಎಲ್ಲದ ದಿನ ಡಾಕ್ಟರೇಟ್ ತೆಗಿನ ಡಾಕ್ಟರ್ ವೆಂಕಟೇಶ್ ಅದೇ ಇತ್ತೆ ಎಲ್ಲ ದಿನ ಪದ್ಮಭೂಷಣ ಡಾಕ್ಟರ್ ವೆಂಕಟೇಶ್ ಅಪ್ಪ ಈ ವ್ಯಕ್ತಿ ಪುದರ್ ಬೇತೆ ಬೇತೆ ಅಂಚ ಹೇಳಿದಾರೆ ನಾರಾಯಣ ಪೂಜಾರ್ಲೆ ಪಣಪುಣಿದಾದ ಕೆಂಡ ಪಂಜುರ್ಲಿ ಒಂಜೆ ಈರ ಆರು ಪ್ರಶ್ನೆ ನಾರಾಯಣ ಬದಲು ಬಂತಿನ ಪ್ರಶ್ನೆ ಸರಿ ಉಂಡು ದಾದಕೆಂಡ ಅಣ್ಣಪ್ಪಿಂದ ಆರಾಧನೆ ನಿಖಿಲ್ ಅವಳು ಮುಖಮೂರ್ತಿ ಅನ್ನೊಂಜಿ ಮದತ್ತೆ ಮೂರ್ತಿವಾ ಸ್ವರೂಪ ಪಡೆದಿತ್ತೆ ನರಮಾನನ ಸ್ವರೂಪ ಪಡೆದಿತ್ತಂಡ ಅವೇನು ಅಣ್ಣಪ್ಪೆ ಎಂದು ಲೆಪ್ಪೇರು ಪಂಜಿದ ಮೂರ್ತಿ ದಿಂಡ ಇಂಚಲೆಪ್ಪುನ ಎಂಕಲ ವಾಡಿಕೆ ನೇಮದ ಐಟೆಲ್ಲ ವ್ಯತ್ಯಾಸ ಉಂಟು ಕೆಲವು ಕಡೆ ಕೆಲವು ಜಾಗ ಕುಟುಂಬದ ಪಂಜಿರ್ಲಿಗೆ ಭದ್ರಾಕಾರ ಮುಗ ಬೋರ್ಡು ಕೆಲವು ಕಡೆ ಪಂಜಿದ ಬೋರ್ಡು ಅಂದ್ ಇಂಚ ಪ್ರಸ್ತುತ ಇಂಚದೆ ತಂಡ್ಬೇಕಂಡು ತೆಂಕಲ ಕುಟುಂಬಡು ಪಂಜಿದನೇ ಮುಗ ಎಂಕಲ ಕುಟುಂಬ ಅಂಡ ಎಂಕಲ ಅಣ್ಣಪ್ಪ ಪಂಜುರ್ಲಿಂದೆ ಬಣ್ಪ ಅರ್ಥನೆ ಖಾಲಿ ಅಣ್ಣಪ್ಪೆ ಬಣ್ಪನ ಅಣ್ಣಪ್ಪ ಪಂಜುರ್ಲಿಂದೆ ಎಂಕ್ಲೆಪ್ಪುನ ಅಣ್ಣ ಎಂಕ್ ಮಾತಲ ಆಯ್ಡನೆ ತೂಪನ ಮಾತಲ ಒಂಜಿಂದು ಗೊತ್ತುಂಡೆ ನಾರಾಯಣ ಪೂಜಾರ್ಲಿಗೆ ನಮ್ಮ ಉತ್ತರದಾದಗೆಂಡ ಆ ಮೂಜಿ ಪಂಜಿರ್ಲಿ ಒಂಜಿ ಅಣ್ಣಪ್ಪೆಲ ಒಂಜಿ ವರ್ಣರ ಪಂಜಿರ್ಲಿ ಒಂಜಿ ಕುಪ್ಪೆಟ್ಟು ಪಂಜಿರ್ಲಿ ಒಂಜಿ ಉಂದಾದಾತಂಡು ನಿಗ್ಲಿನ ಮೂಜಿ ವಿದೋಟು ನಂಬದೇರು ಅದನ್ನು ಒಂಜೇ ನಮ್ಮುಣ್ಲ ಯಾರುಂಡು ಒಂಜೇ ರೀತಿ ನಮ್ಮುಣ್ಲ ಯಾರುಂಡು ಒಂಜಿ ಇಲ್ಲಲು ಮೂಜಿ ಕಟ್ಟದ ಕ್ರಮದ ಆಯೆ ಎಂದು ಮಾಡಿ ಪುನಃ ಪ್ರಶ್ನೆ ಎಲ್ಲ ಬರ್ರೆ ಅವಕಾಶಗಳುಂಟು ಅಂಚಂದು ದುಂಬುದಕಲು ಮಲ್ತೊಂಬೈದೇರಿ ಯಥಾ ರೀತಿ ಬೋಲೆ ಈರೇಗಾಯ್ತು ಪ್ರಶ್ನೆ ಬಂಡಿನ ಪನ್ನೊಡ್ಡ ದುಂಬುಲಾಸ ತಪ್ಪು ಆತಜಿ ಪಂಡದಾಯ ಸರಿ ಮಲ್ತಿ ಒಕ್ಕಲ ಸರಿ ಆತ ಬದಲಾವಣೆ ಆತಜಿ ಅಂಚೆ ಅದು ನಿಖಲ್ನ ಶ್ರದ್ಧೆಲ್ಲ ಸರಿ ಉಂಡು ನಿಷ್ಠೆಲ್ಲ ಸರಿ ಉಂಡು ಅಂಚೆನೆ ಮಲ್ತೊಂದು ಬೋಲೆ ಆ ರೀತಿ ವ್ಯತ್ಯಾಸ ಎಲ್ಲ ಹೊಡ್ಚಿ ಅಂಚಂದು ಪಂಜುರ್ಲಿ ಮನ್ಪನ ಒಂಜೆ ಮನ್ಪನ ಉತ್ತರ ಹೊರತದ್ದು ಬೇತದಲ್ಲ ಮೂಲ ಚೈತನ್ಯ ಅವೇ ಪಂಜುರ್ಲಿಂದ ಮಾತ್ರ ಮಾತಲ್ಲ ದೈವಲು ಬಂಡ ದೈವಲು ಸಾರ ದೈವಲು ಉಪ್ಪೆರ ಸಾಧ್ಯ ದೇವರಾವಡ ದೈವಲಾವಡ ದೈವಪ್ಪುನು ಒಂಜೆ ಅವು ಇರವೇನು ಬೆಮ್ಮೆರು ಬನ್ಲೆ ಪರಬ್ರಹ್ಮೆ ಬನ್ಲೆ
ವಿಷ್ಣು ಬನ್ಲೆ ಕೃಷ್ಣ ಬನ್ಲೆ ಏರೆಲ್ಲ ಬನ್ಲೆ 1000 ದೈವ ಒಪ್ಪೆರ ಸಾಧ್ಯ ದೈವ ಒಪ್ಪುನು ಒಂಜೆ ಅವು ಈರೆಗ್ ಐತು ಈರೆಗ್ ತೋಜಿನ ಸ್ವರೂಪ ಬೇತೆಪ್ಪು ಶಕ್ತಿ ಒಂಜೆ ಶಕ್ತಿ ಸ್ವರೂಪ ಆರಾಧನೆ ಮಲ್ತೊಂದು ಬರ್ಪನೆ ತುಳುನಾಡು ನಮ್ಮ ಪನೊಂತಿನ ಸತ್ಯ ಐಕ್ ಓಲ ದುಂಬು ತುಲೆ ಮುಗಮೂರ್ತಿ ನನೊಂಜಿ ಮನೆ ಮಂಚವ್ರದ್ದು ಪಜ್ಜಿ ಮಾಡಲ ಅನಾಗ ನಮ್ಮ ಸತ್ಯ ಮನೆ ಕಾಪುಂಡು ಸತ್ಯ ತೂಪುಂಡು ಸತ್ಯ ಮೆರೆಪೌಂಡು ಆ ಸತ್ಯ ಕೂಡ ಬುಧರ ಮಂಡಲ ಇಜ್ಜನ್ನಂಗೆ ಅಂದ್ ಸತ್ಯ ಕಾಪುಂಡು ಧರ್ಮ ఆయన ధర్మ ఆయన కాతాడు ఆయన ధర్మ నడప ఇది నమ్మవిన ధర్మ దైవం అన్ప ధర్మ ದೈವ ಸತ್ಯ ఆయన ಸತ್ಯ ఆయన ಕಾತೊಂಡು ఆయన ದೈವ ఆయన ಕಾತೊಂಡು ಈ ದೈವ ಶಬ್ದದ ಮೂಲದೆತ್ತಾರಡೇರು ಈರ ಮಂತ್ 11 ಬೈದಿನದಾದ ಉಂಡು ಪ್ರಾರಬ್ಧ ಉಂಡು ದುವೆ ದೈವ ಇರ್ನ ದೈವ ಇರೆಗ್ ಪಿದೈಡ್ ಕುಟುಂಬದ ಇಲ್ಲಡ ಇರ್ನ ನೆಟ್ಟ ಅತಡ ಒಂಜಿ ಕ್ಷೇತ್ರ ಅಡ ಉಪ್ಪುನ ದೈವ ಅತ್ತು ಈರು 11 ಬೈದಿನ ಪ್ರಾರಬ್ಧ ಇರ್ನ ದೈವ ಈರೇನ ಎಂಚ ನಡಪ ಒಂದು ಬೋಡು ಈರ ದಾದ ಮನ್ಪೋಡು ಈರು ಎಂಚ ಇತ್ತೆ ನಡತೊಂಡ ಎಲ್ಲೆಗೆ ಎಡ್ಡೆ ಅವು ನೇನೀರೆಗೆ ತೋಜಾದು ಗೊರ್ಪಿನ ಇರ್ನ ದೈವ ಅವು ಪಂಜುರ್ಲಿಯ ಕಲ್ಲುಟ್ಟಿಯ ಕುಡೊಂಜಿ ಅವು ಒಂದು ಪಾಂಪ್ರಿನ ಹಿಡ್ದಿಲ್ಲ ಅವು ಒಂಜೆ ಉದಾಹರಣೆಗೆ ಇರೆಗೆ ನಮ್ಮ ದೈವಲ್ ನಂಬುನಕ್ಲು ಸರಿ ಬ್ರಾಹ್ಮಣರು ಆತಡ ಐತೆ ಕನ್ನಡಿಗರು ನಮ್ಮ ತುಳು ರಾಜ್ಯನ ಬುಡ್ದು ತೂಕ ಅಕುಲು ದೈವನ್ ನಂಬುನಕ್ಲಾತ ದೇವರೇ ನಂಬುನಕುಲು ಅಕುಲ್ಲ ಒಂಜಿ ವ್ಯಕ್ತಿ ಸೈನಾಗ ದೈವಾಧೀನರಾದರೂ ಅನ್ಪಿನಿ ದೇವಾಧೀನರಾದರೂ ಅನ್ಪುಜೇರು ದೈವಾಧೀನ ಪಂಡ ಕರಿದುಬೋದು ಈರು ಮಂತಿನೇನು ಪತಂ ಬೋತಾರು ಬನ್ನಾಗ ಕುಡೋರ ಬನ್ನಾಗ ಅವೇನು ಪತಂ ಬರ್ಪಿನಿ ನಮ್ಮ ಈ ಒಂಜಿ ವೇಳೆ ಒಂದು ಇಜ್ಜಿಡ ಈ ಪುನರ್ಜನ್ಮದ ಕಲ್ಪನೆ ಇಜ್ಜಿಡ ನಮಗೆ ಈ ಅಮೆಸೂತಕ ಒಂದು ಪುರ ಅಗತ್ಯನೇ ಇಜ್ಜಿ ನಮೈತೆ ಒಂಜಿ ಅಮೆಸೂತಕ ಮಂತೊಂದುಲ್ಲ ಬಂಡ ಆಚರಣೆ ಮನ್ಪ ಬಂಡ ಐದು ಪುನರ್ಜನ್ಮದ ಕಲ್ಪನೆ ಇತ್ತಿನೇಟೇ ಮನ್ಪು ನಾವು ಇತ್ತೆ ಅಮೆಸೂತಕದ ಕಲ್ಪನೆ ಇತ್ತಂಡ ಪುನರ್ಜನ್ಮದ ಕಲ್ಪನೆ ಇತ್ತಂಡ ಮಾತ್ರ ಅಮೆಸೂತಕ ಮಾತ್ರ ಮನ್ ಅಪ್ಪಗಿತ್ತೆ ನಮ್ಮ ಇತ್ತೆ ಯಾನೊಂದು ಖಾಲಿ ಪಾತ್ರೆ ಗತೆ ಇತ್ತೆ ತುಳುನಾಡದ ನಮ್ಮ ಕಟ್ಟುಪಾಡು ಜನಗಳಿಗೆ ತೆರಿಪಾಯ ನಮ್ಮೆಟ್ಟೊಂಜಿ ಉಳೈಲೆಪ್ಪು ನಂಚಿತ್ತಿನ ಪದ್ಧತಿ 13 ಕರಿದು ಅತೆ 13 ಜೆಟ್ಟ 14 ಜೆಟ್ಟ 11 ಜೆಟ್ಟ ಉಳೈಲೆಪ್ಪುನ ಕ್ರಮ ಅತೆ ಐದಕ್ಕೂ ಉಳೈಲೆಪ್ಪುನ ಗಂಜಿ ನುಡಿ ಕಟ್ಟಲುಂಟು ನಮ್ಮ ಎಂಜಿನ ಜೀವಮಾನ ಅಪ್ಪೆಗೆ ಮಗೆ ತಮ್ಮಲೆ ಗರ್ವತ್ತೆ ಆದ ಜೋಕ್ಲೆಗೆ ಅಮ್ಮೆ ಆದಿತ್ತಾರೆ ಇತ್ತೆಲ ದೇವರಾಗಿನಾತಾರೆ ಅವನ್ನ ಶಬ್ದ ಅಂಚಾರ ಅಂಡ ನನದು ಮುಗು ಕುಟುಂಬದೊಟ್ಟಿಗೆ ಇತ್ತೊನ್ಲೆ ಎಂಗ್ಲೆ ವಾಸಿಗೆ ಸಂಕಟ ಬರನ್ಲೆಕ್ಕ ಕಾತೊನ್ಲೆ ಎಂದು ಅರಿಕೆ ಮಲ್ಪ ಐದೋಗಿ ಈಡೆ ತಟ್ಟಿಡರಿಗೆ ತಟ್ಟಿಡ ದೀಪ ನಾಲ ಮಲ್ಲ ಮಂಡೆ ಬಿಜಿನ ಒತ್ತಂಡ ನಮ್ಮದ ಗೋರಿಮಿಂದ ಕಜಿಪ್ ಮಲ್ತದ ಅತ್ತಂಡ ತೇಡದ ಕಜಿಪು ಬಲ್ಯಾರದ ಕಜಿಪು ಇಂಚ ಮಲ್ತ ದೀಪನ ತುಂಬದ ಅಲ್ಲಿದ ನಂಬೋಳಿಕೆ ಎಂಗ್ಲಿ ಅಂದ ದೀದ ಅಡಿ ಇಡೆ ತಡ್ಡೇಡ್ದಿಂದ ಅವು ಗುಣ ಅಪಿನಲ್ಲಿ ಇತ್ತಂಡ ಇತ್ತ ನೆಕ್ಕದಾದ ಅನ್ಪರ ಕೂಡಲೆಪ್ಪುನಾಗ ಅವು ನೆಟ್ಲ ದೀಪುಡತೆ ಇರ ವೈದಿಕ ಪದ್ಧತಿ ಅಂಚನೆ ಕ್ರಮ ಉಂಡತೆ ಮತ್ತೆ ಇಲ್ಲದ ಡೈಲಿ ಅಂಚೆ ಅಂಬನೇ ಏಪಲವರಲ್ಲಿ ಎಪ್ತದೆ ಶ್ರಾದ್ದ ಮನ್ಪನ ಅಂಚೆತ್ತನ ಕ್ರಮ ಕುಳ್ಳುಳ್ಳ ಅಂಡ ಈ ಕ್ರಮ ಕುಳ್ಳುಲ್ಲನ ಇಲ್ಲದುಳ್ಳ ಈಗುಲೊಂದು ಪ್ರತಿ ಎಡ್ಡೆ ಇಂಚಿನೊಂಜಿ ಹೊಸ ಅಂಗಿ ಬಂಡ ನೇಲೆಡ್ ಬಾಡಿಯ ಬಾಡೋಚಿ ಮೇಘ ಬಾಡೋಚಿ ಸುರು ನೇಲೆಡ್ ಬಾಡು ಹೊಸ ಅಂಗಿಗೆ ಅಂತಂಡ ಒಂಜಿ ಗೆಂಡ ಹೊಸ ನಮ್ಮ ಸೆಮೆದಡ್ಡೆ ಮಲ್ತನ ತುಂಬ ತಟ್ಟಿಡ್ದಿಲ್ಲ ಅಜ್ಜಿರೆ ಸೆಮೆದಡ್ಡೆ ಮಲ್ತನ ತಟ್ಟಿಡ್ದಿಲ್ಲ ಇತ ನಮ್ಮ ವಾಡಿಗೆ ಬತ್ತನ ಬೊಕ್ಕ ಇನ್ನು ಪತ್ರೋಡೆ ಮಲ್ತಾನ ದಿಲ್ಲ ತಟ್ಟಿಡ್ದಿಲ್ಲ ಪಂಡ್ಪನೊಂಜಿ ಬಂಗುರದ ಗಜಿ ಮಲ್ತಾನ ಅಜ್ಜಿರೆ ಬಂಗುರೆ ಬಂಡ ಬಾರಿ ಇಷ್ಟ ಮುಟ್ಟೆದಿಲ್ಲ ಮಗ ಇಟ್ಟು ಪಂಡ ದೀಪನ ಇತ್ತೆ ಪನ್ಪನೆ ಒಂದು ಭತ್ತನ ನಮ್ಮದಾದಗೊಂಡ ಒಂದು ಮನುಷ್ಯನ ಸಹಜವಾಯಿನ ಒಂಜಿ ಇದು ಉಪ್ಪುಂಡು ನಮ್ಮ ಒಂಜಿ ಸಂಕಲ್ಪ ಉಪ್ಪುಂಡು ಅವು ಇರ್ನ ಅದು ಏರ್ನಲ್ಲ ಅದು ಎನ್ನ ಅಜ್ಜರೆಗೆ ಇಂದು ಇಷ್ಟ ಇತ ಎನ್ನವ ಇಲ್ಲ ಕೋರಿ ಒಂದು ಪೊಪ್ಪ ಐತ ಎನ್ನ ಮೆಗ್ದಿಲ್ಲ ಪೊಪ್ಪದಿರ್ಬೋತಿ ನಾನು ಒಂಜಿ ಆಂಡ ಮಟನ್ ಅಂತದೊಂಜಿ ದೀಪಿನ ಕುಡದುಲೆ ವಿಡಿಯೋ ಇತ್ತು ಅಂತ ಪ್ರಕಾಶ್ ವಿಡಿಯೋ ಅವಡು ಎನ್ನ ಪ್ರಕಾಶ್ ವಿಡಿಯೋ ಇತ್ತು ಅಂತ ಎನ್ನ ಅಮ್ಮೇರ್ನ ಅಜ್ಜಿ ಎನ್ನ ಅಮ್ಮಡ ಬಂಡದು ಸೈಪಿನ ತುಂಬ ಬಂತೇರಿಗೆ ಮಗ ಎಂಕೊಂಜಿ ಇಂದು ಮಂತಾಡ ಹೆಚ್ಚಿನ ಎಲಕೈದ ಗಟ್ಟಿ ಮೀನು ಮಂತಾಡ ವರ್ಷ ಬರ ಎಂಕ ದೀಲ ಆ ಕುಲು ದೀಪೆರ ಗೊತ್ತು ಈದಿಲ್ಲ ಮರ್ಮಲ್ಲ ಪುಲಿನ ಮಗಳ್ಡ ಅಂತೇಳಿ ಅವು ನಮ್ಮ ಸಹಜವಾದ ನಮ್ಮ ಉಲೈ ಉಪ್ಪುನ ಸಂಕಲ್ಪನೆ ಹೊರತು ಅವು ಇಂದಜ್ಜಿ ಐಕಿ ವ್ಯತಿರಿಕ್ತವಾದಲ್ಲ ಬೊಡ್ಡ ಪನ್ಪೆ ಎಂಕಲ ಒಂಜಿ ದೊಡ್ಡಮ್ಮವನ ಅಂತಾರೆ ಒಂಜಿ ದಿನ ಯಾನ ದುಂಬು ಒಂಜಿ 2 ದಿನ ತಟ್ಟಿಡ್ದು ಇಡ ಒಂದು ಪರಂಗ ಅಂತುಂಡಿ ಆ ಕಜಿಪು ಇತ್ತೆದಾಗ್ಲೇ ದಾಲ ಆಪುಜಿ ಅಪಘಾತ ಅನ್ಪಾರ ಅವು ನಮ್ಮ ನಂಬಿಕೆದ ಮಿತ್ತು ಉಪ್ಪುನ ಆತಂದೆ ನಮ್ಮ ಶ್ರದ್ಧೆವು
ಇತ್ತ ಶ್ರಾದ್ದ ಮನ್ಪುನ್ ಪಂಡದ ಅದೇ ಶ್ರಾದ್ದ ಅಂತಂದ್ರೆ ಆ ಶ್ರದ್ಧೆಡ ಮನ್ಪುನೇ ಶ್ರಾದ್ದ ಇದು ಶ್ರದ್ಧೆಡ ಮನ್ಪೋಡತ್ತಂದೆ ಐತೆ ಅಮ್ಮೆರೆಗೊಂಜಿ ಇದು ಶ್ರದ್ಧೆಡದ ಮನ್ಪುನ ಶ್ರಾದ್ದ ಹೊರತ್ತು ಖಾಲಿ ಬದುಕುದುಪ್ಪನಾಗ ತೂ ಅಂದೆ ಬದುಕುದುಪ್ಪನಾಗ ತೂ ಅಂದೆ ಐಡ್ದ ಬಕ್ಕ ಪತ್ತ ಬಗ್ಗೆ ಭಕ್ಷ್ಯ ಮನ್ಪುನು ವರ್ಷಕರ ಬಲಸುನು ಇಂದು ಅತ್ತು ಶ್ರದ್ಧೆಡ ಮನ್ಪುನೇ ಶ್ರಾದ್ದ ಅಂಚ ಅಂಚ ಅಪಗ ಇತ್ತೆ ನಮಕಿತ್ತೆ ತುಳುನಾಡು ಅಣ್ಣರೆ ಮನುಜನ ನಮಕ್ ದೈವಾರಾಧನೆ ಒಕ್ಕ ದೇವತಾರಾಧನೆ ನೆಟ್ಟುದಾಲ ವ್ಯತ್ಯಾಸ ಇಜ್ಜಿ ಅದೇ ವ್ಯತ್ಯಾಸ ಮಂಡ ಉಂಡು ವ್ಯತ್ಯಾಸ ಉಂಡು ವ್ಯತ್ಯಾಸ ಮಾತು ಎಲ್ಲಿಲ್ಲ ಇತ್ತೆ ಪಂಚಾಯತನ ಪದ್ಧತಿ ತುಳುವ ದೈವಾರಾಧನೆ ಉಂಡು ಎಂಚ ವಾರೀತಿ ಉಂಟು ಶುರುಕದ ನಮ್ಮ ಹಿರಿಯಕುಲು ಅನಾದಿದ ಪನ್ಪನೆಯನ್ನು ಆ ಮೂಲ ಚೈತನ್ಯನ ಅರ್ಥನಂತ ಒಂದು ನಕಲು ಅಕಲೆಗೆ ಅಂಚನೆ ಗೋಚಾರ ಆವತ್ತಜ್ಜಿ ಇದು ಒಂಜಿ ಚೈತನ್ಯ ಇರಗ ಗೋಚಾರ ಆವಡ್ದಾಣ ಇರಡ್ಲ ದಾದಾನು ಶಕ್ತಿ ಬೋರ್ಡ್ ಹಾಕೊಂಡು ಇಂಚಿನ ಜಾಗೆ ಪೋನಾಗ ಮುಲ್ಪ ಇಂಚಿನ ಒಂಜಿ ಸಾನ್ನಿಧ್ಯ ಇಪ್ಪೆರ್ಲೆ ಯಾರು ಕೆಲವುದಾಗಲೇ ಗೋಚಾರ ಆಪುಂಡು ಉಂಡು ಆ ಸಿಕ್ಸ್ ಸೈನ್ಸ್ ಅಂದ್ರೆ ನಮ್ಮ ಇನ್ನು ಪನ್ಪೇರು ಒಂಜಿ ವಿಚಾರ ಸೈನ್ಸ್ ಇಡ್ಲ ಪನ್ಪೇರು ನಮ್ಮ ಮನೋವಿಜ್ಞಾನಡ್ಲ ಪನ್ಪೇರು ಇಂದು ಬರಡು ನಾಡು ಇರಡ್ಲ ಅಂಚನೆ ವಿಶೇಷವಾದ ಒಂಜಿ ದಾದಾನ ಒಂಜಿ ಸಂಗತಿ ಇರಡ್ಲ ಬೋರ್ಡ್ ಹಾಕೊಂಡು ಅಂದತ್ತೆ ಸೊ ನಮ್ಮ ಹಿರಿಯಕುಲು ಐನು ತೂತೇರು ಆ ಚೈತನ್ಯನು ತೂದು ನೆಕ್ ರೂಪ ಇಜ್ಜಿ ಆನಂದು ರೂಪ ಧಾರಣೆ ಮನ್ಪುಂಡು ಅಂದೇನ ವ್ಯಾಪ್ತಿ ಬಾರಿ ವಿಶಾಲವಾದುಂಡು ಇಂದು ಬ್ರಹ್ಮಾಂಡನೇ ಪಂಡ ಇಡೀ ಸೃಷ್ಟಿದನೇ ಒಂಜಿ ಸೃಷ್ಟಿಗೆ ಮೂಲವಾದುಂಡು ಸೊ ನಮ್ಮ ಹಿರಿಯಕುಲು ಐನ ಬೆಮ್ಮೇರಿಂದ ಲೆತ್ತೇರು ಬೆಮ್ಮೇರಿಂದ ಲೆತ್ತೇರು ಐಕ್ ಅಕಲ್ ಕಲ್ಲುದ ರೂಪ ಕೊರಿಯರು ರೂಪ ದಾಂತನಿಗೆ ದಾದಂ ಕೊರ್ಪನಿ ಕಲ್ಲುದ ರೂಪಲ್ಲ ಕೊಡ್ತೇರು ಗುಂಡದ ರೂಪ ಕೊಡ್ತೇರು ಇತ್ತ ಕೆಲದಕ್ಲಿತ್ತೆ ಇನ್ನು ಬೊಳ್ಳೆ ಕುದುರೆದ ಮಿತ್ತಲ್ಲ ಐನ ಮೂರ್ತಿ ಆರಾಧನೆ ಬುಳ್ಳಿ ಕುದುರೆ ಮೂರ್ತಿ ಆರಾಧನೆ ಮಲ್ಪಟ್ಟ ದುಂಬು ಎಂಕಲ್ನ ಬೆರ್ರಡಿತ್ತನೆ ದೈವದ ಉಪಾಸನದ ಲೆಕ್ಕನೆ ಎಂಚ ಮನೆ ಮಂಚ ಮನೆ ಮಂಚ ಐಕ್ ಓಲೆಜ್ಜಿ ಕೂಚಿ ಮಾತ್ರ ಇತ್ತೀನಿ ಎಂಕಲ್ ಬೆರ್ರಡಿತ್ತೀನಿ ಮನೆ ಮಂಚವಲ್ಲ ಕೂಚಿಲ ಐಡ್ದೊಕ್ಕ ಬದಲಾವಣೆ ಲಿಂಗೋ ಮಲ್ತೆ ಐಡ್ದೊಕ್ಕ ಮೂರ್ತಿಗೆ ಬದಲಾವಣೆ ಇತ್ತ ಬ್ರಹ್ಮರ ಕೂಟ್ಲುಗು ಒಂಡೆಂಚು ನಂಚಿನ ಪಂದಯರ ಆವಂದಿನ ಜಾಗಳಿಪ್ಪು ನಂಚಿತ್ತಿನ ಆ ಬ್ರಹ್ಮರ ಕುಟ್ಲು ಬಲೆ ಅಂಚೆನಿಪ್ಪು ಸುರುಕು ನಮ್ಮ ಪಂಚಾಯತನದಾದೊಂದು ಫಸ್ಟ್ ನೋಡು ಪಂಚಾಯತನ ವ್ಯವಸ್ಥೆ ಬಂಡ ಐನು ಶಕ್ತಿಲು ಐನು ಇರಗ ಬೇತೆ ಬೇತೆ ನಮೂನೆದ ಆರಾಧನೆನೇನು ಒಟ್ಟು ಮಂತು ದಿನ ಪಂಚಾಯತನ ಮನ್ಪೇರು ಐಟ್ ಶಿವೆ ಸೂರ್ಯ ವಿಷ್ಣು ದುರ್ಗೆ ಗಣಪತಿ ಈ ಐನ್ ಶಕ್ತಿ ಲೇಡ್ ಐನೆಲ್ಲ ಒಟ್ಟಿಗೆ ಆರಾಧನೆ ಮನ್ಪುನು ಐಟ್ ಇರ್ನ ಇಷ್ಟ ದೈವ ಉಂಡ ಅವೇನು ನಡುಟುದು ಇದು ಒರಿ ಬಕ್ಕ ಐಕೆ ಕ್ರಮ ಉಂಡು ವಿಷ್ಣು ನಡುಟದಿಂದ ಒರಿನ ನಾಲೇನ ಎಂಚ ದಿವೋಡು ಬಂಡದ ಕ್ರಮ ಉಂಡು ಗಣಪತಿನ ದಿಂದ ವಾದಿಕ್ ದಿವೋಡು ಒಂದು ಅಂಚಲ ಉಂಡು ಇರೇಗ ಬೋಡಿತಿನ ನೀರು ನಡುಟು ದೀಪಿನಿ ಒಂದು ದೇವಸ್ಥಾನ ಎಲ್ಲ ಕಟ್ಟೋಲಿ ಇರೇಗ ಈಜಡ ಕೈಟ್ ಪಾತದ ಲಿಂಗ ರೂಪೋಡು ಇಂಚ ಪಾತದ್ಲ ಪೂಜೆ ಮನ್ಪೋಲಿ ಅಂಚ ಮನ್ಪುನೇಕ್ ಐಕೆ ಒಂಜಿ ವ್ಯವಸ್ಥೆ ಉಂಡು ನೇನು ಪಂಚಾಯತನ ವ್ಯವಸ್ಥೆ ಮನ್ಪಿನಿ ನೆಟ್ ಓವೆಲ್ಲ ನಡುಕು ದೀವಲಿ ಇರ್ನ ಪ್ರಧಾನ ದೈವ ಪ್ರಧಾನ ಶಕ್ತಿ ನಮ್ಮ ಪ್ರಧಾನ ಶಕ್ತಿನ ಶಿವನಂದಂಡ ಶಿವನ ನಟ್ಟು ಗಣಪತಿನಂಡ ಗಣಪತಿನ ದುರ್ಗೇನ ಈ ರೀತಿ ಇದು ಮಲ್ಪನ ಚಿತ್ತನ ಕ್ರಮ ಒಂದೇನೊಂಜಿ ದುಂಬರಿ ಕೊಡು ಒಂಜಿ ದೆಪ್ಪಗತಿ ನಮಸ್ಕಾರ ಹಲೋ ನಮಸ್ತೆ ನಾಗರಾಜ್ ಬಂದು ಬಲ್ ಮಾಡ್ದೆ ನಾಗರಾಜ್ ಬಲ್ಲೆ ದೈನಂದಣ್ಣಗೆ ಮನಜಣ್ಣಗೆ ವೆಂಕಣ್ಣಗೆ ಸೊಲ್ಮೇನು ನಮಸ್ಕಾರ ನಮ್ಮ ಒಂಜಿ ಪ್ರಶ್ನೆ ದಾದ ಬಂಡ ಐತೆ ನಮ್ಮ ಕುಟುಂಬದ ವರ್ಷ 14 ಬಲಸಿನ ಒಂಜಿ ಕ್ರಮ ಉಂಡುದುಲಿ ಐತೆ ಕುಟುಂಬದ ಕರೆದು ಹೋಗಿ ನಕ್ಲು ಮಸ್ತ್ ಜನ ಒಪ್ಪುವೇರು ಆನ ನಮ್ಮ 14ನೇ ದಾಯಕ ಬಾಡುವ ಅನುಕೂಲ ಇತ್ತಂದ ಜಾಸ್ತಿ ಇರುವ 30 ಬಾಡಲತ್ತೆ ಸಮಷ್ಟಿ ತಗೊಂಡ ಒಂಚೆ ಇರಟ್ಟು ಬಳಸದು ಬಿಡಲತ್ತೆ ಗಂಡ ಐತೆ 14 ಬಂಪನ ಮಹತ್ವದಾದ ಸಂಖ್ಯಾಶಾಸ್ತ್ರದ ಪ್ರಕಾರದಲ್ಲ ಉಂಡೆ ಐನೊಂದು ಸೇರಿ ಪದಕೊಡು ಎಡ್ಡೆ ಪ್ರಶ್ನೆ ಈ ಕತೆ ಮುಗಿತು ಪಂಚಾಯತನ ವ್ಯವಸ್ಥೆದ ಮುಗಿತಾಯಿ ಬೊಕ್ಕ ಕುತ್ತರಕ್ಕೇನಕ್ಕೆ ಪನ್ಕ ಅದಂದೆ ಪನ್ಕ ಸೊಲ್ಮೇಲೆ ಇತ್ತೆ ಈ ರವೀಂದ್ರ ಭಂಡಾರಿ ನಡುಟು ಅಜ್ಜ ಎಂದು ಪಂಚಾಯತನ ಪಂಡ ವೈದಿಕ ಪದ್ಧತಿ ಪಂಚಾಯತನ ವ್ಯವಸ್ಥೆ ಪಂಡ ಇಂಚ ನಮ್ಮೆಟ್ ನಮ್ಮ ಪಂಚಾಯತನ ಪಂಡ ಅವೇ ಉಂಡು ಪನ್ಪಿನತ್ ಸಿಮಿಲರ್ ಅಂಚಿನನೆ ತೋಜಿನ ಒಂಜಿ ವ್ಯವಸ್ಥೆ ಅನುರೂಪ ಆದ ನಮ್ಮೆಟ್ಟಿ ವ್ಯವಸ್ಥೆ ಬೆಮ್ಮೆರು ಉಂಡು ನಾಗೆ ಉಂಡು ಲೆಕ್ಕೆ ಸೇರಿ
ಕ್ಷೇತ್ರಪಾಲೆ ಗುಳಿಗೆ ಮೈಸಂದೆ ಅದ್ರ ಬೇತೆ ಒಂಜೊಂಜಿ ಕಡೆ ಒಂಜೆಡೆ ಗುಳಿಗೆ ಎತ್ತಂಟ ಮೈಸಂದೆ ಅಂಚೆ ಬುರಿಪುಂಡು ಕ್ಷೇತ್ರಪಾಲನ ರೂಪೋಡು ಎನ್ನಲೆಕ್ಕೋಡು ಪಂಜೂರ್ಲಿನಿಂದ ಪನುಲಿ ಪಂಡ ಕ್ಷೇತ್ರಪಾಲ ಇವಿಡೆ ಒಂಡ ಜಾಗದ ಪಂಜೂರ್ಲಿ ಪನ್ಪ ನಮ್ಮ ಆ ಜಾಗನು ಆ ಕುಟುಂಬನು ರಕ್ಷಣೆ ಮನ್ಪನು ಅಧಿಕಾರ ಪಂಜೂರ್ಲಿ ಕೆಲವು ಕಡೆ ಕ್ಷೇತ್ರಪಾಲನ ಪಂಜೂರ್ಲಿಂದ ಕೆಲವು ಕ್ಷೇತ್ರಪಾಲ ಬೇತೇನೆ ಪಂಜೂರ್ಲಿ ಅಕಲ ಅಕಲ ಇರ್ಬಲ್ಲಕ ಕಡೆ ನಂಬಿಕೆ ಶ್ರದ್ಧೆ ಇದೆ ಪಂಜೂರ್ಲಿ ಬೇತೆ ಬೇತೆ ಪಂಜೂರ್ಲಿಂದ ಮಣ್ಣಿನಲ್ಕ ಅಂದ್ ಅತ್ತೆ ಪಂಚಾಯತ್ ಅವಳು ಪ್ರಧಾನ ಬೆರ್ಮೇರಿನ ಪ್ರಧಾನ ಆಲಾಡೆದ ನೆಟ್ಟು ಬಂದಾಗ ಬೆಮ್ಮೇರಿತ್ತೇರು ಬೆಮ್ಮೇರಿನೊಟ್ಟಿಗೆ 4 ಶಕ್ತಿಲು ಐದು ಪಕ್ಕದಾದಂಡು ನಮ್ಮ ಆಲಡೆ ವ್ಯವಸ್ಥೆ ಅಂತೆ ಇಂದು ಅನಗ ನಮ್ಮ ಜನಕಲ್ನ ನಾಗರಿಕತೆ ಬುಳೆ ಒಂದು ಪೋನಾಗ ದೂರ ಪೋನಾಗ ಆಲಡೆಗೆ ಪೋಪಿನ ಬಂಗ ಅಂಡು ನಮಕ್ ಕುಟುಂಬ ಮಲ್ಲ ನಾಗಮೂಲಂ ಅಂತ ನಮ್ಮ ನಾಗಮೂಲಂ ಅನ್ಪನಾಗ ನಾಗೆ ಪ್ರಧಾನ ಅಂಡು ದಯಪಂಡ ನಮಕ್ ನಮ್ಮ ಚೈತನ್ಯ ಕಮ್ಮಿ ಆಂಡು ಶಕ್ತಿ ಕಮ್ಮಿ ಆಂಡು ಬೆಮ್ಮೇರೇನು ನಮಕ ಆರಾಧನೆ ಮನ್ಪುನ ಶಕ್ತಿ ಇಜ್ಜಿ ಆ ಟೈಮ್ಗೆ ಅನಗ ಪ್ರಧಾನವಾದ ನಾಗನ ಪ್ರಧಾನವಾದದೀಯ ಒರಿನೇನು ಬೆಮ್ಮೇರೇನು ಅಲ್ಪ ಪರಿವಾರವಾದದೀಯ ಬೆಮ್ಮೇರೆ ಐತ ನಾಗಮೂಲರು ಕೆಲ ಮಲ ಮಲ್ಲ ಇಲ್ಲಡೆ ಗುತ್ತುಲೇಡು ಪುರ ತೂದುಪ್ಪಾರು ನಾಗೆ ಪ್ರಧಾನ ಒಪ್ಪುಂಡು ಬೆಮ್ಮೇರು ಪರಿವಾರ ಅದುಲ್ಲೇರು ದೈವಲು ಉಪ್ಪು ಕೆಲವು ರಕ್ತೇಶ್ವರಿ ಕ್ಷೇತ್ರಪಾಲಿಪುರ ದೈವ ಒಪ್ಪುಂಡು ಅಡ ಪ್ರಧಾನ ದೈವದ ಜಾಗನ ನಾಗಿದೆ ತೊಂದೆ ಅಲ್ಪ ಕ್ರಮೇಣದಾದ ಹಾಕೊಂಡು ಬೊಕ್ಕಲ ಕುಟುಂಬದಲ್ಲಿ ಎಲ್ಲಿಯಾ ಒಂದು ಪೋನಾಗ ಅಲ್ಪ ಈ ನಾಗೆ ಒಂಜೇ ಕಡೆ ಟೋರಿಯುಂಡು ಕುಟುಂಬದ ಮಾತ್ರ ಪ್ರತ್ಯೇಕ ಹಾಕೊಂಡು ಕುಟುಂಬದ ದೈವಲೇನು ಪತ್ತೊಂದು ಬರ್ತೇರು ಜನಕ್ಕಳು ಅಲ್ಪ ಈ ಪ್ರಧಾನ ದೈವಲು ಲೆಕ್ಕೇಸಿರಿ ಜಾರಂದ ಯಜಮಾದ್ಯ ಅಥವಾ ಕುಟುಂಬ ಅಲ್ಪ ಹೂ ಇತ್ತಾನ ಸಾಮಾನ್ಯವಾದ ಇಂಚಿನ ರಾಜನ ದೈವಲು ಅವು ಕುಟುಂಬದ ದೈವಲು ಆಪೋಜಿ ಅವು ಒಂಜಿ ಮನ್ನಗೆ ಬತ್ತನ ಆ ಮನ್ನದ ದೈವಲ ಅವು ಜಾಗದ ಅಧಿಕಾರದ ಕುಟುಂಬಕ್ಕೆ ಬರ್ಪನೆ ಪಂಜುರ್ಲಿ ಮುಲ್ಪದಾದ ಬೊಕ್ಕ ಕಲ್ಲುರ್ಟಿ ಮುಲ್ಪ ಈ ರಕ್ತೇಶ್ವರಿನ ಬಾಕಿದ ಪುರ ದೈವಳು ರಕ್ತೇಶ್ವರಿ ಅವಡು ಜಿಮಾದಿ ಅವಡು ಅಂಚೆ ಪ್ರಧಾನ ದೈವ ಒಂಜಿ ಇತ ಮಸ್ತ್ ಕುಟುಂಬಲುಲ್ಲ ಕುಟುಂಬದ ಇಲ್ಲಡಕ್ಲೆ ಪ್ರಧಾನವಾದ ರಕ್ತೇಶ್ವರ್ಯ ಜುಮಾದಿಯ ಅಂಚಿನ ಒಂಜಿ ದೈವ ಒಪ್ಪುಂಡು ಕುಟುಂಬದ ಕಲ್ಲುಟ್ಟಿ ಬಂಜೂರ್ಲಿಂದ ಒಪ್ಪುಂಡು ಅಂಡ ಆಕ್ಲ ನಾಗೆ ಕೂಡ ಒಂಜಿ ಕಡೆ ಒಪ್ಪುಂಡು ಇದು ನಮ್ಮ ಒಂಜೇ ವ್ಯವಸ್ಥೆನ ಎಲ್ಲೆಲ್ಲ ಡೈಲ್ಯೂಟ್ ಮಂತಂದು ಬೈದೀನಿ ಐದು ಬೊಕ್ಕ ಕುಡಲ ಇರಿಂದ ಅನ್ನಗ ಇತ್ತ ಎಂಕಲ ಕುಟುಂಬಡ್ ಪ್ರಧಾನ ದೈವಲು ಇತ್ತ ತೋಜುಂಡು ಇತ್ತ ಹೊರಗೆ ಬುಡ್ದು ಬೊಯ್ಬಕ್ಕ ಇತ್ತ ಕಲ್ಲುಟ್ಟಿ ಬಂಜೂರ್ಲಿ ಸತ್ಯದೇವತೆ ಮಾತ್ರ ಒಪ್ಪುಂಡು ಬೊಕ್ಕ ಒಂಜಿ ರಾವು ಮೂಲ ನಮಗೆ ಕಲ್ಲುಟ್ಟಿ ಬಂಜೂರ್ಲಿನ ಮಾತ್ರ ಬೈದ ನಾಗೆ ಓಲ ಉಂಡು ಎಂಕಲ ಮೂಲತಃ ಈ ಕುಟುಂಬದ ಇಲ್ಲು ಬೇತೆ ಉಪ್ಪು ನಾಗನ ಮೂಲ ಕೂಡ ಒಂಜಿಂಡು ಆಲಡೆ ಕೂಡ ಒಂಜಿಂಡು ಐಕ ಇಂಚ ಕಾರಣ ಅದು ಪೆರದಾಯ ಬಲ್ಲಿ ವೆಂಕಟೇಶನ್ ಇತ್ತೆ ಮೂಲ ನಾಗನ ಇತ್ತಿನ ಅಲ್ಪನೆ ಕುಟುಂಬದ ದೈವದಲ್ಲಿ ಇಪ್ಪುಂಡು ಆಂಡ ಕ್ರಮೇಣ ಅವಳು ದಾದನ ಒಂಜಿ ವಿವಾದೊಡ ಅತ್ತಂಡ ಬೇಜರಡ ಜತ್ತು ಬತ್ತಿನ ಮಗ ನಿಗ್ಲ ಬೆರಿ ಬತ್ತದ ಬತ್ತಿನ ಬಣ್ಣದ ನಂಬುದು ಕುಟುಂಬ ರಡ್ಡ ಅದು ಪೆರದಾಯ ಒಂಜಂಚ ರಡ್ಡನದಾದ ಮೂಲನಾಗಿ ಇತುದೆ ದುಂಬೊಂಜಿ ತುಳುನಾಡದ ದೈವಾರಾಧನೆ ಕಟ್ಲೆಂಡು ನಿಕ್ಲೆ ಗೊತ್ತಿಜ್ಜಿನ ಕುಟುಂಬ ರಡ್ಡ ಮಲ್ಪುಂಡು ಕವರ್ ಜಾಸ್ತಿ ಆಬಿಟ್ಟಿಗೆ 7 ತಲೆಮಾರು ಕರಿಂಡ ಕರಿಬೆಟ್ಟಿಗೆ ಪಚ್ಚಡೆ ಬರ್ತು ಕುಟುಂಬ ರಡ್ಡ ಮಲ್ಪುಂಡು ಪಂಡ ಅವೇನು ಬಾಧಕದ ಅಂತಿಲ್ಲಕ ಬಚ್ಚಡೆ ಬರ್ಪಂದೆ ಕುಟುಂಬ ರಡ್ಡ ಅಂಡ ಸೇರೆ ಬಾಧಕ ಎಂಕುಲು ದಾದ ಬಂಪಿನ ಮಂಡ ನಮ್ಮ ಮೂಲತಃ ಬೆಮ್ಮೆರೆನ ಆರಾಧನೆ ಮಂತ ಇಡೀ ತುಳುವೇರು ಮೂಲತಃ ಬೆಮ್ಮೆರೆನ ಆರಾಧನೆ ಮಂತಂತಿನಾಗ್ಲು ಇನಿ ಹೆಚ್ಚಾದ ಕಲ್ಲುಟಿ ಬಂಜೂರ್ಲಿನ ಆರಾಧನೆ ಅಂತ ಒಂದಲ್ಲ ಪ್ರತಿ ಒಂಜಿ ಕುಟುಂಬ ಕಲ್ಲುಟಿ ಬಂಜೂರಿ ಅವೇನು ನಮಗ್ ಬುಡ್ದು ಬಿಡ್ತಾ ಇತ ವರ್ಷ ಹೊರ ಪೋಂಡಲ ಹಾಕೊಂಡು ಜನ್ಮೋಡು ಹೊರ ಪೋಂಡಲ ಯಾವುದು ಅಂಚ ಆತಂದು ಆಲಡೆ ಹೊರಾಂಡಲ ಪೋಡು ಅನ್ಪ ನಮ್ಮ ಆತಾಂಡಲ ಯಾವುದು ಪ್ರಧಾನವಾದ ನಮ್ಮೊಂದಿತ್ತಿನ ದೈವ ನಮ್ಮ ಬುಡ್ದು ಕಲ್ಲುಟಿ ಬಂಜುಲಿನ ನಮ್ಮುಂಡಲ ಯಾವುದು ಅಂದ ಅವು ಒಂಜಿ ವ್ಯವಸ್ಥಾಪಕ ಅವೇ ಮೂಲುಪ್ಪುನು ಅವು ಆಯ್ತಾ ಸ್ವರೂಪ ಗಾತ್ರ ಉಂಡತೆ ಆಯ್ತಾ ಚೈತನ್ಯದ ಪ್ರಮಾಣ ಈತ ನಮ್ಮ ಇಲ್ಲಾಡ ಒಂಜಿ ಹೋಮ ಮನ್ಪೋಡಂಡ ಒಂಜಿ ತಾರಾಯ್ದ ಮೂಜಿ ತಾರಾಯ್ದನ ಹೋಮ ಮನ್ಪ ಸಾರ್ವಜನಿಕ ಮನ್ಪೋಡಂಡ ಅಲ್ಪ ಇರ ಸಾರತೆನ್ಮದ ಆರಾಯ್ದ ಮನ್ಪೋಡು ಮಲ್ಲ ಮನ್ಪೋಡು ಪಂಡ ಆ ಶಕ್ತಿನ ಚೈತನ್ಯ ನೀರು ಪಟುದು ಕೊಡೋಡಂದ ಸಾರ್ವಜನಿಕರಿಗೆ ಅವು ಮಲ್ಲ ಮಟ್ಟದ ಅವಡು ಇರ ಬೆಮ್ಮೆರೆನ್ ನಂಬೋಡು ಅಂಡ ಅವು ಮಲ್ಲ ಮಟ್ಟದ ಮುಲ್ಪ ನಮಗೆ ಇಲ್ಲಾಗಿ ಈತ ಮಂತಂಡ ಯಾವಡು ಕಲ್ಲುಟಿ ಬಂಜೂರ್ಲಿ ಇತ್ತಂಡಲ್ಲ ಒಂಜಿ ಕುಟುಂಬಗ್ ಯಾವಡು ಅವು ಎದುಲ ಎಂಚ ಪಂಡ ಆದಿಡ್ ಮೂಲ ಚೈತನ್ಯನ ಒಯ್ನ್ ನಂಬುದನ ಅವೇ ಚೈತನ್ಯ ಮೂಲಲುಂಡು ವ್ಯತ್ಯಾಸ ಇಜ್ಜಿಂದ ಪನ್ಪುನ ನಂಬಿಕೆ ನಮ್ಮ ಸುಲಭ ಸಾಧಿ ಪನ್ಪುಂಟಂಡ ಈರ್ ಪನ್ಪಲಕ್ಕಡ ಇತ್ತೆ ಆದಿ ಮೂಲ ಆಲಡೆಡ್ ಬೆರ್ಮೇರುಲ್ಲೆ ನಮ್ಮ ನಾಗ ಮೂಲಗು ಬತ್ತ ಐದೊಕ್ಕ ಕುಟುಂಬ ಮೂಲಗು ಬತ್ತ ಕುಟುಂಬ ಮೂಲಗು ಬತ್ತ ಅನ್ನಗ ನಮದಾದ ಅಲ್ಪ ಅವಳೊಂಜಿ ಸಂಗತಿ ನಮ್ಮ
ಬೆಮ್ಮೆರಿಗೆ ಕೈಕಾಣಿಕೆ ದೀಪಿನ ಕ್ರಮ ಉಂಡು ಅರ್ಥ ಅಂಡೆ ಅಟೇಗೆ ಮುಗಿಪ್ಪು ಸಂಕಲ್ಪ ಮುಗ ಅವಿಂದ ನಾನು ವಿತ್ ತಿರುಪತಿ ದೂರ ಉಂಟು ನಂಗೆ ಮುಡಿಪುಯ ಆರಾಧನೆ ತಿಂದ ಅಂತಿನಕ್ಲು ಉಳ್ಳೇರು ಮುಡಿಪುನ ಧರ್ಮಸ್ಥಳ ಕೊರ್ಪನಕ್ಲು ನಕ್ಲು ಅಡೆಗೆ ಧರ್ಮಸ್ಥಳ ದೂರ ಉಂಟು ಅಪ್ಪಗ ಮೂಲದಾದ ಈಡುಗಟ್ಟ ದೀಪನೆ ಈಡುಗಟ್ಟ ದೀಪನ ಅಡೆಗೆ ಈ ರೀತಿ ಮಲ್ಪೇರು ಆಂಡ ನಿಕುಲ್ ಬಣಪನೆ ವಾ ಪಂಚಾಯತನ ಆರಾಧನಾ ಪದ್ಧತಿ ವೈದಿಕ ಪರಂಪರೆ ಉಂಡವ ಅಂಚನೆ ದೈವತ್ವದ ಪರಂಪರೆ ಕಿಂಚ ದೈವದ ಕಲತ ಪರಂಪರೆ ಈ ರೀತಿದ ಆರಾಧನೆ ಸಾಮ್ಯತೆದ ವ್ಯವಸ್ಥೆ ಉಂಡು ಅಂಚಾದ ಅವೇನ ಬೇಯತೆ ಉಂದನ ಬೇಯತೆ ನಮ್ಮ ಎನ್ಯರ ಬಲ್ಲಿ ದಾಯಿಗೆಂಡ ಒಂಜೇ ರೀತಿದ ಒಂಜಿ ವ್ಯವಸ್ಥೆಯಲ್ಲಿ ರಡ್ಡೆಟ್ಲ ಉಂಡು ಅವೇನು ಕಾಲಗತಿಗೆ ಅನುಸಾರವಾದ ನಮ್ಮ ಸಮತೂ ಕೊಡುತ್ತು ಒಡತ್ತಂದೆ ಅವೇನು ವೈರುಧ್ಯ ಭಾವಡು ತುಯ್ಯರ ಬಲ್ಲಿ ವೈರುಧ್ಯ ಭಾವಡು ತೂದು ನಮ್ಮ ಪೊಕ್ಕಡೆವೇನು ಗೊಂದಲ ಮಲ್ತಂಡ್ರೆ ಬಲ್ಲಿ ಅಂತ ನಿಖಲ ಅಭಿಪ್ರಾಯ. ನಮಸ್ಕಾರ ಏರು ಬಾತಿರಂದು ಅರಲ್ತರು ನಮಸ್ಕಾರ ರಮೇಶ್ ರೈ. ಉಮೇಶ್ ಅಣ್ಣ ನಮಸ್ಕಾರ. ಸಲ್ಮೇರು ನಮಸ್ಕಾರ. ಅಲ್ಲ ಜಾನಪನ್ನಿ ಇತ್ತೆ ವೈದಿಕ ನಮ್ಮ ವರ್ಣ ಕಲಶ ಪೂರ ಬೈದಿಂದ ಪರಿವರ್ತನೆ ಜಗದ ನಿಯಮ ಪರಿವರ್ತನೆ ನಿತ್ಯ ನಿರಂತರ ನಾವ ವೈದಿಕ ನಮ್ಮ ಲೆತ್ತಿಂದಾಕು ಬರ್ತೀನಿ ಅಂಡ ದುಂಬುದ ಕಾಲೊಡೊಂಜಿ ದೈವ ಮಂಡಲ ಬಂದಿತ್ತನಿಗೆ 18 ಮಾಸ ಸೇರಿ ಅಧಿಕಾರಿ ಬಿತ್ತಿಡು ನಮ್ಮ ಮಂಡಲ ಪಾಡ್ದು ಚಾಕ್ರಿ ದಕ್ಕಲು ವೈದಿಕ ರತ್ತು ಚಾಕ್ರಿ ದಕ್ಕಲು ಮಂಡಲ ಪಾಡ್ದು ಕಬೆತ್ತಿ ಬೆಟ್ಟದ ಪೇರು ಕಬೆತ್ತಿ ಬೆಟ್ಟದ ಗೋಮೂತ್ರ ಕಬೆತ್ತಿ ಬೆಟ್ಟದ ಅಂಬಿ ಕಬೆತ್ತಿ ಬೆಟ್ಟದ ನೆಯ್ಯಿ ಗೆಂದಾಲಿ ಬೊಂಡ ಪಾಡ್ದು ತೂರಿಡು ಆಯ್ತು ಶುದ್ಧ ಮುದ್ರಿಕೆ ದೀದು 18 ತೂರಿನ ದೀದು ಮಲ್ತೊಂದು ಇತ್ತೇರು ಬನ್ಪುನೊಂಜಿ ಕೇಂದಿನ ಇಂಕೊಂಜಿಂದು ಬರದೀತಿನ ಹೊರದ ಐತು ದಾದಾಂಡಲ ಇರೆಗೈತ ಅನುಭವ ಉಂಡಾ ಬನ್ಕೊಂಡು ಕೇನು ವೈದಿನ ಪಂಡಿನ ನೂದೆಟ್ಟು ನೂದು ಸತ್ಯ ಒಂದು ಆರಾಧನೆ ಇತ್ತಂಡೆ ನಮ್ಮವರು ಯಾನು ಪಂಡಿನ ಆಗ್ತು ಯಾನು ಹಿರಿಯಾಕಲ್ ಪಂಡ ಈ ರೀತಿ ಇತ್ತೆ ಈರು ಪಂಡನೆ ಮಾಧ್ಯಮ ಈರು ಪಂಡನೆ ಈರು ಪಂಡನ ಉಂದೇನು ಎನ್ನ ಅಪ್ಪಲ ಬಂತೇರು ಈ ಕ್ರಮ ಇತ್ತಂಡು ಅವು ಮಲ್ತೊಂತನಿ ಏರಿಕೆಂಡ ಆ ಕ್ಷೇತ್ರದ ಮುಕ್ಕಲ್ ದಿನಕ್ಕಲು ಮಲ್ತೊಂತೇರಿಂದ ಬಂಡೇರು ಮುಕ್ಕಲ್ದಿ ಬಂಡ ಇರೆಗ ಅರ್ಥ ಅಂಡೇರೆಗ ಅವೇನ ಅಕುಲು ಮಂತೊಂದಿತ್ತೇರು ಈ ಮಂಟದ ಶುದ್ಧ ಮುದ್ರಿಗೆ ಒಟ್ಟುಗು ಮುಕ್ಕಾಲ್ ದಿನಟ್ಟುಗು ಸೇರ್ದು ಚಾಕರಿ ಮಣ್ಣ ಬಾಕಿದಾಕಲು ಮೂಲ್ಯಾಜಿಕೆದ ಇಪ್ಪಡು ದರ್ಶನ ಪಾತ್ರ ಇಪ್ಪಡು ಅಕಲು ಪೂರೆಲ್ಲ ಸೇರ್ದಾಯ್ತು ಐಟಾಯ್ತು ಜಾತಿ ಮತ ಅವಪುದತ್ತು ಮಾತಲ್ಲಿ ಒಟ್ಟುಗು ಸೇರ್ದು ಕಾಲಿ ನಮ್ಮ ಈ ಭೂಮಿ ನಮ್ಮ ಎಂಚ ನಂಬ ಮಣ್ಣಿನ ಎಂಚ ನಂಬ ಅಕೇರಿಗೆ ಒಂಜಿ ಪುಣ್ಯ ಮಣ್ಣಿನ ಪತೊಂದು ಪೋದಲ ಅಕೇರಿಗೆ ಒಂಜಿ ಆ ತೂರಿಡು ಶುದ್ಧ ಮುದ್ರಿಕೆಯನ್ನು ಮಲ್ತೊಂದಿತ್ತೇರು ಪಂಪಿನ ಒಂಜಿ ಪಂಪುಗಿನ ಕೇಂದಿನ ಅಂಚ ಒಂದ ಪಂಪಿನ ಅಂಚ ಅಂದಂದ ಈ ಕ್ರಮಕ್ಕಲೇನ ಈ ರೀತಿ ಎಂಚಿನ ಪಂಡರೆ ಯಥಾ ರೀತಿ ನಮಕ್ ಪಣ್ತೇರಿ ಎಂಕಲ್ನ ಅಪ್ಪಲ ಅಂಡವೆ ನಮ್ಮ ಕೆಲವು ಸರ್ತಿ ಅವು ಇತ್ತ ಆರಾಧನೆ ಇಜ್ಜಂದೆಪ್ಪುನಾಗ ಪನೇರದಾದ ಗೊತ್ತುಂಡೆ ಕುಪ್ಪೆಟ್ಟು ಬಂಜೂರ್ಲಿನ ಆರಾಧನೆ ಒಂಜೇಟು ಒರಿದ ನಾವು ಅವೇನು ಕುಪ್ಪೆಟ್ಟು ಬಂಜೂರಿನ ಆರಾಧನಾ ಕ್ರಮಕ್ಕಲಿಡ ಮಲ್ಪೇರಾಂಡ ಕಬಲತ್ತಿ ಬೆತ್ತದನೆ ತಿಕ್ಕುಜಿ ಅಂದೆ ಅಂಡ ಅವು ತಿಕ್ಕುಜಿ ಅಂಡ ಈ ಊರ್ಧ ತಳಿತ ಮಲ್ಪೋಡು ಅಂತ ಉಂಡಾನ್ಯರೆ ಅದ್ ನಮ್ಮ ಮಾತ ಉರ್ಪೆಲ್ಲ ಮಲ್ಪ ಇತ್ತು ದೀಪಿನ ಬೊಲಂತೆರಟು ದೀಪಿನ ಅವ ಕಲಸ ದಿನ ಬೊಲಂತೆರದು ದೀಪ ನಮ್ಮ ದೈವಾರದ ನೆಡುವಳ ಉರ್ಪೆಲ್ಲ ದೀಪಿನಿ ಊರ್ದ ಉಮೇಶಣ್ಣ ಯಾನು ದಾದ ಬಣ್ಣ ಸುರು ಈರು ಬಣ್ಣ ಪಾತೆರಗ ಅನುಸಾರವಾದ ಎಂಚಿನ ಇತ್ತೆ ನಮ್ಮ ಮಲ್ತೊಂದು ಪೋಂದುಳ್ಳನ ಅವು ಆ ಕಾರಣಗಳು ಈರು ಬಂದ್ಲಗನೆ ಪರಿವರ್ತನೆ ಜಗದ ನಿಯಮ ಮಲ್ಪುಡಿ ಅವಿನದಾಲ ವ್ಯತ್ಯಾಸ ನಮ್ಮ ಬಣ್ಣ ತುಂಬಿ ಇಂಚ ಇತ್ತುಂಡು ಇತ್ತೆ ಇಂಚ ಆತುಂಡು ಆತೆ ಅವೇನ ಅನುಸರಿಸಾನ ಬಿಡ್ಪುನ ಜನಕ್ಲೇ ಬಿಡ್ತಾರೆ ಅದೇ ಇಂಚ ಇತ್ತನಂದು ಬನೆರ ಬಲ್ಲಿಂದ ಆಲಜ್ಜತೆ ತಿಳುವಳಿಕೆ ಕೊರಲಿ ಮಲ್ಪುನೆ ಅದೇ ದುಂಬು ಇಂಚ ಇತ್ತುಂಡು ನಮ್ಮ ಭಾರತ ದೇಶವನ್ನು ಬ್ರಿಟಿಷರು ಆಳ್ವಿಕೆ ಮಲ್ದೇರು ಮೊಘಲರು ದಾಳಿ ಮಲ್ದೇರು ಪಂಡ್ರೆ ಬಲ್ಲಿಂದ ಆಲಜ್ಜತೆ ಯಾನ್ ಎಲ್ಲ ಮಲ್ಪೆ ಬಂಡ 4 ಜನಕ್ಕೆ ಮನೋಲೆ ಬೊಕ್ಕೊಂಜಿದಾದ ಗೆಂಡ ನಮ್ಮ ಇತ್ತೆ ಭಾರತಕ್ಕೂ ಸ್ವಾತಂತ್ರ್ಯ ದಿಕ್ಕದಿಂಡಂದು ಒಂದೇನು ಪಂಡ್ರದಲ್ಲಿ ಮಾಡ್ಕೊನೋ ತಪ್ಪತ್ತೆ ಬಣೋಲಿ ನಮ್ಮ ಈರು ಬಣ್ಣ ಕರೆಕ್ಟ್ ಉಂಡು ಈರು ಬಣೋಡೆ ಈರು ಬಂಡನೆ ಗೊತ್ತಾಪನೆ ಇಂಚಿತ್ತಿನ ಕ್ರಮಗಳು ಇತ್ತುಂಡು ಅವು ಕ್ರಮ ಇತ್ತುಂಡು ಇತ್ತ ತತ್ತು ಬೋತುಂಡು ಎಲ್ಲ ಬರ್ಪುಜಿ ಅನ್ಪಿನಾಗ ಬರ್ಪುಡ ಖಂಡಿತ ಎಂಕಲ ನಂಬಿಕೆದ ಪ್ರಕಾರ ಏನು ಪನೋದಿಲ್ಲ ಇಂದೊಂದು ವ್ಯವಸ್ಥೆ ಪಿರ ಬರ್ಪುಂಡು ದಾದ ಬಂಡ
ಇರೆಗ ಮಂಡಲದ ಕ್ರಮ ಇತ್ತೆ ದೈವಾರಾಧನೆ ಅಲ್ಪ ಅಲ್ಪ ಮಂಡಲ ಯಾನಿರಡ ಅವಿನ ಕೇನೊಂದು ಇತ್ತೆ ದೈವಾರಾಧನೆ ಪಂಪು ನಾವು ಮಂಡಲಾರಾಧನೆ ಖಂಡಿತ ಐಟ್ ಮಂಡಲಲು ಮಸ್ತ್ ಮಂಡಲ ಪಾಡುವ ನಮ್ಮ ಇತ್ತೆ ಒಂಜಿ ಜನರಲ್ ಉಮೇಶ್ ಅಣ್ಣರಿಗೆ ಕರೆ ಮಲ್ತಿನ ಜನರಲ್ ಆದ ಒಂಜಿ ಮಂಡಲ ಪಾಡೊಂದುಲ್ಲೇರು ಹೆಚ್ಚಿನ ಹಾಕಲು ಒಂಜಿ ದೈವ ಈ ದೈವಗೆ ಇಂಚಿನ ಮಂಡಲ ಪಂಪಿನ ಬಹುಶಃ ತತ್ತು ಬೋತುಂಡಿತ್ತೆ ಇಂದು ಇರ ಪಿರ ತಿಕ್ಕೋಡು ಉಂದಾಂಡ ಒಂದು ಕೆಲವು ಸಾಧಕರು ನಮ್ಮ ಇಟ್ಟು ಪುಟ್ಟದು ಬರೋಡು ಒಂಜಿ ರೀತಿಯ ಸಾಧನೆ ಮೇರ್ಲ ಐತೆ ಇದು ಮಂತಂದ್ರೆ ಉಳ್ಳಾಲ್ ದಿನ ಎಂಚ ಚಾಕ್ರಿ ಮಂತಂದಿಲ್ಲೇರ ಆ ಚಾಕ್ರಿ ಮನ್ಪುನ ಪೊರ್ತುಡು ಒಂಜಿ ದಿನ ಉಳ್ಳಾಲ್ ಯಾರೇ ಪ್ರೇರಣೆ ಕೊಡ್ದ ಆ ಮಂಡಲ ತೋಜ ಹೊಡರೆ ಆನಿ ತೋಜಿನಾನೆ ಅವು ಪಿರ ಬರ್ಪುಂಡು ಮಂಡಲ ಯಾನ ಒಂಜಿ ಎನ್ನ ಸೂಕ್ಷ್ಮ ಪಂಪನ ಮಂಡಲ ಅಂತ ಪಂಪನ ಶುದ್ಧದ ಹೋಮ ಹೋಮದ ಮಿತ್ತು ಮಂಡಲ ಮಂಡಲದ ಮಿತ್ತು ಸುತ್ತೆ ಸುತ್ತೆದ ಮಿತ್ತು ಬಲಿ ಬಲಿತ್ತ ಮಿತ್ತು ಬಾಲು ಕ್ರಮ ಎಂಕುಲು ಬಲಿ ಮಲ್ಪತುಲೆ ಆ ಬಲಿತ ಕ್ರಮಟ್ಟು ಮಂಡಲ ಬರೆಯು ಮೂಜಿ ಕೋಂಟದ ಬಲಿ ನಾಲು ಕೋಂಟದ ಬಲಿ ಐನು ಕೋಂಟದ ಬಲಿ 14 ಕೋಂಟದ ಬಲಿ ಇಂಚ ಕ್ರಮ ಈರು ಮಂಡಲ ಈರು ಪನ್ನಾಗ ಕೆಲವು ಸರ್ತಿ ಎಂಕ್ಲೆಗಲ ಗೊತ್ತಿವಿ ಇತ್ತೆ ಪಣ್ಣದಾನಾಗ ಹೋಗಿ ಜಾಗೃತಿ ಆಪ ಮಂಡಲ ಒಂದೊಂಜಿ ದೈವಗು ಒಂದೊಂಜಿ ರೀತಿದ ಕ್ರಮತ ಬಲಿಕುಲು 14 ಕೋಂಟದ ಬಲಿ ಎಂಚ ಐನು ಕೋಂಟದ ಬಲಿ ಎಂಚ ಮೂಜಿ ಕೋಂಟದ ಬಲಿ ಎಂಚ ಕೊಂಡೆ ಬಲಿ ಎಂಚ ಅವು ಕೊಂಡೆ ಬಲಿ ನಿಕ್ಕಗಲ ಸೆರೆಚ್ಚಿ ಅರ್ಥ ಅಂಡೆ ವಾವಾ ಬಲಿ ವಾವಾ ದೈವಗು ವಾವಾ ರೀತಿಯ ಬಲಿ ಈತ ಈರುವನ್ನಾಗ ಈತ ಎಂಕಲ ನೆನೆ ಬತ್ತ ನನ ಎಂಕುಲು ಮಂಡಲ ಬುಡ್ಪನಾಗ ಅವೇ ಕ್ರಮ ಬಿಡ್ಪ ಮೂಜಿ ಕೋಂಟದ ಬಲಿ ಮೈಸಂದ ಎಂಕುಲು ಮೂಜಿ ಕೋಂಟದ ಬಲಿದಿ ಅಂಡ ಆಯಾಗ ಬಲಿದೀಪ ನಾಡಿಟ ಮಂಡಲ ಬರೆಪನ ಎಂಕುಲು ಮೂಜಿ ಕೋಂಟದನೆ ಮಂಡಲ ಬರೆಪನ ಅವೇ 4 ಕೋಂಟದ ಬಲಿ ಬಲಿ ಮಂಡಲ ಬಂಡ ಈ ನಮ್ಮ ಬಲಿದೀಪಿನ ಮಂಡಲ ಬಲಿದೀಪಿನ ಒಂಜೇ ಬಲಿ ಹತ್ತು ದೈವಾರಾಧನೆ ಮೂಜಿ ರೀತಿಯ ಬಲಿ ಉಂಟು ಸಾರಿ ಮಂಡಲ ಉಂಟು ಮಂಡಲ ಒಂಜಿನ ಮಂಡಲ ಮಂಡಲ ಬಂಡನ ಕಾಲಿನ ಎಲ್ಲಟ್ಟು ಬಿಡ್ಪೋನ ಚಿತ್ರ ಮಾತ್ರ ಮಂಡಲ ರಡ್ ಡೈಮೆನ್ಷನಲ್ ಆದಿತ್ತಂಡ ರಡ್ ಆಯಾಮದ ಆದಿತ್ತು ನಾವು ಚಿತ್ರ ಲೆಕ್ಕ ಬರ್ಬೋದು ಅವು ಮಂಡಲ ಆದಪುಂಡು ಮೂಜಿ ಆಯಾಮ ಬತ್ತಂಡ ಅವು ಯಂತ್ರ ಆಪುಂಡು ನಮ್ಮ ಸುರುಟು ದೈವಾರಾಧನೆ ಏತೆ ಮುಗ ಮೂರ್ತಿ ಕೂಚಿ ಇಂಚಿನ ಇತ್ತಂಡಲ್ಲ ಸುತ್ತ ದೇವ ಅಂದ್ರೆ ಬೇಲೆ ಆಪುಚಿ ದೈವ ಕುಲ್ಲುನು ಸುತ್ತೇಡು ಈರ್ನ ಪ್ರಧಾನ ಬೇಲೆ ಆಪಿನಾನೆ ವರ್ಷ ಪೂರ್ತಿ ಕೂಚಿಡುಪ್ಪು ಪ್ರಧಾನ ಬೇಲೆ ದಾಂಡಲ್ಲ ನಮ್ಮ ವಿಶೇಷ ಬೇಲೆ ಆನಾಗ ದೈವನ್ ನಮ್ಮ ಉಂಡು ಮನ್ಪುನು ಪ್ರತಿಷ್ಠೆ ಮನ್ಪುನು ಅಂತದ್ದು ಸುತ್ತೇಡು ಅವು ಸುರೂತ ಮಂಡಲ ದೈವಾರಾಧನೆದ ಈ ಸುತ್ತ ದೀಪನ ಕ್ರಮವನ್ನು ಅವಿನ ಸುರತ ಮಂಡಲ ಅವಲ ಮಂಡಲನೆ ರಡ್ಡನೇ ಮಂಡಲ ನಮ್ಮ ಬಲಿದೀಪ ಬಲಿದೀಪಿನ ಅಲ್ಪ ನೆಲಕ್ಕೆ ಶುರುಕು ಹೋಮದಿಯೋಡು ಮಂಡಲ ಬಾಡೋಡು ಹೋಮದಿಯೋಡು ಐತ ಮಿತ್ ಸುತ್ತೆ ಬಾಡೋಡು ಐತ ಮಿತ್ ಮುಕ್ಕಾಲಿಗೆ ಇದು ಬಲಿ ದಿಯೋಡು ಬಲಿಟು ಮುದ್ರೆ ದಿಯೋಡು ಮುದ್ರದ ಮಿತ್ ದೀಪ ದಿಯೋಡು ದೀಪದ ಮಿತ್ ಬಲೋಲಿ ಕಟ್ಟೋಡು ಈ ಒಂದು ತೀರ್ಥದ ಮಿತ್ತು ಮುಟ್ಟದ ಒಂದು ಉಂಡತೆ ಒಂದು ದೈವದ ಕುಡೊಂಜಿ ಮಂಡಲ ಅವಳು ಉಲೈಡು ಪುನಃ ದೈವದ ಸೂಕ್ಷ್ಮ ಶರೀರ ಒಂದು 5 ಸ್ಥೂಲ ಶರೀರ ಪಂಡ ನಮ್ಮ ದೇಹದ ಮುರಣಿ ನಮ್ಮ ಅರವಿಂದ ಮಾತಾಡಿದ್ದೆ ನಮ್ಮ ಶರೀರ ಬೇತೆ ಬೇತೆ ಶರೀರ ಉಲತ್ತ ಉಲೈಡು ಬೇತೆ ಬೇತೆ ಶರೀರ ಉಂಟು ಅವು ಸೂಕ್ಷ್ಮ ಅಂಡ ಉಲಾಯಿದ ಬಲಿಟು ಪುನಃ ಸ್ಥೂಲ ಅಂಡ ಸ್ಥೂಲ ಲಿಂಗ ಶರೀರ ಅಂಡ ಪಿದೈಡ್ ನಿಕ್ಲ ಕಠಿಣ ಮಾಡುವ ಒಂದು ಸ್ಥೂಲ ಶರೀರ ಒಂದು ಜನಕ್ಲೇ ತೋಜಿನ ಔಲ್ಲ ಮಂಡಲ ಉಂಡು ನಿಕ್ಲ ಅನಿ ಕಟ್ಟುವರು ಜಕ್ಕೆಲನಿ ಕಟ್ಟುವರು ಒಂದು ಮಂಡಲ ಒಂಜಿ ಮಂಡಲ ಮೂಲ ಮಂಡಲ ಅನ್ನದಾದ ಬಂಡ ನಮ್ಮ ಅಡ್ಡ ಬುಡುಪಾದಿನ ನಿಕ್ಲೆ ಪತ್ತೊಂದು ಬೇಲೆ ಮನ್ಪರೆ ತಿರ್ಗೆರೆ ಆಪುಜಿ ಐಕದಾದ ಮಂತ ಬೆರಿತೇನು ಮಿತ್ತದ ಇರ್ತದಂಡು ಜಕ್ಕೆಲ ನೀನು ಮಿತ್ತ ದೇರ್ತ ಕಟ್ಟದಂಡು ಒಂಜ ಜಕ್ಕೆಲ ನೀನು ತಿರ್ತು ಕೆಲವು ಕಡೆ ಅವಲ ಕ್ರಮ ಉಂಡು ತುಲೆ ಉಲ್ಲಾಯನೆ ಮಾಡು ಮುಡಿ ಕಟ್ಟದುಪ್ಪುಂಡು ಜಕ್ಕೆಲ ನೀನು ಬುಡ್ದು ಬಿಡ್ಪೇರು ತಿರ್ತು ಕೆಲವು ದೈವಲಿಗೆ ಜಕ್ಕೆಲ ಬುಡ್ದು ಬಿಡ್ಪೇರು ಒಂದು ಇಂಚತ್ತು 2 ಮಂಡಲ ನಿಂದು ಒಂಜಿ ನಡುಟು ದೈವನ ಪ್ರತಿಷ್ಠೆ ಮಂತದೀನಿ ಮೂಲ ದಯಾನಂದನ ಇರ್ಲಿರಡ ಅರ್ನ ತರಮಿತ್ತು ರುಂಡ ಉಂಡುಂಡ ದೈವನ ಪ್ರತಿಷ್ಠೆ ಮಂತದಿ ಈ ಮಂಡಲದ ನಡುಟು ಅವನಿಗ್ಲದ ಪೆರ್ರದ ಸರಿತು ಅಣಿ ನಮ್ಮ ಪೂರ ಇಂಚ ಬುಡ್ಪಾದಿ ಅಂಡ ದೈವ ಕಟ್ಟೆ ಒಂದು ಫ್ಲಾಶ್ ಆತಿನಲ್ಲ ಈ ವಿಷಯ ಫ್ಲಾಶ್ ಆತೀನಿ ಎಷ್ಟೋ ವರ್ಷದ ಫಸ್ಟ್ ಟೈಮ್ ಅವತ್ತ ಫೋಟೋ ದೇದಿನಿ ಏನ್ಲ ಬಟ್ರಲ್ಲ ಬರ್ತದ ದಿನ ಆ ಫೋಟೋ ಎಷ್ಟೋ ವರ್ಷ ತಿರ್ಗದಂಡು ಪೂರ ಅದು ಒಂಜಿ ದಿನ 4-5 ತಾಯಿ ಜಗದೀಶ್ವರ ಒಂಜಿ ದಿನ ಆ ಫೋಟೋ ಎಂಕ್ ಕಡಪಾಯರು ಒಂದು ದಾದೆ ಎಂಡೇರು నేను తూనకు ఎంచ తోజును గెండరు అవడందు మండల వండే ఆతనేట ఎన్ననే నెట్ కెమెరా ಹಿಡಿದಿನ ಫೋಟೋ
ಆತು ವರ್ಷ ಅಂತೂ ಆನಿ ಆತ್ನೇಟ ಬಗ್ಗದಜ್ಜಿ ಒಂಜಿ ದಿನ ಆರ್ ಕೆ ನಗರಪ್ಪ ಒಂದು ಮಂಡಲ ಬಂಡೆ ಒಂದು ಮಂಡಲ ಮಧ್ಯೆ ನಮ್ಮ ದೈವನ ದೇವರನ್ನು ಸ್ಥಾಪನೆ ಮನ್ಪುನಂಡಲ ಮಂಡಲ ಮಧ್ಯೆ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ ಅಂತೀನಿ ಅಂಚನೆ ದೈವನು ಆ ರುಂಡ ಏರಾವನ ಇರೋದು ದುಂಬು ಮಂಡಲ ತಯಾರು ಮಂತದ್ದು ಇರ್ನ ಮಿತ್ತು ಎಂತೂ ದೈವ ಆವಾಹನೆ ಮನ್ಪಾವ ನಮ್ಮ ಪ್ರಾರ್ಥನೆ ಮಂತದ್ದು ಆಯ್ತೊಟ್ಟಿಗೆ ಆಯ್ತ ಮೂಲ ಮೂರ್ತಿ ಉಂಟತೆ ಮುಗ ಉಂಟತೆ ಅವೇನೇ ಏರಾನಾಗ ಐಕ ಒಂಜಿ ಮಂಡಲ ಬೋಡು ಈ ಮಂಡಲದ ಬಂಡ ಒಂದೆಟ್ಲ ಅಂಚನೆ ಒಂಜೊಂಜಿ ದೈವ ಒಂಜೊಂಜಿ ನಮ್ಮನೆದ ಮಂಡಲ ಪೋಡು ನಮ್ಮೈನಿ ದೈವಾರಾಧನೆ ಅಜತತ್ವ ಒಂದುಂಡು ಬಲ್ಲಿದ ಇದ್ದುಂಡು ಬಂಗಾರ ಬೈದುಂಡು ನೆಕ್ ತರ ಹಾಳು ಮಂತೊಂದು ಅತ್ತಂದೆ ಬೊಳ್ಳಿದಾನಿ ಪೂರ ಕಡೆ ಇಟ್ಲ ಬೊಳ್ಳಿದಾನಿ ಒಂಜೇಲ ಕಾವೊಂದುಂಡು ನೇನು ಏರ್ಲ ಆಲೋಚನೆ ಮನ್ಪುಜೀರು ಜಿಮಾದಿ ನಾಯ ಬೇತ ಎತ್ತಂಡು ಪಂಜುರ್ಲಿ ನಾಯ ಬೇತ ಎತ್ತಂಡು ಆಯ ಬೇತ ಎತ್ತಂಡು ಕ್ರಮ ಅವು ಆಯ ಅಳತೆ ಉಂಡತೆ ಈ ಮಂಡಲ ಬೇತೆ ಬೇತೆ ನೆಕ್ ಆಧಾರ ಪಡ ಕೆಲವರಿತ ಪನ್ವೇರು ಅವು ಮಕ್ಕಳು ಪಕ್ಕಡೆ ಬಾತೇರು ಆಧಾರ ಹೆಜ್ಜಿ ನಾಲ್ಕೈತನ ಸಂಧಿದ ಎತ್ತು ಎರಡ ಸಾರ ಪಾಲಕನವಡು ಅರ್ಧ ಮಂಡಲದ ಅನಿ ಮನ್ಪೋಡು ಉಂಟು ಅನಿ ಅರ್ಧ ಮಂಡಲ ಕೂಡ ಅರ್ಧ ಮಂಡಲ ಇಂದು ಎಂಕಲು ಪಾತೇರ್ದು ಎಂಕಲ ಒಂಜಿ ದೇವರ ದಯದಾದ ಬಂಡ ಎಂಕಲು ಅವೇನು ಪಾತೇರ್ವನ್ನ ಆಧಾರ ಹೆಜ್ಜೆ ಒಲಂಡಲ ತಿಕ್ಕೊಂಡು ಬರಿಯಾಡ ಒಂಜಿ 2 ದಿನ ಟೈಕು ತರ ತಿಕ್ಕೊಂಡು ದೈವಾರಾಧನೆಗೆ ಆಧಾರ ಕೇಂದ್ರ ಐಕ್ಯ ಸಂಧಿಬಾರ್ದನೆ ಆಧಾರ ಅತ್ ನುಡಿಕಟ್ಟೆ ಗೊತ್ತು ಜತೆ ಐಕ್ಯ ಅವೇ ಪ್ರಮಾಣ ಎಂಕ್ಲೆಗೆ ಪ್ರಮಾಣ ಪಾರ್ದನಲ ಗೊತ್ತು ಅವೇ ಪ್ರಮಾಣ ಎಂಕ್ಲೆ ಪಾರ್ದನಲ ಗೊತ್ತು ಎಂಕ್ಲು ಕ್ಷೇತ್ರ ಕಾರ್ಯ ಮಲ್ಪುನಾಗ ಅವಲಮನ್ ಪೂಜೆ ಓಲು ತಿಕ್ಕೊಂಡು ಎಂಕ್ಲು ಅವಲಮನ್ ಪೂಜಾ ಇತ ಕೆಲವು ಸಂಶೋಧನೆ ಎಂದು ಮನ್ಪುನಾಕ್ಲು ಡಾಕ್ಟರೇಟ್ ಮನ್ಪುನಾಕ್ಲು ಕ್ಷೇತ್ರ ಕಾರ್ಯ ಅಂದು ಪೋದು ಕ್ಷೇತ್ರ ಕಾರ್ಯ ಮಲ್ಪುನಾಗ ಅನ್ಲ ತಿಕ್ಕೊಂಡು ಎಂಕ್ಲೆ ಅವಲೇಜಿ ಎಂಕ್ಲು ಕುಲೊಂದು ಪಾತೇರ್ನು ಚಿಂತನೆ ಮಲ್ಪುನಾಗ ಏರ್ಡ ಬತ್ತಿನ ಶಬ್ದ ಐಟೋಲ ಆಧಾರ ತಿಕ್ಕೊಂಡು ನಮಸ್ಕಾರ ನಮಸ್ಕಾರ ಯಾನ್ ಶರತ್ ಬಂದ್ ಬೈಲಡ್ಕ ಗರಡಿ ಇಟ್ಕೋತೇನೆ ಕಾರ್ಕಳ ಬಂದ್ಲೆ ಶರತ್ತರ ನಮಸ್ಕಾರ ವೆಂಕಣ್ಣ ನಮಸ್ಕಾರ ಅಂಚನೆ ಮನೋಜ್ ರೈಕಲೆಗೆ ನಮಸ್ಕಾರ ಬಾರಿ ಖುಷಿ ಆನಿ ನಿಕೊಲೊಂಜಿ ಟಿವಿ ಇಡ್ ಬರ್ತೀನ ಬಂದ್ಲೆ ಅದೇ ಅದೇ ಯಾನಂಜಿ ಪನ್ಪುನು ಅದ ಪನ್ನಾಗ ಈ ನಮ್ಮನ ಪ್ರಜ್ಞಾನಂ ಬ್ರಹ್ಮ ಪಂತ ಒಂಜಿ ಬ್ಲಾಗ್ ಉಂಡದೆ ಉನ್ನಿಯನ್ನು ತೆರಿದು ಏರು ಒರಿ ಆರಾಧನೆ ಮಲ್ಪೇನ ನೆಟ್ ಖಂಡಿತ ಪ್ರತಿ ವಿಚಾರಗಳ ತೆರಿದು ನಮ್ಮ ಆ ದೈವಗೂ ಬಾರಿ ಮುಟ್ಟಾಪ ಒಂದಕ್ಕೆ ಯಾನ್ ಉದಾಹರಣೆ ದೈವನಿಗೆ ಯಾನ್ ಒಂದು ಬ್ಲಾಗ್ ಓದುದು ಆ ದೈವನ್ ಪಂಡ ದೈವ ಇಂಚ ಪನ್ನ ದೈವನ್ ನಮ್ಮ ತೆರಿವತುಲೆ ಆ ಶಕ್ತಿ ಏನಪ್ಪ ಅನ್ಪ ತೆರಿವ ಆನಿಕ ನಮ್ಮನ್ನ ಆ ಆರಾಧನೆ ಸರಿಯ ಒಂದು ಬರ್ಕೊಂಡು ಖಂಡಿತ ಖಂಡಿತ ಉದಾಹರಣೆ ಅಂತೆ ಇಲ್ಲಿ ಎಂಕ್ ಮೊಕಳ್ಳ ಪ್ರಶ್ನೆ ಅದ ಪನ್ನಾಗ ಈ ಬ್ರಹ್ಮೇರ್ನ ಗರಡಿಡು ಈ ಗಾಳಿ ದೇವರನ್ನ ಆರಾಧನೆ ಹಾಕೊಂಡು ಮೊಕಲೊಂಚಿ ಐತ ಬಗ್ಗೆ ತೆರಿಪಾದ ಕೊರಡು ಕೋಡೆ ಮುರಣೆ ಐತ ಬಗ್ಗೆ ಬರ್ತಡೆ ವಿಷಯ ಅವು ಗಾಳಿ ದೇವರ ಬಂಡ ಬೆರ್ಮೆರೆ ಎಂದು ಅರಿ ಬಂಡೇರಿ ದಾದಕ್ಕೆ ಅವಳು ಗೊಂದಲ ಬರ್ರೆ ಬೆಲ್ಲಿ ಕೆಲ ನಂಬಿಕೆ ಆತ ಮೊಕಲೊಂಜಿ ವಿಷಯ ಒಂಜಿ ಬೊಕ್ಕೊಂಜಿ ನಮ್ಮ ದೈವಲು ಗಾಳಿ ಸಂಚಾರಿಲು ಅಕುಲು ನಮ್ಮನ್ನ ಗಂಧಗು ಪರಿಮಳ ಹುಟ್ಟವನು ಅಂಚಣ್ಣ ಅಕುಲು ಗಾಳಿ ಸಂಚಾರ ಇಲ್ಲತ್ತೆ ಇತ್ತದಾದ ಪನ್ನಕ ಅಕಲಿಗೆ ಇತ್ತ ಪ್ರತಿ ಒಂಜಿ ದೈವಗೂ ವಾಹನ ಕೊಡ್ತೇವೆ ಕುದುರೆ ಕೆಲವು ಕಡೆ ಪಿಲಿತ ವಾಹನ ಇಂಚಿತ್ನ ವಾಹನ ಪೂರ ಕೊಡ್ತೇವೆ ಅಕಲು ಗಾಳಿ ಸಂಚಾರಿ ಲಾಯ್ಬೇಕು ಅಕಲೆ ವಾಹನದ ಅಗತ್ಯ ಉಂಡೆ ಆ ಕುದುರೆದ ಅಗತ್ಯ ಉಂಡೆ ನೆತ್ತ ಬಗ್ಗೆ ಒಂಜಿ ತೆರಿಪಾದ ಕೊಡ್ತೇವೆ ಪ್ರಶ್ನೆ ಸರಿ ಸರಿ ದೈವಳಿಗೆ ವಾಹನದ ಅಗತ್ಯ ಉಂಡ ಗಾಳಿ ರೂಪದ ದೈವಳಿಗೆ ಗಾಳಿ ಸಂಚಾರ ದೈವಳಿಗೆ ವಾಹನದ ಅಗತ್ಯ ಉಂಡ ಸರಿ ಅವೇ ನಮ್ಮ ದಾದ ಒಂದು ಮನ್ಪ ಬಂಡ ಓಲ ಒಂಜಿ ತುಯಿ ಕೊಡ್ಲೆ ಉತ್ತರ ಕೊಡ್ಪಾರ ನಮ್ಮ ತುಯಿ ಕೊಡ್ಲೆ ಒಂದು ದೈವನು ಕುಲ್ಲಾದೇರು ಒಂದು ವಾಹನ ಪಂಜಿಟ್ಟು ಕುಲ್ಲಾಂಡ ಪಂಜುರ್ಲಿ ಪಿಲಿಟು ಕುಲ್ಲಾಂಡ ಕೊಡಮಂದಾಯ ಇಂಚೆನೆತ ಆಲೋಚನೆ ಮನ್ಪೋತಂದೆ ಅವು ದಾಯ ಕುಲ್ಲಾದೇರು ಕೆಲವರಿಗೆ ಐಟ್ಲ ಕೆಲವು ಎಂಕಲ ಅಂಚ ಎಂಕಲ ಇಂಚಿನ ಪುರ ಕೆಲವೊಂದು ಒಪ್ಪುಂಡು ಅವು ತತ್ವನು ತೂಡು ಆ ದೈವನ ಐಟು ದಾಯ ಕುಲ್ಲಾದೇರು ದೈವೋಗ ತಿರುಗೇರ ವಾಹನ ಅಗತ್ಯಜಿ ವಾಹನ ಇತ್ತನಂದೇ ಬತ್ಕ ವಾಹನ ಬೋರ್ಡು ಅಂದಲ್ಲಿ ಕುದುರೆ ವಾಹನ ಪಿನ ಸಹಜ ನಮ್ಮ ದುಂಬದು ಇತ್ತಂಡು ಆನೆಲ್ಲ ಸಹಜನೇ ರಾಜ ಆಗಿತ್ತಂಡು ಪಂಜಿ ಏರೆಗಾಂಡಲ ವಾಹನ ಅದು ಪುಂಡೆ ಪಿಲಿ ಅಂತೂ ಸಾಧ್ಯ ಅಜ್ಜಿ
ಪಂಜಿನಂಡಲ ಎಲ್ಲ ಕಟ್ಟದ ವಾಹನ ಅದು ಬಳಕೆ ಮಂತ ದಿನ ಉಂಡೆ ಇಜ್ಜಿ ಅಪಗ ವಾಹನ ಹತ್ತಂದಾಂಡ ಕುದುರೆ ಆನೆನಾಂಡ ವಾಹನ ಅಂದ ಒಪ್ಪಲಿ ನೂತೂನಾಗ ಅವು ವಾಹನ ಹತ್ತಂದಾಂಡ ಅಪಗ ಅವು ದಾದ ಬರೋಂದುಂಡು ಆ ಪ್ರಾಣಿದ ಮಿತ್ತು ಕುಲ್ಲಾದಿನೇಟ್ ಬೊಕ್ಕೊಂಜಿ ಇಂದು ತೂಜುಪ್ಪಾರ ಇರಗಂತೂ ಗೊತ್ತುಂಡು ಓವೇ ಬಂಡಿ ಮನ್ಪುನಾಂಡ ಅವು ಪೊನ್ನು ಪ್ರಾಣಿದ ಒಂದು ಆಪುಂಡೆ ಊರು ಆಪುಂಡೆ ಐಕ್ ಓವೇ ಬಂಡಿ ಪಂಡಿ ಪಿಲ್ಲಿ ಆನೆ ಆನ ಅಂಡ ಯಾವಜಿ ಉದ್ರಿಕ್ತ ಸ್ಥಿತಿ ಉದ್ರಿಕ್ತ ಸ್ಥಿತಿ ಸರಿ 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 ಅವು ಇಜ್ಜಿಡ ದೈವ ಅವೇನು ಪಿರದ ಅನ್ಪಡು ಒಂದು ದೆಪ್ಪಲೆ ನೆಂಕೆ ಆಪುಜಿ ಅವು ದಾದ ಬಂಡ ಅವಳು ಒಂಜಿ ಸಾಂಕೇತಿಕವಾಯಿನ ಬಂಡ ಮನುಷ್ಯ ಒಂಜಿ ಸಾಧನೆ ಮನ್ಪೊಡುಂದಂಡ ಅಥವಾ ದೈವತ್ವಾಗ ಏರೋಡುಂದಂಡ ಈರು ಇಂದ್ರಿಯನು ಮೀರೋಡು ಇಂದ್ರಿಯ ನಿಗ್ರಹ ಮಲ್ಪೋಡು ಇಂದ್ರಿಯ ಉದ್ರಿಕ್ತ ಸ್ಥಿತಿನ ಮೀರ್ದ ಆಯ್ತ ಮಿತ್ತು ಕುಲ್ಲುದು ಇರಗ ಸವಾರಿ ಮನ್ಪೆರೆ ತೀರುಂಡ ಇರ ಸಾಧನೆ ಮನ್ಪೊಲಿ ಇರಲ ದೈವತ್ವಾಗಿ ಏರೋಲಿ ನೇನು ತೋಜಾರೆಗಾತ್ರ ಈ ವಾಹನ ಒಂದು ಐಟ್ ಕೆಲವು ವ್ಯತ್ಯಾಸ ಉಂಡು ಐತೆ ಸಾರಾಳ ಪಟ್ಟಡ್ ಇರ ಆನೆ ಕೊರ್ಪೇರು ಆನೆ ಪಂಡ ಆನೆದ ಹೆಜ್ಜೆದೊಲೈ ಪೂರ ಬರ್ಪುಂಡು ಒಂಜಿ ಪಾತೆರ ಉಂಡು ಅವು ರಾಜತ್ವದ ನೆತ್ತ ಸಂಕೇತ ಪಂಡ ಬ್ರಹ್ಮತ್ವದ ಸಂಕೇತ ರಾಜಪಂಡ ಅರಸುಲು ಬ್ರಹ್ಮತ್ವದ ಸಂಕೇತ ಐತೊಲೈ ಪೂರ ಕುಲ್ಲುಂಡು ಐಕ ಸಾದಿ ಬೊಡ್ಚಿಬುಕ ಆನೆಗೆ ಸಾದಿ ಮಲ್ತೊಂದು ಪೋಯಿನೋ ಸಾಧ್ಯ ಆನೆ ನಡತಿನವೇ ಸಾಧ್ಯ ಅಂಚ ಕುಡಂಜ ಎಕಡೆ ಅರ್ನ ಪ್ರಶ್ನೆ ಐತಂಡ ನಾಗರಾಜರ್ನ ಪದ್ನಾಜೀರೆ ಬಲಸುನ ಬೊಕ್ಕ ಪದ್ನಾಜಿ ಕಟ್ಲೆ ಪದ್ನಾಜೀರೆ ಐಟ್ ಒಂಜಿ ಗೊಂದಲ ಉಂಡು ನಿಜವಾದ ಪದ್ನಾಜೀರೆ ನಮ್ಮ ಬಲಸುನ ಸರಿಯಾ ತಪ್ಪ ಪನ್ಪಿನ ಒಂಜಿ ಗೊಂದಲ ಉಂಡು ದಯಪಂಡ ಇಂಚಿ ಕಾರಳ ಬಾಗಡ್ ಪುರ ಅಕ್ಲು ಮೂಜಿರೆ ಮಾತ್ರ ಬಲಸುನು ನಮ್ಮ ವೈದಿಕ ನೆಟ್ ಎಂಚ ಮೂಜಿ ಪಿಂಡ ದೀಪನ ಅಂಚೆ ಅಕ್ಲು ಮೂಜಿರೆ ಮಾತ್ರ ಬಲಸುನು ಎಕ್ಸ್ಟ್ರಾ ಒಂಜೀರೆ ಸೇರಾದ ಒಂಜೇನು ಪಿರ ವೈಪುನು ಮೂಜಿರೆ ಒರಿಯುನು ಐಕೆ ಇರ ವೈದಿಕ ನೆಟ್ಟ ಐಕ ಐತ ಇನ್ನ ಅರ್ಥ ಉಂಡು ನಮ್ಮ ಪದ್ನಾಜಕ್ಕೆ ಪಂಡ ಈ ಪದ್ನಾಜಿನ ದಿನ ಬಲಸುನು ಹಿಡ್ದಾತ್ರ ಇನ್ನು ಪದ್ನಾಜಕ್ಕೆ ಬಲಸುನು ಪಂಡದು ಎಂಕಲ ಲೆಕ್ಕಾಚಾರ ಇಂಚಕ್ಕೆ ದುಂಬುರ್ದಿಂಜ ಹೊಸತ್ತು ಬತ್ತನವತ್ತು ಪದ್ನಾಜಕ್ಕೆ ಸೇರ್ಸವನು ನಮಕ್ ತುಳುವೇರಿಗೆ ಪದ್ನಾಜಿ ಬಣ್ಬನ ಸಂಖ್ಯೆ ಬಾರಿ ತುಳುವೇರೆಗಂದ ಇಡೀ ನೆಟ್ಲ ನಮ್ಮೇನ ಮಾತ್ರ ಬಾಕಿದಾಗ್ಲ ಯಾನ ಆ ವ್ಯಾಪ್ತಿ ಅಂಚಿ ಪಾತಿರುಜಿ ಹೇಗೆಂಡ ಐತ ಬಗ್ಗೆ ಒಂತೆ ಗೊತ್ತಿತ್ತಂಡ ಕೆಲವು ಗೊತ್ತಾದಿರ ಒಂದು ಗೊತ್ತುಂಡ ಗೆಂಡ ಗೊತ್ತಾರ ಗೊತ್ತು ಜೊತೆ ಐಗೆ ಅವನ ಯಾನ ಎನ್ನ ವ್ಯಾಪ್ತಿದ ದೈವಾರಾಧನದ ಕಲೆಕ್ಟ್ ಎಂಕ್ಲೆಗೆಂಚೆಗೆಂಡ ಪದ್ನಾಜಿರೆ ಬಲ ನಿಂತೆ ಪೆರ್ರಡೆಂಕುಲು ನೇಮಾಪುಂಡ್ಲ ಪಿಲ್ಚಂಡಿ ಗುಡ್ಡೆಡೆಂಕುಲು ನೇಮದಾನಿ ದುಮ್ರಾನಿಗೊನೆಯನ್ನ ಪಡಿಯರಿನ ಅಟಿಲು ಮಲ್ತದು ಅವೇನು ಪದ್ನಾಜಿರೇನೆ ಬಲಸು ಎಂಕುಲು ಏತ್ತು ಎಂಕುಲ ಹಿರಿಯಾಕುಲ್ನ ಪದ್ನಾಜಕ್ಕೆ ಅವೇನು ಆದ್ಯಾಹಾರ ಮಲ್ತದು ಪದ್ನಾಜಿ ಬಂಡ ಇವಾಗ ಒಂಜಿ ರೂಪಾಯಿ ಇಡು ಪದ್ನಾಜಿ ಆನೆ ಪದ್ನಾಜಿ ಬನ್ಪಿನ ಇರ ಪೂರ್ಣದ ಸಂಕೇತ ನಮ್ಮ ದುಂಬು ಆನೆದ ಲೆಕ್ಕ ಉಪ್ಪುನಾಗ ಒಂಜಿ ರೂಪಾಯಿಗೆ ಪದ್ನಾಜಿ ಆನೆ ಅವು ಪೂರ್ಣದ ಸಂಕೇತ ಅವೇ ಇರಾಗ ಪದ್ನಾಜಿ ಬಂಡ ಅವಳು ಆರು ಪದ್ನಾಜಿ ಇರೇ ಬಲಸುನ ಮೊಗಲ್ನೆಟ್ಲ ಇಂಚಿದ ಮಾರ್ಕೆಟ್ ಪದ್ನಾಜಿ ಬಲಸನ್ನು ಕೂಡ ರಡ್ಡಿ ಎಕ್ಸ್ಟ್ರಾ ಬರಂಡು ಕೊಟ್ಟಾರ ದಿಗಿಲ ಜೈನ ದಿಗಿಲ ಅಡ್ಡ ಇರೇ ಬಲಸನ ಕ್ರಮ ಉಂಟು ಆತ ಪೂರ ಕಡೆ ಇಟ್ಲಪ್ಪ ಅಂತ ಕೆಲವು ಕಡೆ ಮಾತ ಕಡೆ ಉಂಟು ಕೆಲವು ಕಡೆ ಅಡ್ಡ ಬಲಸನ ಉಂಟು ಅಂಚದ್ದು ಪ್ರಧಾನವಾದ ಪದ್ನಾಜಿ ಕೊಟ್ಟಾರ ದಿಗಿ ಬಲಸನ ಇರೇ ಬೇತಂಡು ಜೈನ ದಿಗಿ ಬಲಸನ ಇರೇ ತರಕಾರಿ ಬಲಸ ಮುಚ್ಚುರ ಅಂಚತನ ಕ್ರಮ ಕೆಲವು ಕಡೆ ಉಂಟು ಮಾತ ಕಡೆ ಕೆಲವು ಕಡೆ ಉಂಟು ಇಂಚ ಕ್ರಮ ಉಂಟು ಎಂಕಲ್ನಟ್ಟು ಅಂಚದ ಕೆಲವು ಕಡೆ ಇರ್ಬಣ್ಣ ಕಾರ್ಕಲ ಮೂಜೆಟ್ ಎಂಗ್ಲನ ಮೂಜಿರೆ ಬಲಸನ ಕ್ರಮ ಉಂಟು ಒಂಜಿರೆ ಬಲಸನ ಕ್ರಮ ಉಂಟು ಯಪ್ಪ ಪದ್ನಾಜಕ್ಕೆ ಸೇರಿಸವನೇ ಪದ್ನಾಜಕ್ಕೆ ಆ ಪದ್ನಾಜಿರೇನೆ ಬಲಸು ಆಟಿದಾಗ ಎಲ್ದಾನಿ ಆನೆಂಕುಲು ಇಲ್ಲ ಬಲಸನ ಒಂಜಿರೆ ಬಾಕಿ ಇಂಚ ಇಂಚ ಬಲಸನ ಮೂಜಿರೆ ಅಂಚಂದು ಕುಟುಂಬದ ಬಲಸನ ಪದ್ನಾಜಿರೆ ಅಬೇತ ಬಲಸನ ಅತ್ತೆ ಆ ಬಾಗಡ್ ಉಂಡವು ಇತ್ತೆಗ್ಲ ಚಾಲ್ತಿಡ್ ಉಂಡು ಕಾರ್ಲ ಬಾಗಡ್ ಬಕ್ಕ ಅಂಡೆ ಇರಗ ಐಟ್ ದಾದ ಮೂಲ ಪದ್ನಾಜಿ ಬಂಡ ಕಾಲೆ ಕೋಲ ಅಂದ ಆಪುಂಡತ್ತೆ ಐಟ್ ಎಷ್ಟ್ ಜನ ಐಟ್ 3 ಜನ ಐಟ್ ಬರ್ಪುಂಡಿ ಕಾಲೆ ಕೋಲದ ಪ್ರಕಾರನೇ ಬೇತೆ ಕಾಲೆ ಕೋಲದ ಅರ್ಥ ಇದು ಬನ್ಪಂಜಿ ಕರೆಗಾತ ನಮಸ್ಕಾರ ಏರು ಬಾತಿರಂದಲ್ಲದಂತು ಹಲೋ ಸುರೇಶ್ ಜಪ್ಪಾಲ್ ಸುರೇಶ್ ಅಣ್ಣ ಬನ್ಲೆ ದೈವದ ಕಲಟು ಮಿತ್ತು ಪೀಟೋಡು ಕುಂದಿನ ಮೂಜಿ ಜನಗಳೇ ಎನ್ನ ಸೋಲ್ ಮೇಲೆ ನಮಸ್ಕಾರ ಬನ್ಲೆ ಎನ್ನ ಒಂಜಿ ಎಲ್ಲಿಯ ಕಿಣ್ಯ ಪ್ರಶ್ನೆ ಇತ್ತ ಒಂಜಿ ವ್ಯಕ್ತಿ ಸೈತ್ಯಂದ ಆಯನು ಉಲೆಯಾದ ಉಲೈಲೆ
ದುಲೈಲೆಪ್ಪುನ ಪ್ರೇತಾತ್ಮ ದುಲೈಲೆಪ್ಪುನ ಹಿರಿಯಕ್ಕುಲು ಬಂದು ದುಲೈಲೆಪ್ಪುನ ಓವೇನಾ ಉಲೈಲೆಪ್ಪನಾಗ್ಲೇನು ಆ ರೀತಿಯಿಂದಲೇ ಎತ್ತೊನ್ನ ಅಂದ ಅನ್ನಂದು ಇತ್ತೆ ನಮ್ಮ ಒಂದು ಸೈತಿನ ಪಂಡ ಇನ್ನು ಕುಲೆ ಪಂಪುನ ನೇಟು ಲೆಪ್ಪುನ ಪ್ರೇತಾತ್ಮ ಬಂದು ಲೆಪ್ಪುನ ಹಿರಿಯಕ್ಕುಲು ಬಂದು ಲೆಪ್ಪುನ ಉಲೈ ಅವು ನಮ್ಮ ಎಂಚ ಲೆಪ್ಪದುಲೆ ఆయన ಭಾವನದ ಮಿತ್ತುಂಡು ಎಂಚಂದಿಗೆಂಡ ಇತ್ತೆ ನಮ್ಮ ಸೈತಿನಾನಿ ಕಾಲೆ ಅಂದು ಬಣ್ಪ ನಮ್ಮ ಹಿರಿಯಾಗ್ಲಿನ ಕಾಲೆ ಎಂದು ಬಣ್ಪಿನಂದು ಕೇಂದ್ರ ಎಂದು ಬಂಡ್ರಜ್ಜಿ ದಾಂಡ ಕಾಲೆ ಕಲಿಪಿನಿಂದ ಕುದರಿಜ್ಜ ಐಕ್ ಓಡು ಜಾರವನ ಕ್ರಮ ಇಜ್ಜ ಕಾಲೆ ಬಿದಾಯ ಬೋಣಂದು ಬಣ್ಪನ ಕಾಲೆ ಪಂಡ ಪ್ರತಿ ಕಡೆ ಕಾಲೆದಂದು ಒರಿದಿತ್ತಂಡ ಪಂಡ ದಾಯ ಸಂಶಯ ಉಂಡ ಐಟೆ ಬತ್ತ ನೀರು ಬನ್ನ ಕಾಲೆ ಕೋಲ ಬಣ್ಪನಲ್ಲ ಹಿರಿಯಾಕ್ಲೆಗೆ ಕಾಲೆ ಕೋಲ ಬಣ್ಪನೆ ಮಲ್ಪನ ಅಕ್ಲೆಗೆ ದಾಯಿ ಬಣ್ಪುನೆ ಐಟೊಂದು ಸಂಕಲ್ಪ ಮದ್ಮೆ ಅಲ್ಪೊಡೋದೇನಿದೆ ಇಲ್ಲು ಕಟ್ಟದೇನಿದೆ ಕಾರ್ ದೆಪ್ಪೊಡೋದೇನಿದೆ ಆಯ್ನ ದಾದ ಆಸೆ ಉಂಡು ಕೆಲವೊಂಜಿ ವ್ಯಾಜ್ಯ ಬಾಕಿಪ್ಪುಂಡು ಓವು ಭೂಮಿದ ಬಾಲು ನನೊಂಜಿ ಕೊಂಚ ಬಾಕಿಪ್ಪುನಾಗ ಇಂಚಿತ್ತನ ಕ್ರಮಕ್ಕುಲಿಲ್ಲ ಪುನತ್ತಂಡ ಅಕಲೊಂಜಿ ಗಣಸ್ತಿಕದ ರೀತಿ ಅಕಲ್ನ ದಾದ ಒರಿದಿಂಡ ಅಕಲ್ನ ಪನೆರೆ ಕುಟುಂಬದ ಪನ್ಪನ ರೀತಿ ಇಲ್ಲ ಕಾಲೆ ಗೋಲ ಮಲ್ಪನ ಚಿತ್ತನ ಕ್ರಮ ಉಂಡು ಕಾಲೆ ಬಂಡದಾದ ಅವ್ಯತ್ತೆ ಆ ಪಂಡ ಹಿರಿಯ ಹಾಕ್ಲಿನ ಕಾಲೆ ಎಂದು ಪನ್ಪಿನಂದ ಕೇಂದ್ರ ಉಂಡ ಹಿರಿಯಾಕ್ಲಿನ ಕಾಲೆ ಅಂದಲೆ ಲೆಪ್ಪೇರು ನಮ್ಮ ಮಕ್ಕಳು ಸೈತ ಬದ ಕುಲೆ ಅಂದಲೆ ಲೆಪ್ಪೇರು ಪ್ರೇತಾತ್ಮ ಲೆಪ್ಪೇರು ಇತ ಪ್ರೇತ ಬಣಮನೆಗೆ ಬೇತೆ ಬೇತೆ ವ್ಯಾಖ್ಯಾನ ಕೊರ್ರೆ ಯಾವ ಕೆಲವು ಜನ ಕೊರುವೇರು ಆಂಡ ಅವ ಅಕ್ಕಲ್ನ ಅಭಿವ್ಯಕ್ತಿ ಹೊರತಾದೆ ನಮ್ಮ ಅಕಲು ಪಿತೃಲಿಗೆ ಸೇರುವೇರು ಪಿತೃಲಿಗೆ ಸೇರುವೇರು ಅವು ಒಂಜಿ ಶಬ್ದ ಎಲ್ಲಿ ಆವಡೆ ಮಲ್ಲಾವಡೆ ಅತೆ ನಮ್ಮದು ಎಲ್ಲಿ ಆವಡೆ ಮಲ್ಲಾವಡೆ ಎಂದೆ ವೆಂಕಟೇಶಣ್ಣ ಇತ ಸೈತದ ಕಾಲೆ ಅಂದ ನಮ ಮೂಜೆಟ್ಟು ಧೂಳಪ್ಪ ಇಬ್ಬಗದಲ್ಲಿ ಮಲ್ಪನ ಸಂಸ್ಕಾರಣತೆ ಓವು ಇಲ್ಲಲ್ಲ ನೆಟ್ಟು ಗಿಂಡೆ ನೀರು ಕಾಣುತ್ತದೆ ಮುರಿಯಾದಿ ಇದು ಮಾಡಬರಿಟ್ಟು ಪಂಜನಕಲು ಉಳಾಯ ಮುರಿಯಾದಿ ಇಬ್ಬನ ಸಂಸ್ಕಾರ ಅವಲೊಂಜಿ ಪ್ರಶ್ನೆ ಉಂಡು ಇತ ಕಾಲೆ ಕೋಲ ನಮ್ಮ ಎಂಚ ಪನ್ಪ ಉಂಡ ಆತ್ಮಲು ನಮ್ಮ ಮಿತ್ತು ಬರ ಇಜ್ಜಿ ಇಂಚಿ ಬರ್ಪಿನಿ ದೈವದ ಕಾರಡಿಕೆ ಬರ್ಪಿನಿ ದೈವದ ಕಾರಡಿಕೆ ಬರ್ಪಿನಿ ಅನ್ನೋ ತಪ್ಪು ಬನೊಂದಿಜ್ಜಿ ಅವು ಸರಿ ಆಂಡ ಅವು ಬೇತ ಅರ್ಥಾಡು ಒಂದು ಕೊರ್ಪ ಎಂಕಲು ಕೊರ್ಪಿನ ಅಂಡ ಇತೆ ಕಾಲೆ ಗೋಲ ಒಂಜಿ ಕಾಳೆ ಬೋರ್ಡ್ ಉಂದಂಡ ನಮ್ಮ ಮನ್ಪುಂದ ಅದೇ ಮಿತ್ತದ ಓಡದಂದು ದೆಪ್ಪುಂಡು ಇಲ್ಲಂತ ಬಿದಾಯ ಬೋರ್ಡ್ ಅಂದು ಮಿತ್ತದ ದಾಯ ದೆಪ್ಪುಡು ಬಾಕಿಲ್ ದೆಪ್ಪೋಲಿ ಅತ್ತೆ ಸಹಜವಾದ ಪಿದಾಯಿ ಬರ್ಪಿನಿಂದ ಅಂಡ ಬರೋಡುಂದಾಂಡ ಬಾಕಿಲ್ ದೆಪ್ಪೋಲಿ ಓಡು ದೆಪ್ಪುಡುಂದಾಂಡ ಮಿತ್ತು ಬೋಪಿನಿಂದದೇ ನಮ್ಮ ಹಿರಿಯರನ್ನ ತರೇಟಿತ್ತಿ ನಾವು ಊರ್ಧ್ವಮುಖ ಪ್ರಯಾಣ ಉಂಡು ತುಳುವೆರಡ ಊರ್ಧ್ವಮುಖ ಲೆಕ್ಕಾಚಾರ ಊರ್ಧ್ವಮುಖ ಪ್ರಯಾಣದ ಕಲ್ಪನೆ ನಮ್ಮ ಹಿರಿಯರಿಗೆ ಇತ್ತಲ ಬರ್ಪಿನ ಸಾಕ್ಷಿ ಬೊಕ್ಕ ನಮ್ಮ ನೆಟ್ಟು ಅಕ್ಲು ಓಲಾ ಪೋದು ಪೇರು ನಮ್ಮ ಕಲ್ಪನೆ ನಮ್ಮ ಮೂಲ ಅಕ್ಲೇನು ಮುಲ್ಪಲ್ ಎತ್ತದು ಮೂಲ ಬಲಸುನು ಇಂದು ಪುರ ನಮ್ಮನೆ ಕಾತ್ರ ಮನ್ಪುನ ನಮ್ಮ ಅಕ್ಲು ನಮ್ಮ ದೈವದ ಕಾರ್ಬಾಡಿ ನಮ್ಮ ದೈವದ ಮೂಲೆ ಕುಲೊಂದುಡೆ ದೈವ ಮೂಲ ಕುಲ್ದು ದೈವ ಮಿತ್ತಿತ್ತಂಡ ಅಕ್ಲು ಮಿತ್ತೆ ಬೋಡತ್ತೆ ದೈವದ ಕಾರ್ದಾಡಿಗೆ ಬಂಡಿಗುಳ್ಳೆ ಮೂಲೆ ಪಾಡ್ರೆ ಅಪ್ಪಂಡೆ ನಮ್ಮ ಮೂಲ ನಿತ್ತೆ ಎಂಕ್ಲೆಟ್ ಪುನರ್ಜನ್ಮ ಇಜ್ಜಿ ಅಕ್ಲು ಕುಡರ ಪುಟ್ಟರೆ ಇಜ್ಜಿ ಅಕ್ಲೇನ್ ಕಾಂತ ದೈವದ ಕಾರ್ದಾಡಿಗೆ ಪಾಡ್ನು ಬಂಡದ ಅದು ನಾವ ಎಕಡೆ ಪಂಡ ದೈವಾದಿ ನಾಯಿನಿಂದ ಅವು ನಮ್ಮ ಕಲ್ಪನೆ ಆತೆ ದೈವ ನೆಟ್ಟು ಪಂಡ ನಮ್ಮ ಕುಟುಂಬದೆಲ್ಲಡು ಸೇರು ನೋಡು ನಿಜಾಕುಲು ಬತ್ತ ಮೂಲ ಕುಲೋನು ಜೇರು ದೈವನೆಂಚಲೆಪ್ಪ ಅಂಚಿನ ಅಕಲ್ನ ಅವೇ ಬಣ್ಬೇರಿ ಎಡತಡಿ ಎಡಸಾರ ಭೂತೋಲ ಬಲಸಡಿ ಬಲಸಾರ ಭೂತೋಲ ಬಂಡೆ ಈರ್ ಬಂಡ ಶಕ್ತಿ ಅಲ್ಪ ಅವು ಭೂತೋಲು ಬಣ್ಣಾಗ ಭೂತೋಲು ಬಂಡ ಇರಗ ಕುಲ ಎಂದತ್ತು ಭೂತ ಬಂಡ ನಮ್ಮದಾದ ಆಗ್ಬಿಡು ಕನ್ನಡ ಐತೆ ನಮ್ಮ ಕಲ್ತೀನಿ ಕನ್ನಡ ಮೀಡಿಯಂ ಅಂದಾಗಲು ಕನ್ನಡ ಭೂತ ಪ್ರೇತ ಪಿಶಾಚಿ ಬಂಡು ಒಂಜಿಲ್ಲ ಇಂಡು ಬಂಡು ಬೊಕ್ಕ ನಮ್ಮ ಹಿಂದಿ ಕಲ್ತ ಹಿಂದಿ ಇಡ್ಲ ಭೂತ ಬಂಡ ಪಿಶಾಚಿಂದ ಅರ್ಥ ಸಮಸ್ಯೆ ಹೋದ ಬಂಡ ನಾವು ಬೋಡಿತೀನಿ ಕಲ್ತ ಸಂಸ್ಕೃತ ನಮಗೆ ಗೊತ್ತಿಜಂಡ ಎಂಕೆ ಬರೈತೆ ಏಯ್ತಡ್ ಫೋನಾಗ ಸಂಸ್ಕೃತ ಆಪ್ಷನ್ ಉಂಡುಂದೇ ಗೊತ್ತಿಜ್ಜಿ ಎಂಕಲ ಹಿರಿಯಾಗ್ಲು ಕಲ್ತೀನಿ ಆಗ್ಲತ್ತ ಪೋದ ನಮ್ಮ ನೇನೆ ಕಲ್ತೀನಿ ಸಂಸ್ಕೃತ ಕಲ್ತಾರ ಡೈರ್ ಐಟ್ ಭೂತ ಬಂಡ ಭೂತಿ ಏರ್ ಎತ್ತರಾಗಿ ಏರ್ದೆ ಆಯ್ ಭೂತಿ ಮತ್ತೆ ವಿಭೂತಿ ಉಂಟು ತುಲೆ ಅವು ಪೂರ ಪ್ರಾಸೆಸ್ ಆದ ಪೂರ ಪೊತ್ತು ದಾಯ್ಬೇಕು ಒರಿನ ವಿಭೂತಿ ಅವು ಪರಿಶುದ್ಧವಾಯಿನ ಅಂಚೆನೆ ಭೂತಿ ಬಂಡ ಏರ್ ಎತ್ತರಾಗಿ ಏರ್ದೆ ಖಾಲಿ ಏರ್ದಿನ ಹತ್ತು ಆಯ್ ಏರ್ದಿನ ಜಪ್ಪೆರವಲ್ಲಿ ಇದೆ ಏರ್ರೆ ಒಂಜಿ ಮರಕ್ಲೆ ನಮ್ಮ ಏರು ಅಂಚತ್ತು ಪಿರ ಜಪ್ಪುನ ಪ್ರಶ್ನೆ ಇಜ್ಜಿ ಆಯ್ ಜಪ್ಪುಡು ನನ್ನ ಜಪ್ಪು ಏಪ ಜಪ್ಪು ಬಂಡ ಕುಡೋರಿಯನ್ ದೆರ್ಪೆರ ಗಾತ್ರ ಜಪ್ಪು ಅವತರಣ ಮನ್ಪುನ ಪಿರ ಜಪ್ಪಂದಿನ ಏರಿಕೆಗೆ ದೆರ್ಪೆರ ಬೋಡದು ಏರಿನಾಯಿ ಆಯ್ ಭೂತಿ ಬೊಕ್ಕರಿಯನ್ ದೆರ್ಪೆರ ಮಾತ್ರ ಆಯ್ತಿರ್ತ ಜಪ್ಪುನು
ಅವು ನಮಗೆ ಈ ವರಾಹದುಲೆ ವರಾಹ ಪಂಡ ನಮಗೆ ಪಂಜಿದ ಕಲ್ಪನೆ ಕೊಡ್ಪ ವರಾಹ ಪಂಡ ಖಾಲಿ ಪಂಜಿಂದ ಮಾತ್ರ ಆಯ್ತು ಏರು ಎತ್ತರಡುಲ್ಲೆ ಆಯ್ ವರಾಹ ಮೋಡಗ್ಲ ವರಾಹ ಅಂದೇ ಬುದಾರ ಐ ಮಿತ್ತುಡುಪುನಾಯ್ ಐ ಮಿತ್ತರದ ತೀರ್ಥ ಜತ್ತು ಬರ್ಪಿನಾಯ್ ಪಂಜಿರ್ಲಿನ ಲೆಪ್ಪುನಾಗ ಆಕಾಶ ಬಿಡ್ಲ ಭೂಮಿ ಡಾಲ ಬನ್ನಾಗ ಮಿತ್ತರದ ಜತ್ತು ಬರ್ಪಿನಾಯ್ ಅಂಚಾದಾಯ ವರಾಹ ಅವು ಅವೇನು ನಮ್ಮ ಪಂಜಿಂದ ಬತ್ತೊಂದು ಆ ಕಲ್ಪನೆನೇದು ಇದು ಕುಲೊಂದ ಅಂಚ ನಮ್ಮನೆ ಎಡ್ಡೆ ಮನ್ಪೇರೆ ಬೈದೇರ್ಲು ಅಕಲು ನಮ್ಮನೆ ಎಡ್ಡೆ ಮನ್ಪೇರೆ ಅಂತ ಬೈದಿನಿ ಅಕಲನ ಎಡ್ಡೆಗೆ ಬೈದಿನ ಅತ್ತು ಅಂಚ ಬೊಕ್ಕ ಒಂದೊಂಜಿ 14 ಕಟ್ಲೆದ ಬಂಡೇರು 14 ಕಟ್ಲೆಲ್ಲ ಅಂಚಿನ 14 ಕಟ್ಲೆ ಬಂಡ ಎಂಡ ಅಂದೆ ಮೂಲೆ ಕುಡಂಜಿ ಲಿಸ್ಟ್ ಮಂತಿದ್ದೆ ನಾನೊಂಜಿ ವೇಪನ ಅಂದು ಮನ್ಪುನಾಗ ಯಾನು ಲಿಸ್ಟ್ ಮಂತಿನ ಕಮ್ಮಿ ಇಡ್ಲ ಒಂಜಿ 24 ಕಟ್ಲೆ ಉಂಟು ಯಾನು ಎಂಕಲಿ ಗೊತ್ತಿಜ್ಜಂದಿನ ಇದು ಜಾಸ್ತಿ ಉಪ್ಪು ಸಂಜೆ ದೈವದ ಕಾರ್ಯಕ್ರಮ ಬಂಡ ಕಾರ್ಯಕ್ರಮದ ಪೂರ ಬಟ್ಟಿ ಮಲ್ತೊಂದು 24 ಬರ್ಪುಂಡು ಪ್ರತಿಯೊಂದಿನ ಪ್ರಾಮುಖ್ಯ ಅಂದ ಅಂಚಾಂಡ 14 ಕಟ್ಲೆ ಓವು ಪನ್ಪಿನ ಪ್ರಶ್ನೆ ಅತ್ತು ನೆಟ್ಟು ಪೂರ ಕಟ್ಲೆ ಪೂರ ದೈವಲೆ ಮನ್ಪೂಜಿ ಅಂಚ ಅದು 14 ಕಟ್ಲೆ ಪನ್ಪಿನ ಅವು ಕಟ್ಲೆ ಓವು ಪನ್ಪಿನ ಮುಖ್ಯ ಆಯ್ತು 14 ಬಂಡದಾದಂದು ಮುಖ್ಯ 14 ಪನ್ಪಿನ ಒಂಜಿ ಎಕಡ್ ಪಂಡ ಪೂರ್ಣತ್ವದ ಸಂಕೇತ ಒಂಜಿ ರಡ್ನೇತ ಮನುಷ್ಯನ ಲಿಮಿಟ್ ಅವು ಮನುಷ್ಯನ ನಡೆದ ಈ ಒಂಜಿ ಮನುಷ್ಯನ ಲೆವೆಲ್ ಈ ನಮ್ಮ ಈ ಜನ್ಮಡು ಈ ದೇಹಡು ಏತು ಮನ್ಪೆರೆ ಹಾಕೊಂಡು ನೆತ್ತ ಲಿಮಿಟ್ ಎಂದು ಪಂಚಭೂತಲು ಪಂಚ ತನ್ಮಾತ್ರೆಲು ಒಂದು ಇಂದ್ರಿಯ ಎಂದು ಪುರ ಉಂಡತೆ ಪಂಚೇಂದ್ರಿಯಲು ಇಂದು ಪೂರ ಸೇರಿದು ಈ 14 ಇಂದು ಬತ್ತನ್ನ ಇಂದು 14 ತತ್ವಲು ಈ ತೇಟು ನಮ್ಮ ಬದುಕು ಸಾಧ್ಯ ನಮ್ಮ ಆರಾಧನೆ ಮನ್ಪೋಡು ಅಂದ ಅತ್ತ 5 ಮಿತ್ತು ದಾದಲ ಮನ್ಪೋಡು ಅಂದ ಈ ತೇಟು ಮಾತ್ರ ಸಾಧ್ಯ ನೇನು ಮೀರ ನಮಕ್ ಸಾಧ್ಯ ನಮ್ಮ ಬದುಕುಗೊಂಜಿ ವ್ಯಾಪ್ತಿ ಉಂಡು ಅಳತೆ ಉಂಡು ಮಾನ ಉಂಡು ಮಾನ ಒಂಡು ಅಳತೆ ಈತುಂಡು ಅವೇನು ಮೀರ್ದು ನಂಗೆ ಮಲ್ಪೇರೆ ಒಂಜಿ ದಿನ ಪುಟ್ಟುಂಡ ಒಂಜಿ ದಿನ ಸೈಯೋಡೆ 14 ಕಳೆ ಪರಿಪೂರ್ಣ ಆದ ಬಲ ಬಂತ ಅಂದೆ ಆ 14 ಕಳೆಯಲ್ಲೊಂದುವೆ 17ನೇ ಕಳೆ ಉಂಡತೆ ಅವು ಪ್ರಕೃತಿ ನಮ್ಮೈತೆ ಪ್ರಕೃತಿ ಆರಾಧನೆ ಬನ್ಪ ಈ ನಾವೇನು ಕುಡಂಜಿ ಬುದರಡ್ಲೆ ಪೊಡ ಲೆಕ್ಕೆ ಸಿರಿ ಬನೋಲಿ ಆತರ ಲಕ್ಷ್ಮಿ ಬನೋಲಿ ಪಾರ್ವತಿ ಬನೋಲಿ ಎಂಚಲ ಬನೋಲಿ ಸರಸ್ವತಿ ಬನೋಲಿ ಅವೇನು ಮೀರ್ದಿನ ಕುಡಂಜಿ ಶಕ್ತಿ ಅವು ಪುರುಷ ಅವು ಪರಬ್ರಹ್ಮ ವಿಷ್ಣು ಬ್ರಹ್ಮೆ ಈಶ್ವರೆ ದುರ್ಗೆ ಇಂಚಿನೆಲ್ಲ ಪದಾರ್ಥ ಕೊರ್ಲಿ ಅವು ಪರಬ್ರಹ್ಮ ಈ 14 ನಮ್ಮ ವ್ಯಾಪ್ತಿ ನಮ್ಮನ್ನು ಮೀರಿನ ಪ್ರಕೃತಿ ನಾ ಆ ಪ್ರಕೃತಿಲ್ಲ ಮೀರ್ದಿನ ಪ್ರಕೃತಿದ ಉಲಾಯಿಡು ಅಂತದ್ದು ಅವೇನು ನಡಪವನ ಅವು ಪುರುಷೆ ಅಂಚ 14 ತತ್ವ ಈ 14 ಇರು ಒಟ್ಟು ಮಂತಾರಡ ಅವು ವರ್ಂಬಾಪುಡು ಅವಲ ಪೂರ್ಣದ ನಂಬರ್ ಒಂಜಿ ಎನ್ಮ ಸೇರ ಎರಡ ವರ್ಂಬಾಪುಡು ಅವಲ ಪೂರ್ಣನೆ ఒక 14 ಇರ ಸಂಸ್ಕೃತ ನೆಟ್ ಲೆಕ್ಕ ಬತ್ತೆರಡ ಸಾಂಖ್ಯಶಾಸ್ತ್ರ ನೆಟ್ ಜಯ ಪನ್ಪಿನ ಅಕ್ಷರದ ಅರ್ಥನೇ 14 ಗೆಲ್ಪು ಆ ಜಯವುಲ್ಲ ಬೆಮ್ಮೆರು ನಮ್ಮ ಬೆಮ್ಮೆರೇನು ಜಯವುಲ್ಲ ಬೆಮ್ಮೆರು ಅನ್ಪ ಎತ್ರ ಧನುರ್ಧರವು ಪಾರ್ಥ ಎತ್ರ ಕೃಷ್ಣ ಯೋಗೇಶ್ವರ ಕೃಷ್ಣ ಸ್ವಲ್ಪ ಕೃಷ್ಣ ಇಲ್ಲೇನಾ ಸ್ವಲ್ಪ ಪಾರ್ತೆ ಧನಸು ಬತ್ತದು ಉಂಟದೇನ ಅಲ್ಪ ವಿಜಯ ಖಂಡಿತ ಅಂದುಂಡು ದೇವರಿತ್ತಿನ ಅಲ್ಪ ಅಂಚೆ ಅವೇ ಜಯವುಲ್ಲ ಬೆಮ್ಮೆರಂದು ಜಯವುಲ್ಲ ಬಂಡರೆ ಸ್ವಲ್ಪ ಧರ್ಮ ಉಂಡ ಸ್ವಲ್ಪ ದೇವರಿಲ್ಲೇರ ಸ್ವಲ್ಪ ನಮ್ಮ ಬೆಮ್ಮೆರು ಇಲ್ಲೇರ ಅವಳು ಜಯ ಖಂಡಿತ ಜಯನ ಬುಡ್ದು ಬೇತೈಜಿ ಅವೇ 14 ಸಂಖ್ಯೆ ಮೂಲ 14 ಅವು ರಡ್ಡೇನು ಬಿಡ್ದು ಪ್ರಕೃತಿ ಬೊಕ್ಕ ಪುರುಷನ ಬುಡ್ದು ಊರಿನ 14 ನಮ್ಮಲ್ಲಿ ಜೀವನ ಮನುಷ್ಯನ ಪ್ರಮಾಣ ಈತ ಅದೇ ಅವು ನಮ್ಮ ಕಲ್ಪನೆ ಇತ್ತೆ ಎಕಡೋರಿ ಬಂಡೇರೆ ದಯಗಂಡ ನಿಖಿಲ ಪ್ರಜ್ಞಾನಂ ಬ್ರಹ್ಮದ ಒಂದು ಬ್ಲಾಗ್ನು ಓದುದು ತೆರಿದು ಆರಾಧನೆ ನಡಪ ಒಂದು ಪೂರ್ಣಂಡ ಆಯ್ಕೊಂಜ ಆರಾಧನೆ ಆರು ಸುಳ್ಳು ಬಣ್ಣ ಒಂದು ಎಂಕ್ಲೆಗೆ ಆರು ಎಡ್ಡೆ ಪರಿಚಯ ಅಂದಂದ್ರೆ ಆರು ಸತ್ಯನೇ ಬಣ್ಣ ಒಂಜಿ ಆರಾಧಕ್ಕೆ ಒಂಜಿ ಮನ್ಪುನ ಕೆಲಸನ ತೂದು ತೆರಿಯೊಂದು ಯಾನ್ ದಾದ ಮಂತೊಂದು ತೆರಿಯೊಂದು ಮಂತಂಡ ಏತು ಪಕ್ಕ ಬದಲಾವಣೆ ಸಾಧ್ಯ ಉಂಡು ಐಟು ಊರಿಗೆ ಏತ ಎಡ್ಡೆ ಆಯ್ರ ಸಾಧ್ಯ ಉಂಡು ವೈಯಕ್ತಿಕವಾದ ಏತ ಎಡ್ಡೆ ಆಯ್ರ ಸಾಧ್ಯ ಉಂಡು ಬನ್ಪಿನ ಕಾರ ಸಾಕ್ಷಿ ಐತೊಟ್ಟಿಗೆ ಆ ನಿಖಿಲ್ದ ಬನ್ಪನೆ ಈ ಪ್ರಜ್ಞಾನಂ ಬ್ರಹ್ಮ ಬಣಪುನಂಚಿತ್ತನೆ ಬ್ಲಾಗ್ ಎಂಚಿನೊಂಡ ಮಾತೆಲ್ಲ ಸಾಮಾಜಿಕ ಜಾಲತಾಣ ಓದು ಬೇರಿಂದ ಅರ್ಥ ಅಂಡತ್ತೆ ಮಾತ ಗೊತ್ತಿತ್ತನಗಳು ನೆಕ್ಕು ಬೋಡಾದ ಒಂಜಿ ದೈವ ಕ್ಷೇತ್ರ ನೆತ್ತ ಬಗೆಟ್ ಸರಿಯಾಯಿನಂಚಿತ್ತಿನ ಒಂಜಿ ಅನುಸಂಧಾನ
ಒಂಜೊಂಜಿ ಕಡೆ ಅಯ್ನ ಪ್ರಾಕ್ಟಿಕಲ್ ಆದ ಮಲ್ಪನ್ ಪನ್ಪೆ ಇಂಚಿತ್ತಿನ ಅನುಸಂಧಾನಗಳು ಪುರಾವುಡು ಆತ ಮಾತ್ರ ನಿಖುಲ್ ಮಲ್ತನವೇ ಇತ್ತೆ ಪನ್ಪನೆ ಸೀದಾ ನಿಖುಲ್ ಮಲ್ತನೆ ಇತ್ತೆ ಯಾನ್ ಮಲ್ತನವೇ ಯಾನ್ ಬಣ್ಣವೇ ಸರಿ ಇಂತತ್ ನೆತ್ತ ಬಗೆಟ್ ಒಂಜಾತಿತ್ತೆ ಬೆಂಜಂತಿ ಮಾರು ಗುತ್ತುಡು ಮನೋಜ್ ರೈಕಲೆ ಬಣ್ಣದ್ ಐತೆ ಹಿರಿಯ ಅಕುಲು ಅತೆ ಆ ನೆಟ್ ಅಕುಲು ಬರ ಕೂಡುದು ನೆತ್ತ ಬಗ್ಗೆ ಪಾತ್ರಗತೆ ಮಲ್ ನೆಟ್ಟು ಕೂಡ ನಲ್ಲಾತ್ ಪರಿಶುದ್ಧ ಮಲ್ಪೆರೆ ಸಾಧ್ಯತೆ ಉಂಡ ಅತ್ತನೆಕ್ಕೆ ಸೇರ್ಪಡೆ ಉಂಡ ನೆಟ್ಟದಲ್ಲ ವ್ಯತ್ಯಾಸ ಉಂಡ ಇಂಚಿತ್ತಿನ ಕನ್ಪುನಲ ಅವಶ್ಯಕತೆ ಇಪ್ಪು ಉಂದು ಎನ್ನ ಅಭಿಪ್ರಾಯ ಗೊತ್ತಾಯ್ತು ಎಂಕುಲು ಹೆಚ್ಚಾದ ದಾದ ಮನ್ಪೋಬಂಡ ಎಂಕುಲು ಪ್ರಶ್ನೆ ಮಾಡುವ ಐನಾದ ಪ್ರಶ್ನೆ ಏನೈತೆ ಕೆಲ ಪ್ರಶ್ನೆ ಇತ್ತೆಲ್ಲ ಬರೆದಗನದಿತ್ತೆ ನಮ್ಮ ಐತೆ ಎಂದುವೆ ಪಾತ್ರನೇಟ್ ಅವ್ವ ನಮ್ಮ ಶುರುಕ್ ಪ್ರಶ್ನೆ ಬಾಡುಡು ಪ್ರಶ್ನೆ ಇತ್ತಿನ ಅವಳು ಉತ್ತರ ಖಂಡಿತ ಉಂಡು ಒಂಜಿ ಪ್ರಶ್ನೆ ಬತ್ತನ ಮಾತ್ರ ನಂಗೆ ಉತ್ತರ ಅಂಡದಾದ ಬಂಡ ಯಾನೊಂಜಿ ಪ್ರಶ್ನೆಗೆ ಎಂಡ ಐಕಿ ಈರು ಒಂಜಿ ಉತ್ತರ ಕೊರಿಯರ್ಡ ಯಾನ ಐಟ ತೃಪ್ತಿ ಬಾರ್ದ ಕುಲ್ಲೋನು ಯಾನು ಬೊಕ್ಕ ಆಲೋಚನೆ ಮನ್ಪೋಜಿ ನಮ್ಮ ನೆಕ್ ಪೋಯ್ಲಾಗ ಸೂಪರ್ ಮಾರ್ಕೆಟ್ ಪೋಪ ತುಲೆ ಬ್ಯಾಗ್ ಬಾತೊಂದು ಪೋಪ ಚಿಕ್ಕಿನನ್ನು ಪಾಡೊಂದು ಪೋಪ ಎದುರು ಪೋನಾಗ ಕೂಡ ಒಂಜಿ ಎಡ್ಡೆಂಡು ಬಂಡ ಅವೇನು ಪಾಡುವನೆ ಎಂದೆತ್ತು ದಕ್ಕುವ ಅಂಚ ಹಾಪುಂಡು ಅಂಚ ಯಾರವಲ್ಲಿ ನಮ್ಮ ನಮ್ಮ ಒಂಜಿ ನೆಕ್ ಪೋನಾಗ ಆರಾಧನಾ ಮಾರ್ಗಡ್ ಪೋನಾಗ ವಿಶೇಷವಾದ ಶುರುಕ್ ನಮ್ಮ ಉಲೈದಿನ ಖಾಲಿ ಎಡ್ಡೆಂತಿನ ಮಾತ್ರ ಸುರುಕ್ ನಮ್ಮಡೆತ್ತಿನ ಪೂರ್ವಾಗ್ರಹನ ಪೂರ ದೆತ್ತೋ ನೋಡು ಎಂಕಲ ಪ್ರಶ್ನೆ ಪಾಡ್ನದಾದ ಬಂಡ ಕೆಲವರೇ ಬೇಜಾರು ಹಾಪುಂಡು ಪ್ರಶ್ನೆ ಐಕ್ ಅಂಚ ಬಂಡೇರು ಮಾರ ಎಂಕಲ ದೈವ ಎಂಕಲ ಕಟ್ಟಗ ಅಂಚ ಬಂಡೇರು ಇಂಚ ಬಂಡ ಈ ಎಂಕಲ್ ಪ್ರಶ್ನೆ ಮನ್ಪನ ಉದ್ದೇಶದಾದ ಬಂಡ ನಿಕ್ಲೆ ಬೇಜಾರು ಆವೋಡು ಅಕ್ಲು ಪಂಡಿನ ಸರಿಯ ಅವೇನು ವಿರೋಧ ಮನ್ಪೆರ ಅಂಡಲ್ಲ ನಿಕ್ಲ ಅವೇನು ಆಲೋಚನೆ ಮನ್ಪೋಡು ಆಲೋಚನೆ ಮನ್ಪನಾಗ ಅದು ಪಂಡಿನ ಸರಿ ಉಂಡು ಇಂಚ ಆಂಡ ತಪ್ಪತ ಪಂಡಿನ ಸರಿಯಿಂದ ಆಯಗ ಅನುಭವ ಬತ್ತಿ ಬೊಕ್ಕ ಅಕುಲು ಉತ್ತರ ಅಕುಲ್ ನಾಡೋಡು ಅಕಲ ಉತ್ತರ ಫಲ ಉಲ ಹಿಡ್ದು ಬತ್ತಂಡ ಶಾಶ್ವತ ಓದುದು ಬರೇ ರೆಡಿಮೇಡ್ ಉತ್ತರ ಕೊರಂಡ ಅವು ಇತ್ತ ಗೊತ್ತೊನ್ನ ಇನಿ ಯಾನೊಂಜಿ ಕೊರಿಯೆ ಎಲ್ಲ ಈರು ಕೊರ್ನಾಗ ಅವೆಂದ ಆಯಗ ಹಿತ ಆಪುಂಡು ಅವೆನ್ನ ದೆತ್ತೊನ್ ಬೇರೆ ವಾಸ್ತವತೆ ದೂರ ಆಪುಂಡು ಅಂತ ಇರ್ಬಾನ ನಮಸ್ಕಾರ ನಮಸ್ಕಾರ ಏರು ಬಾತಿರಂದುಲ್ಲರೂ ಹೋಲ್ತರದು ನಮಸ್ಕಾರ ಹಲೋ ನಮಸ್ಕಾರ ಪನ್ಲೆ ನಾನು ಬೊಂಬೆ ಭಾಸ್ಕರ್ ಶೆಟ್ಟಿ ಮಾತಾಡೋಣ ಪನ್ಲೆ ಅಣ್ಣರೇ ಮೆತ್ತ ಮೇರಿತ್ತೆ ಪೂರ ಬಿನ್ನೆರಿಗೆ ಮಾತೆರಗಳನ್ನ ಸೊಲ್ಮೇಲು ఒక దయాన జ్ఞానం గుర్తుదే ఇర్న మొరని కొడిపారి గుర్తుదా ఆరు బతుకుతారతే అత్తారు ಅಂದಂದು ಆರು ವರಪಾರಿ ಗುತ್ತುದ ಪಂದರತ ಎಂಕನ ಇಲ್ಲದನ್ನೇ ಪ್ರಕಾರನ ಓಹೋ ಅಂದಂದೆ ಅಂದೆ ಭಾರಿ ಗೌರವನು ದೇವನ್ನ ಅತ್ತಾರು ಬಂದೆ ಪಂದರತ್ತೆ ಅಂದೆ ಇತ್ತು ಎಂಕನ ಇಲ್ಲದೆ ಕೆಲವು ಕಟ್ಟುಕಟ್ಟ ವಿರುದ್ಧ ನಡತೊಂದುಂಡು ಐತ ಬಗ್ಗೆ ಎಂಕೊಂತೀರು ಮಾಹಿತಿ ಕೊರಡು ಪನ್ನ ಎಂಕನವಳು ತನ್ನ ಪಿತೃಪಕ್ಷದ ಅಮಾಸದಾನಿ 14 ಆಗಿರು ಪಾಡೋದು ನಮ್ಮ ಪ್ರೇತ ಆತ್ಮವು ಅವು ಪದ್ಯಗಳು ಪಾಡೋದು ಬೇರೆ ಅವು ಸರಿಯಾ ತಪ್ಪ ಒಟ್ಟ ಎಂಕನ್ನ ಪಂಚದೈವದ ಸಾನ್ನಿಧ್ಯ ಆ ಪಂಚದೈವದ ಸಾನ್ನಿಧ್ಯೋಡು ಎಂಕನ್ನ ಇಲ್ಲದೆ ಪದ್ಯಲ್ಲದೆ ಕೋರಿ ಗುರುಪುನು ಪದ್ಯಲ್ಲದೆ ಪೂರ ಅವು ತಂದಿಳದ ತಂದು ಮಲ್ಪುರ ಪದ್ಯಲ್ಲ ಮಲ್ಪೇರು ಒಟ್ಟ ತಮ್ಮಿಲ ಇವತ್ತ ನಮ್ಮ ಗುರಿ ಹಿರಿಯರ ನಮ್ಮ ಬಲಸುಡಕ ಮಲ ಮಲ್ತೊಂದಿದ್ದೇವೆ ಆಯ್ತು ಕ್ರಮವಾಗಿ ಕೊರ್ನುಡು ಪಂಚರ ಬಾರಿ ಎದ್ದೇತಂದು ಭಾಸ್ಕರಣ್ಣ ಸೊಲ್ಮೇಲೆ ದಾದ ಬನ್ಪರ್ನೆ ಕಿತ್ತೆ ಅಗೇಲು ಆಕುಲು ಪಗೇಲ್ಡ್ ಬಲಸೊಂದುಳ್ಳೇರು ರಾತ್ರಿ ಬಲಸೊನ ತುಳುನಾಡು ಮಾತ ಅಗೇಲ್ ಬಲಸೊನ ಕ್ರಮ ರಾತ್ರಿ ಮೂಜಂಜನ ಆಂಜಂತೆ ನಮ್ಮ ಬಲಸುನ ಅಂಚಿತ್ತನ ಹಿರಿಯ ಆಕ್ಲೆ ಅಗೆಲ್ ಬಲಸನ ಅಂಚಿತ್ತನ ಕ್ರಮ ಇಜ್ಜಿ ಪಗೆಲ್ಡ್ ಬಲಸನ ಕ್ರಮನ ಇದ್ದಿ ಅಂಚಂದ ನಮ್ಮ ಸಾವುದಾನಿ ಬಗೆಲ್ಡ್ ಬಲಸನು ಸೈತಿನ ಆಕ್ಲೆಗೆ ಆ ಪ್ರಶ್ನೆ ಬೇರೆ ಅಂಡ್ ಹೆಚ್ಚಾದ ನಮ್ಮ ಅಗೆಲ್ ಬಲಸನು ರಾತ್ರಿನೇ ತಟ್ಟಿಡ ದೀಪನ ಬರ ರಾತ್ರಿನೇ ಆವಾಗ ಒಂದು ಎಂಚ ಹಾಕೊಂಡು ಅವಲಿತ್ತೆ ಬದಲಾವಣೆ ಆತನ ಪಗೆಲ್ಡ್ ಮಲ್ತಿದ್ದೇನೆ ಅಂತ ಬಣ್ಪ ನಾವು ಅಕ್ಲು ಅಲ್ಪನೆ ದೈವಡ ಅಲ್ಪ ಒಂದು ದಾಯಂಡ ಅವೊಂಜಿ ಅತ್ತರೇನ ಬಾರಿ ಮಲ್ಲ ಒಂಜಿ ಗುತ್ತದ ಇಲ್ಲ ಅತ್ ಗುತ್ತದ ಇಲ್ಲ ಏರ ಅಂಡಲ್ಲ ಕೆಲವೊಂಜಿ ಪ್ರಶ್ನೆ ಅವು ದೈವದ ಬಾಯಿ ಹಿಡ್ದು ಬತ್ತನೇ ಸರಿದೋಜು ದಯಬಂಡ ಆ ಕ್ಷೇತ್ರಡು ಪ್ರಧಾನ ದೈವಡನೆ ಕೇಂದ್ರ ನಮ್ಮ ಕುಟುಂಬ ಭಾಸ್ಕರ ಶೆಟ್ಟಲ ದಾದ ಮಲ್ಪೋಡು ಕೇಂದ್ರ ಒಂದೊಂದು ರೀತಿ ಅಕಲ್ನ ಕುಟುಂಬದ ವ್ಯವಸ್ಥೆದ ಜೀರ್ ಪಂಡ್ಲಕ್ಕ ಲಾಸ್ಟ್ ಟೈಮ್ ಬಂಡಾರತೆ ದೈವದ ಎದುರು ಪೂ ಕಟ್ಟದು ತೂದು ತಪ್ಪ ಕೇಂದ್ರ
ಅವಲೇ ಸುರುಕಾದ ಅಕ್ಕಲು ಬಂಡೋನಡು ಇಂಚ ವ್ಯತ್ಯಾಸ ಮಲ್ತೊಂದುಲ್ಲಾರ ದಾಯಿ ಅಪ್ಪಗ ಅಕ್ಕಲು ದಾಯಿ ಮಲ್ತೊಂದುಲ್ಲ ಸಮರ್ಥನೆ ಕೊರಿಯರ್ಲ ಸಾಧ್ಯತೆ ಅತ್ತನ ತಪ್ಪುಂದಂಡ ಮೊಗಲಿಗೆ ಪೂ ಕಟ್ಟದ ಹೊರಟ್ಲ ಮಲ್ಪೆರೆ ಸಾಧ್ಯತೆ ಉಂಡು ಬೊಕ್ಕೋ ಅವಿನಿತ ಅಕುಲು ದಾದಕ್ಕೋಸ್ಕರ ನಂಗೊತ್ತುಂಡ ನಂಗೊತ್ತು ಜೊತೆ ನಮಗೆ ಗೊತ್ತಂತೆ ನಮ್ಮ ಎಂಕ್ಲ ಕುಟುಂಬ ಮುಡಿಪು ತುಂಬ ಬಯ್ಯ ಕಟ್ಟು ಅಂತಿನ ಪಗೇಳು ಕಟ್ಟ ಬೇಗ ಕಟ್ಟೋಡು ಯಾನು ವಿರೋಧ ಮಂತೆ ಅವು ಸಹಜ ದಯಬಂಡ ಎಂಕ್ ಗೊತ್ತುಂಡೆ ಬಯ್ಯ ಮಂತು ಅಂತುಂಡು ಯಾನು ಎನ್ನ ಕುಟುಂಬ ವಿರೋಧ ಮನ್ಪುನ ಸರಿ ಕುಡಂಜಿ ಕಡೆ ಯಾನು ಮನ್ಪುಲೆ ಮನ್ಪುರೆ ಎನ್ನ ಕುಟುಂಬ ಎಂಚೆತ್ತನ ಗಂಡ ಪೊರ್ತುಕಂತನಾಗಿತ್ತು ಇತ್ತ ಕಾಂಡೆ ಮಲ್ತೊಂದುಲ್ಲೆ ಎಂಕ ಅಕುಲು ಕೊರನ ಕಾರಣ ಸರಿ ಇಂದು ತೋಚಿನಿ ಐಕೆ ನಾನು ಒತ್ತಂಡೆ ಎಂಜೆಗೆಂಡ ಬಯ್ಯನಾಗ ಕೋರಿಪುರ ಕುದುಪೇರು ಜನಕುಲು ಬರ ಕೋರಿಪುರ ಮುಟ್ಟುವೇರು ದಾಯಗಂಡ ದೇವೇರು ಅಥವಾ ಎಣ್ಣೆ ಬೇರು ದಾಯಬಂಡ ಅಪಗ ಸುರು ಕೋರಿ ಪೊರ್ತು ಕಡೆಸು ಐಕೆ ಬಿಡೋದು ಬೇಗ ಸುರು ಕಾವೇನ ಮಲ್ತದೆ ಒಂಜಿ ಕಾಣೆ ಮಧ್ಯಾಹ್ನ ತುಂಬಾ ಅವಡುಂದ ಅರಸಾಯ ಪೂಜೆದಾಗ್ಲು ಪಂಡ್ಪೇರು ಮಲ್ಪುನಾಕುಲು ಅತ್ತ ಐತ ಪಂಡ್ಪೇರು ಐಕೆ ಎಂಕುಲು ಒತ್ತೊಂದ ದಾಯಗಂಡ ಪತ್ತೆರಗೆ ಹಿತಾಪುರಂದಂಡ ಅಂತೂ ಸಂದೊಡಾಯಿನ ಕೆಲಸ ಸಂದೊಡೆ ಎಂಗ್ಲೆ ಕುಡೊಂಜಿ ಲಾಭ ಉಂಟು ದಾದಗೆಂಡ ಕುಟುಂಬದಾಗ್ಲು ಬೇಗ ಬರ್ಪೇರು ಅವ ಅದಕ್ಕೆ ಬಾಕಿದ ಕೆಲಸ ಸ್ವಲ್ಪ ರಾಪುಂಡು ಅದು ಬೇಗ ಬರ್ಪಿನಾಗ್ಲು ಬತ್ತೇರು ಬರಂದಿನಾಗ್ಲು ಬರಂದನೆಗುಲ್ಲು ಬರನ್ನಾಗ್ಲು ಪಂಡ ಬರುಡೆ ಎಂಗ್ಲು ಪಂಡ ಈ ಸಮಯ 9-10 ಗಂಟೆ ಮಟ್ಟ ಎಂಗ್ಲು ತುಪ್ಪ ಅದನ್ನು ತೂದೆ ಮಲ್ಪುಂಡು ಪಂಡ ಮಧ್ಯಾಹ್ನ ತುಂಬಾ ಅವಡು ಆ ಕ್ರಮ ಮಲ್ತದೆ ಇತ್ತ ಪೊರ್ತುಗಂತನಾಗ ಅಕುಲೆ ಪಂಡ್ಪಿನತೆ ನಮ್ಮ ಮಲ್ಪುನತ್ತೆ ಕುಟುಂಬದ ಅಕುಲೆ ಪಂಡ್ಪು ನೀವು ಬರ್ತಾ ಅವಡು ಒತ್ತೊಂದು ಬೇರೆ ಅಂಚಾದ ಎಂಜೆಗೆಂಡ ಇತ್ತ ಬಯ್ಯಾನಾಗ ಕೋರಿ ಕೊಯ್ಪುನ ಪೂರ ಕ್ರಮಕ್ಕೂ ಇಪ್ಪು ನೆಡ್ದವರ ಐಕೆ ಮೈಲೆ ಹಾಕೊಂಡು ಅಂಚಾರೆ ಬಲ್ಲಿ ಸರಿ ಎಂಕ್ಲೆಗಳ ಓದ್ತಾನು ಕೆಲವೊಂದು ಸರ್ತಿ ನಮಕ ಮನಸ್ಸಿಜ್ಜಿಡ್ಲ ಕುಟುಂಬದ ಒಂಜಿ ಪದ್ಧತಿಗೆ ನಮ್ಮ ಹೊಂದಾಣಿಕೆ ಮಲ್ತೊಂದು ಪೂಡಾಪು ದಾಯಬಂಡ ಪತ್ತೆತ್ತ ಅಭಿಪ್ರಾಯತೆ ಬೊಕ್ಕ ಉಳ್ದೆಲ್ಲ ಅಂತೂ ಉದ್ದೇಶದಾದ ಮಾತ ಕುಟುಂಬ ಸೇರುಡು ಆ ಸೇರು ಜೇರುಂಡ ಅಪ್ಪ ಹಿರಿಯ ಪ್ರಶ್ನೆ ಇತ್ತೆ ನಿಕುಲು ಬಯ್ಯ ಮಲ್ತನ ಮಾತೆಲ್ಲ ಸೇರುದು ಇತ್ತೆ ಸೇರು ಜೇರು ಅಪ್ಪಂಡ ಈ ನಿಕುಲು ಬರ್ಪವನ ಕೆಲಸ ಜಾನು ಬರ್ ಅವು ಬೊಕ್ಕ ನಿಕಲ್ನ ಉಳ್ಳಾಯ್ತು ಬುಣ್ಣ ವ್ಯವಸ್ಥೆ ಇತ್ತೆಣ್ಣರೆ ನಮಕ್ ಒಂಜಿ ಸರಳ ರಡುಮೂಜಿ ಪ್ರಶ್ನೆಲು ಉಳ್ಳ ಅವೇನೊಂಜಿ ಮುಗಿತದೆ ಗಂಭೀರ ಒಂಜಿ ಇದು ಆಧ್ಯಾತ್ಮದ ಒಂದು ಪನ್ನಾಗ ದೈವಾರಾಧನೆದ ಅಧ್ಯಾತ್ಮ ಉಂಡವನ್ನಾಗ ಇತ್ತ ಕೆಲವೊಂಜಿ ಇಂದು ತೋಲೆ ಇತ್ತ ಮುರಣಂಜಿ ಕೆಲವು ಎಪಿಸೋಡ್ ಒಂಜಿ ಪ್ರಶ್ನೆ ಬರ್ತದೆ ಬಬ್ಬರಿಯನ ಒಂಜಿ ಕತೆ ಇಟ್ಟು ಅಲ್ಪ ಇರಾಗಿ ಲೌಕಿಕವಾದದ್ದು ಉಂಡ ಇರ ನಮ್ಮ ಸಂಘರ್ಷ ಮನ್ಪುಡ ಅಕುಲು ಅವು ಸರಿ ಬನ್ನೋಡು ಮಕ್ಕಳೊಂದು ಸರಿ ಬನ್ನೋಡು ಆತೆ ಅಂಡ ಅವಿನ ಅಧ್ಯಾತ್ಮದ ದೃಷ್ಟಿ ಇಡುತ್ತು ಎರಡ ಮಾತ್ರ ಈಗ ಸರಿಯಾಗಿನ ಅರ್ಥ ದೀಕು ಮತ್ತೆ ಒಂಜಿ ನಮ್ಮ ಮೂರ್ತಿ ಭಿನ್ನ ಆಂಡದು ನಿನ್ನೆಲೆ ನಮ್ಮ ಕುಟುಂಬದಲ್ಲಿ ಸಹಜ ಏನು ಒಂಜೊಂಜಿ ಓಲಾ ಒಂಜಿ ಕಡೆ ದೀತೇರ ಬನ್ಪಿನೇನು ಬನ್ಪಿನದು ಸಹಜವಾದ ನಮ್ಮ ದಾದ ಮನ್ಪುನು 120 ಜನ ಒಂಜಿ ಭಿನ್ನ ಆಯ್ನ ಮೂರ್ತಿನ ಆರಾಧನೆ ಮನ್ಪೂಜಿ ದೆತ್ತು ದಕ್ಕುವ ಬಂಡ ದಕ್ಕುನ ಅಂಡ ದೆತ್ತು ದಕ್ಕುನ ಕ್ರಮ ಮಂತದ್ದು ದೆತ್ತದ ಬೇತ ದೀಪ ಒಂಜಿ ಗಡಿ ಬತ್ತಿನ ಹಾಕಲು ಅಥವಾ ಒಂಜಿ ಎಣ್ಣೆ ಆಯ್ನ ಹಾಕಲು ಅಂಗ ಊನ ಅಂಡ ಇಜ್ಜಾತೆ ಅವು ಎಂಚಕೆಂಡ ಹೀನ ಆಯಿನಕ್ಲೆಗೆ ಗಡಿ ಪತ್ತದಾಯಿ ಬೊಕ್ಕ ಅಂಡದಾಲವಂತ ಅವಲ್ಲ ಭಿನ್ನತೆಗೆ ಒಂದು ಉಂಡತೆ ಭಿನ್ನ ಆಯರ ಬಲ್ಲಿ ಪಂಪಿನ ಉಂಡು ಅಪ್ಪ ಒಂಜಿ ಶಕ್ತಿಗೆ ಭಿನ್ನ ಆಯ್ನ ಶಕ್ತಿನ ನಮ್ಮ ನಂಬುವನ ಒಂದು ಪ್ರಶ್ನೆ ಎಂಕ್ಲೆಗೆ ಎಂಚಕೆಂಡ ಇತ್ತ ಎಂಕ್ಲೆ ನಾಯಿ ತುಚ್ಚಿಂದ ಬೊಕ್ಕ ಎಂಕುಲ್ ಕೆಲಸ ಬೇರೆ ಬೇರೆ ಯಾಕೆಂಡ ನಾಯಿ ತುಚ್ಚಿಂಡಲ್ಲ ಬೊಕ್ಕ ಎಂಕ್ಲೆಗೆ ಅವನು ಕೆಲವು ನಮ್ಮ ಪಂಡಂಡ ಕೆಲವು ಬೇಜಾರಾಕೊಂಡು ಅಂಚಿನ ಪುರ ಕ್ರಮ ಉಂಟು ಇತ್ತು ಎಂಕಲ್ನ ಇಂಚಿತ್ತಿನ ನಮಕ್ ಬಂಧನ ಆಯರವಲ್ಲಿ ಇಂಚಿನ ಪುರ ಕ್ರಮ ಮಲ್ತಿ ಬೊಕ್ಕ ಎನ್ನ ಯೋಗ ಮುಗಿಂಡು ಮಾಡಿದ ನಮ್ಮ ಇಟ್ಟು ನಿವೃತ್ತಿಯದ ಎತ್ತಂಡು ಅರ್ಥ ಅದು ಭಗವತ್ ಸಂಕಲ್ಪ ಹಂಚುಂಡು ಎನ್ನ ಸತ್ಯುಳ್ನ ಸಂಕಲ್ಪ ಅನೆಟಿ ಇತ್ತೆ ಗೀತ ಸಮಯ ಚಾಕಿರಿ ಮಲ್ಪನ ಬಂದು ಎನ್ನುಡತ್ತಂದೆ ನಮ್ಮ 5 ಬೊಕ್ಕ ಮನ್ಪೆರೆ ಬಲ್ಲಿ ಮಲ್ಪೆರೆ ಬಲ್ಲಿ ಅದು ಮೂಲು ಇತ್ತೆ ನಮ್ಮ ಭಿನ್ನಾಯಿನ ಮೂರ್ತಿನೇ ದೀಪೂಜ ಭಿನ್ನಾಯಿನ ಶಕ್ತಿನ ಪೂಜೆ ಅನ್ಪನ ಒಂದು ಒಂಜಿ ಪ್ರಶ್ನೆ ಉಂಡು ಇತ್ತ ಅಲ್ಪ ಒಂಜಂತೂ ಸ್ಪಷ್ಟ ಬಬ್ಬರಿಯನ ಕಾರ್ ಕಟ್ತದೊಂದು ಪಂಡಂಡ ಕಟ್ತದಿನ ಸತ್ಯ ಅಂದ ಅಂಡ ಅವು ಜಿಯೋಡುಪ್ಪುನಾಗ ಆದುಪ್ಪುನ ಸಾಧ್ಯತೆ ಇಜ್ಜಿ ದಯಪಂಡ ಜಿಯೋಡುಪ್ಪುನಾಗ ಗಟ್ಟಗೊಂಜಿ ಕಾರ್ ಕಡಲ್ಗೊಂಜಿ ಕಾರ್ ಕೊರ್ರೆ ಸಾಧ್ಯ ಇಜ್ಜಿ ಅಪಗ ವ್ಯಕ್ತಿಬೋಧ ಶಕ್ತಿಗೆ ದೈವತ್ವಾಗಿ ಏರಿ ಬೊಕ್ಕ ಅಥವಾ ಏರುನ ಪೊರ್ತುಡ ಆತಿನ ಘಟನೆ ಎಂದು ಏರ್ದಾಯಿ ಬೊಕ್ಕ ಒಂಜಿ ಶಕ್ತಿಯಿಂದ ಆಯ್ಬೊಕ್ಕ ಅವೇನು ಕಾರ್ ಕಟ್ಪೇರೆ ಹಾಕೊಂಡೆ ಎರಡನೇ ಪ್ರಶ್ನೆ ಐತೆ ಕಟ್ತಂದು ಏನಿಲ್ಲ ಒಂಜಿ ವೇಳೆ ಕಾರ್ ಬೂರ್ನಲ್ಪ ಐತೆ ಇರಗೆ ದಾಕ್ಷಾಯಿಣಿನ ಕತೆ ಗೊತ್ತುಂಡು ತುಂಡು ಓಲೋಲು ಬೂರುಂಡು ಅಲ್ಪ ಅಲ್ಪ ಒಂಜಿ ಕ್ಷೇತ್ರ ಆತನ ಪೂರ ಅಂಚನೆ ಮೂಲದಾಲ ಅಂಚಿನದಾಲ ಉಲ್ಲೇಖ ಇಜ್ಜಿ ಅಪ್ಪ ಕಾರ್ ಕಟ್ತಿನ ಪನ್ಪಿನ ಹಿನ್ನೆಲೆದಾದ ಆಯ್ತು ಅರ್ಥದಾದ
ಅವಾಗ ಐಕೆ ಒಂಜಿ ಆಧ್ಯಾತ್ಮದ ಅರ್ಥ ಮಾತ್ರ ಒಪ್ಪುಂಡು ದಾದ ಪಂಡ ಒಂಜಿ ಒರಿ ದೈವತ್ವಾಗಿ ಏರೋಡು ಅಂದಂಡ ಐ ಏಕನಿಷ್ಠೆಡು ಒಪ್ಪೋಡು ರಡ್ಡು ಓಡಾಡು ಕಾರ್ದಿ ಎರವೆಲ್ಲಿ ಇರ್ನ ಸಾಧನೆ ದಾದ ಪಂಡ ಐತೆ ಬಬ್ಬರಿಯನಾಥ ನೆತ್ತ ಪಂಡ ಅಕ್ಲು ದೈವತ್ವಾಗಿ ಬ್ರಹ್ಮನು ಸೇರೋಣ ಮೂಲ ಬಾರಿ ಒಂಜಿ ವಿಶೇಷ ಒಂದುಂಡು ಬ್ರಹ್ಮ ಬಬ್ಬರಿಯ ಅನ್ಪುಂಡು ಬ್ರಹ್ಮ ಬೈದೆರ್ಲು ಅನ್ಪುಂಡು ಬಾಕಿದ ದೈವಲೆ ಕಮ್ಮಿ ಓಲ ಮುಗಿಯರ್ಲೇಡು ಒಂಜಿ ಪನ್ಪುಂಡು ಬಾಕಿದ ಬೆಮ್ಮೆರ್ನೊಟ್ಟಿಗೆ ಸೇರಾದ ಪನ್ಪಿನ ಅಂದು ಇಜ್ಜಿ ಬಬ್ಬರೆ ನೆಟ್ಟು ಪನ್ಪುಂಡು ಬ್ರಹ್ಮ ಬಬ್ಬರೆ ಒಟ್ಟಿಗೆ ಪನ್ಪುಂಡು ಮೂಜಿ ಜನ ಬ್ರಹ್ಮ ಬಲ್ಲಾಂಡಿ ಪನ್ಪೇರು ಬ್ರಹ್ಮ ಬಲ್ಲಾಂಡಿ ಬ್ರಹ್ಮ ಬೈದೇರ್ಲು ಪನ್ಪೇರು ಬ್ರಹ್ಮ ಬಬ್ಬರಿ ಮೂಜಿ ಜನ ಮಾತ್ರ ಪನ್ಪನ ಯಾನಕ್ಕೆ ಪಂಡ ಬ್ರಹ್ಮತ್ವದ ಅಂಚಿ ಬೋಪಿನ ಹಾಕಲು ಒಂದು ಮುಖಪುರ ಆ ಬ್ರಹ್ಮತ್ವಾಗಿ ಏರೋಡು ನಾಂಡ ಇರು ಒಂಜೆ ಏಕನಿಷ್ಠೆಡು ಉಪ್ಪೋಡು ರಡ್ಡು ಓಡೋಗ ಕಾರ್ದಿಯರವೆಲ್ಲ ಇರ ಧರ್ಮ ಪಂಡನ ಧರ್ಮ ಆಯ್ಟ್ ಕುಡೊಂಜಿ ಒಂಜಿ ಕಾರ ಮೆಲ್ಲ ಅಂಚಿ ದೀಕ ಬನ್ನಿಯರು ಆಯನ್ ಬುಡ ಇಮನ್ ಬುಡ ಬಂಡ್ರೆ ಏಕನಿಷ್ಠ ಒಂಜಿ ಇರ ರಡ್ಡು ಕಡೆಗೆ ಕಾರ್ದಿನಾಗ ಬಬ್ಬು ಬತ್ತದ ಆ ಧರ್ಮ ಸೂಕ್ಷ್ಮನ ಬಂತಿನಂದು ಕತೆ ಬಬ್ಬು ಬತ್ತು ಧರ್ಮ ಸೂಕ್ಷ್ಮ ಈ ಒಂಜಿ ರಡ್ಡ ಓಡೋ ಬ್ರಹ್ಮತ್ವ ಬೇರೆ ಸಾಧ್ಯ ಒಂಜಿ ಕಾರ್ಡ್ ಉಂಟು ಒಂಜಿ ಕಾರ್ಡ್ ಮಾತ್ರ ಉಂಟಲ್ಲ ಒಂಜಿ ಕಾರ್ಡ್ ಇಂಚ ಒಟ್ಟಿಗೆ ಉಂಟಲ್ಲ ಉಂಟಲ್ಲ ಏಕನಿಷ್ಠೆಡು ಉಂಟಲ್ಲ ಬಂತಿನ ಕತೆ ಅದು ನೆಟ್ಟು ಒಂದು ಇರಾಗೆ ನಮ್ಮ ಕಲ್ಪನೆ ಅತ್ತತ್ತು ಕಲ್ಪನೆ ಅತ್ತು ನೇನು ಇರಾಗೆ ಇಡೀ ಬೆಮ್ಮೆರೆ ಮುಟ್ಟ ಕನೆಕ್ಟ್ ಮಾಡ್ಪೇರ ಬೆಮ್ಮೆರೆ ಲೆಕ್ಕ ಸೇರಿ ವೈದ್ಯನಾಥ ಅವು ಒಂದು ಪ್ರತಿಯೊಂದು ಶಕ್ತಿ ನೇನು ಕನೆಕ್ಟ್ ಮಾಡ್ಪೇರ ಹಾಕೊಂಡು ಒಂದು ಇತ್ತ ಪಾತ್ರೆ ಕಮ್ಮಿಡ್ಲೆ ಇರಾಗ ಒಂಜಿ ವಾರಗುಲ್ದು ಪಾತಿರೋಡು ಅವು ಅಂಚಾದ ಇತ್ತ ಪಾತ್ರ ನಾನು ಬ್ಲಾಗ್ ಬಕ್ಕ ಬರೇನಾಗ ಬರೆಪೆ ಪ್ರತಿಯೊಂದು ದೈವ ಕನೆಕ್ಟ್ ಆಪುಂಡು ಒಂದು ಬೆಮ್ಮೆರೆ ಕನೆಕ್ಟ್ ಆಪುಂಡು ಈ ವಿಷಯ ಅಂಚಾದ ಒಂದು ಈ ಕತೆ ಒಂದು ಅಧ್ಯಾತ್ಮದ ನೇನು ಪಂಪಿನ ಕತೆ ಹೊರತು ಒಂದು ಕಾರ್ ಕಟ್ತಿನ ವೈಯಕ್ತಿಕ ದ್ವೇಷದ ಕತೆ ಅತ್ತು ದೈವಳಿಗೆ ದ್ವೇಷ ಅಲ್ಲ ದ್ವೇಷ ಇತ್ತು ದೈವತ್ವಗೆ ಏರೇ ಸಾಧ್ಯ ಬೊಕ್ಕ ಇನಿಕಲ ಒಬ್ಬರಿ ಹೆಜ್ಜೆಗಲ ಬಬ್ಬು ಸ್ವಾಮಿಗಳು ಒಟ್ಟಿಗೆ ನೇಮಾಪನ ಜಾಗ ಉಂಟು ರೆಡ್ಲೈನ ಬಂಡ ಬಬ್ಬು ಸ್ವಾಮಿಲ ಆ ಸ್ಥಾನಕ್ಕೆ ಏರಿಬೇಕು ಆತೀನಿ ಅರ್ಲ ಆ ಸ್ಥಾನಕ್ಕೆ ಏರ್ದೇರು ಆ ಗಡಿಪಾಡೋಣ ಮಾತೊಂಡುದಿಲ್ಲ ಬಬ್ಬು ಸ್ವಾಮಿ ಮುಂಡ ಆ ಸ್ಥಾನ ಏರಿಬೇಕನೆ ಆರಂಚ ಆತೀನಿ 14 ಗಡಿಯೇ ಉಪ್ಪುನು 14 ಗಡಿ ಉಪ್ಪುನಿ 14 ಗಡಿಯೇ ಬಾಡ್ನು ಮುಂಡ ಪಾಡೋಣ ತನ್ನಿ ಮಾನಿಗೆ 14 ಗಡಿಯೇ ಬಾಡ್ನು ಹಾಸಗಲ್ಲಗೆ ಅವಲ್ಲ ಹಾಸಗಲ್ಲ ಪಾಡ್ದಂಡು ಬಬ್ಬು ಅಡಿಟುಲ್ಲೇರು ಒರಿಯನ್ ಬದುಕಾವಡು ನಾಡ ಇರ ಅಲ್ಪ ಕಲ್ಲನ್ನು ಪುಡತ್ತಾಡ ಬದುಕಾರ ಸಾಧ್ಯ ಇಜ್ಜಿ ಕಲ್ಲು ಮೇಲಿಗೆ ಬೂರ್ಲು ಗೀಟ ಪಾಡ್ದು ಪುಡಪನು ಬಂಡ ಇರ ಆ ಅರ್ಥಡ ದೆತೊಂಡ ಬದುಕಾರ ಸಾಧ್ಯ ಇಜ್ಜಿ ಅಪ್ಪ ಗೀಟ ಪಾಡ್ದ ಪುಡತ ದಿನ ಅತ್ತು ಅವು ದಾದ ನಾ ಗೀಟ ಪಾಡ್ದ ದಾದ ನಾ ಮಂಡಲಾಡು ಮಂತದೀನಿ ಅವನಿ ಮಂಡಲದ ಕಲ್ಪನೆ ಅಲ್ಪ ಹಾಸಗಲ್ಲನ್ನು ನಾಡು ಅಲ್ಪಲ ತುಲೆ ಬೈದೇರ್ಲೆಗೆ ಆಪುಜ್ಜಿ ಅವಿನ ದೆಪ್ಪೆರೆ ಮುಗೇರ್ಲೆಗೆ ಆಪುಜ್ಜಿ ತನ್ನಿ ಮನೆಗೆ ಗೆಜ್ಜೆ ಗತ್ತಿಡ ಆಪುಂಡು ಅವು ದಾದ ಬಂಡ ಅಲ್ಪ ಒಂಜಿ ತಂತ್ರ ಮಾತ್ರ ಆತು ಬೈದರ್ಲೆಗ ಅವಾಗ ಬೈದರ್ಲೆಗೆ ಸಾಧ್ಯ ಹೆಜ್ಜಾಂಡ ಸಾಧ್ಯ ಹೆಜ್ಜಿಂದ ಆತು ಮೂಲ ತನ್ನಿ ಮಾನಿಗ ನಂದು ಗೊತ್ತಾವಡು ಲೋಕಗು ತನ್ನಿ ಮಾನಿಗ ಬಕ್ಕ ಕೋಡ್ದಬು ಒಂಜಾವಡು ಬಂದ್ಬಿ ನಾವು ದೈವ ಸಂಕಲ್ಪ ಅಲ್ಪ ಮೊಕುಲು ಬರಿಕ ಮನ್ಪೇರು ಮೊಕುಲು ಅವೇನು ಮನ್ಪೇರ ಪೋ ಪೂಜೆರು ಮೊಕುಲು ಬರಿಕ್ ಪೋಪೇರು ತನ್ನಿ ಮಾನಿಗ ಮಂತದ್ದು ಅಲ್ಲೇ ಲಕ್ಕ ಅಲ್ಪಲದುಲೆ ಉಲ್ಲೇಖ ಅಂದುಂಡು ಅಜ್ಪ ಮರಂಗೆದ ಸೀರೆಡ್ ಮುಪ್ಪ ಮರಂಗೆ ಜಬಡಾಯರು ನಾರ್ಮಲ್ ಸೀರೆ ಏತುದ್ದಪ್ಪುನು ನಮ್ಮ ಪುರಲ್ದ ಉಳ್ಳಲ್ದಿಗೆ ತುತ್ತವನ ಸೀರೆನೆ 14 ಮರಂಗೆ ಅಪ್ಪುನು ಅಜ್ಪ ಮರಂಗೆದ ಸೀರೆ ತುತ್ತೋಡಂಡ ಅವ್ರನ್ನ ದೇಹ ಏತು ಮಲ್ಲ ಪೊಡ ಏತು ಮಲ್ಲ ವ್ಯಕ್ತಿತ್ವ ಪಂಡ ಅವು ದೇಹದ ಪ್ರಶ್ನೆ ಅತ್ತವು ಅವು ಅವ್ರನ್ನ ವ್ಯಕ್ತಿತ್ವನ ಬನ್ಪಿನ ಅವು ಚೈತನ್ಯದ ನುಡ್ಡತೆ ಚೈತನ್ಯನ ಬನ್ಪಿನ ಅಂಚಿನ ಚೈತನ್ಯ ಅವು ಸಾಮಾನ್ಯ ಐತೆ ನಮಕ್ ಕೆಲವು ಮೊಕ್ಕಲು ತನ್ನಿ ಮಾನಿಗ ಆದಿಶಕ್ತಿ ಸ್ವರೂಪಿಣಿ ಅಂಚೆ ಇಂಚ ಪನ್ನಾಗ ಕೆಲವರು ಮನ್ಪುನ ಹೋಗ್ಲಿಲ್ಲೇರು ಅಂಡ ಈ ನೇನು ಓದ್ಯಾರಡ ಅಲ್ಪ ಕೇಂಡಾರಡ ಅಜ್ಪ ಮರಂಗದ ಸೀರೆ ತುತ್ತನ ಪಂಜವು ಅಜ್ಪ ಮರಂಗದ ಸೀರೆ ತುತ್ತೋಡು ಅವು ಏತ ಮಲ್ಲ ಶಕ್ತಿ ಆದ ಕೂಡ ಆಲೋಚನೆ ಪಂಡ ಅವು ಸೀರೆ ತುತ್ತುಡು ಅರ್ಥ ಆತ್ ಅವ ಅವಿತ ಔನ್ನತ್ಯವನ್ನು ತೋಜದಿನ ನಮ್ಮ ಕೆಲವು ಸಂದಿಡ್ದಪ್ಪ ನಮಕ್ ಕರ್ಣಗನ ಪಾರ್ದನಗೆ ಐಟ್ ಸಂದಿಡು ಬರ್ಪುಂಡು ಎಲ್ಪ ಮಂಡೆ ಬೆಂದಿರಿ ಎನ್ಪ ಮಂಡೆ ಚಣಿಗಿರಿ ಅನ್ಪಿರ ಆ ಎನ್ಪ ಮಂಡೆ ಮೀಪೇರ ಒಕ್ಕಣೆ ಈ ಒಕ್ಕಣೆಲ್ಲ ಕೆಲವು ಸರಿ ಬರ್ರ ಸಾಧ್ಯತೆ ಉಂಟು ಈ ಒಕ್ಕಣೆ ಬಂದಾಗ ಈ ಪ್ರಾಸಬದ್ಧವಾದ ಬಂದಾಗ ಅವು ಬರ್ಪುಂಡು
ಈತ ಬೆಂದಿರು ಮೀಪುನ ಪಂಡ್ಬೇರು ಎಲ್ಪ ಮಂಡೆ ಚನ್ನಗಿರಿ ಎಲ್ಪ ಮಂಡೆ ಬೆಂದಿರು ಅಲ್ಪ ಚನ್ನಗಿರಿ ಬೆಂದಿರು ಮೀಯರು ಪಂಡ ಅವಳು ಒಂಜಿ ತೋಡು ಬೆಚ್ಚ ನೀರ್ಲ ಚೌಲ್ ನೀರ್ಲ ಮೀಪಿನ ಏಪ ನರಮನಿ ಐಟು ಉಂಡು ಅವಳು ಮಲ್ಪುನ ದಾದಗೆಂಡ ಈ ಬೆಂದೂರಿನ ಅಲಜಾವನ ಅಂಚೆತ್ತನ ಕ್ರಮ ಔಟ್ ಉಂಡು ಸಂದಿಡು ಬಾರ್ದ ಒಕ್ಕನಡುಂಡು ಈ ಚಂದಿನ ಈರು ಪಂಪನ ಮರಣದ ಕಾಲೋಡು ಅಂಡ್ ಅಂಚತ್ತೊಂದು ಯಾರು ಜೀವನದ ಕಾಲೋಡು ಮಲ್ತಿನ ಕತೆ ಅತ್ತ ಕೆಲವು ಕಡೆ ಇಟ್ಟು ನಮ್ಮ ಉಲ್ಲೇಖ ಮಲಾರ ಬಾರ್ದನ ಮಲಾರ ಜುಮಾದಿನ ಬಾರ್ದನ ಬರ್ಪನೆ ಹಿಂಚಿತ್ತಿನ ಬಾರ್ದನಡು ಉಂಡು ಭಾನುಸೇನ ಈರ್ನ ಬಲಾಂಡಿ ಬಾರ್ದನಡ್ಲ ಈರ್ನ ಪಠ್ಯದ ವ್ಯಾಖ್ಯಾನ ಅಂಚೆನೆ ಉಂಡು ಈರ್ನ ಮುಂಗುದ ಸೀಲಿಗೆ ಮುನ್ನೂದು ಗಾವದ ಪಾರುಣ ಬಟ್ಟೆ ಉಗುರ್ದಿ ಅಡಂಗವನ ಬಟ್ಟೆ ಅಂಚಿನ ಪೂರ ಇಟ್ಟು ಉಲ್ಲೇಖ ಉಂಟು ಪನ್ಪುನೆ ಕೆಲವೊಂಜಿದಾದ ಗೊತ್ತುಂಡು ಈ ಲೆಕ್ಕಾಚಾರ ಪ್ರಾಸದ ಲೆಕ್ಕಾಚಾರವು ಅಂಚಿನ ಕೊಡ್ತನಲ್ಲ ಇಪ್ಪುಂದೆನ್ನ ಅಭಿಪ್ರಾಯ ಅಂದ ತಪ್ಪುಂದು ಎಣ್ಣೆತ್ತ ಅಂಚೆ ನೆಕ್ಕಲ ಈ ಸೀರೆಗೆ ಒಕ್ಕ ಒಂಜಿ ರೀತಿಯ ಅವಲ ಅಂಚೆನೆ ಆರು ಇಂಚಿನ ಒಂದ್ಬಿನೆ ಆ ದೀರ್ಘದೇಹಿ ಆದಿಪ್ಪೊಡೆ ಬಬ್ಬರಿ ಬಂಡ ದೀರ್ಘದೇಹಿ ಬಬ್ಬು ಬಂಡ ಮಲ್ಲಂದೆ ಲೆಕ್ಕತ್ತೆ ಅಂಚೆ ಅದು ದೀರ್ಘದೇಹ ಆ ಕಾಲಘಟ್ಟೋಡು ದೀರ್ಘದೇಹ ಆದಿಪ್ಪು ಬಬ್ಬರೇನ ಅವರು ಒಂದುಲ್ಲ ತುಲ್ಲೆ ಎಕಡೆ ಪಂಡಿನಕ್ಕೆ ಪೂರಕವಾದ ಒಂದು ಬಂದು ಅಕ್ಕಲು ಒಂಜೇಂದು ಪನ್ಪಿನತ್ತು ಎಲ್ಲ ಕಿಂದ ಮನ್ಪನ ಬರ್ಚಿ ಬಾಲೆ ಬೋದು ಬಬ್ಬರೆ ಪನ್ಪಿನ ಒಂಜಿ ಕಥ ಪಾತೆರ ಉಂಡು ವಾಮನೆ ತ್ರಿವಿಕ್ರಮ ಆತಿನೆಂಚ ವಾಮನೆ ಬಲಿನಾಡಿ ಅಂದಕ್ಕೆ ಬತ್ತಿನ ಮೂಜಿ ಮುಟ್ಟು ಕೇಳಿನ ವಾಮನೆ ಅవి ಒಂಜಿ ಕಾರಡು ಅಂತ ನಗರ ತ್ರಿವಿಕ್ರಮ ಆತೀನಿ ಒಂಜಿ ಕಾರಡು ಉಂತದು ಒಂಜಿ ದೇಹನ ಬೆಳೆಪಾಯಿನಿ ಆ ರೆಡ್ ಕಾರ್ಲ ಮೂಲೆದಿಂದ ಮೂಲ ಪೂರ ದಾತು ಅవి ಒಂಜಿ ಕಾರಡು ಉಂತದೇ ತ್ರಿವಿಕ್ರಮ ಆತೀನಿ ಅಂಚಿನ ಮುಲ್ಪಲ್ಲ ಬಬ್ಬರಿ ಬಾಲೆ ಬೋದು ಬಬ್ಬರಿ ಅವನಾಗ ಒಂಜಿ ಕಾರಡು ಉಂತದು ಪುನಃ ಸಾಧ್ಯತೆ ಆ ರೀತಿ ದೇತ ನೋಡಿ ಅಂದರೆ ಕಾರ್ಯಕ್ರಮದ ಸಮಯ ನನಗೆ ಮುಗಿದ ನಮಕ್ ಒಂಜಿ ಸಂಗತಿಯಾನ ಪಂಡದು ಮುಗಿಪುಗ ಒಂದು ಏರ್ಪೋರ್ದಿಂಚ ಮುರಣಿರ್ದಿಂಚ ಒಂಜಿ ಚರ್ಚೆ ಉಂಡು ಒಂದೇಟ ನಿಕ್ಲೆಗೆ ಉತ್ತರ ತಿಕ್ಕೊಂಡು ಒಂದಕ್ಕೆ ವಿಷಯ ಪಂಡದು ಈ ಬಡಕಾಯಿ ಗಂಗೆ ಪಂಡದ ಬಡಕಾಯಿ ಗಂಗೆ ಪಂಡ ಏನು ಆಯ್ತಾ ಸಮಯ ಹೋತುಂಡು ಅಂಚ ಅದು ಸೀದಾ ಪನ್ನೊಂದುಲ್ಲೆ ಬಡಕಾಯಿ ಗಂಗೆ ಪಂಡ ನಮ್ಮ ವ್ಯಕ್ತ ಆಕಾಶ ನಮ್ಮ ಏತು ತೂಂದುಲ್ಲನ ಇತ್ತ ನಮಕ್ ತೋಜುನ ಆಕಾಶ ಆ ವ್ಯಕ್ತ ಆಕಾಶ ಬೊಕ್ಕ ಅವ್ಯಕ್ತ ಆಕಾಶದ ನಡುಟು ಒಂಜಿ ಚೈತನ್ಯದ ನದಿ ಪರತೊಂದುಂಡು ಐಕ್ ವಿರಜಾ ನದಿ ಪನ್ಪೇರು ಈ ಚೈತನ್ಯದ ನದಿಟ್ ಪಂಡ ಈ ನತ್ತ ನಡುಟು ನದಿ ಪರತೊಂದುಂಡು ಅನ್ನಿರು ನೀರ್ದ ನದಿ ಆತು ನೀರ್ಡು ಮುರುಕುನ ಅಂಚಿನ ಆತು ನಮಕ್ ನದಿ ಪರತೊಂದುಂಡು ಈ ಸೃಷ್ಟಿದ ಅಂತ್ಯಕಾಲಡ್ ಸಾಮಾನ್ಯವಾದ ಈ ಕಿಂದು ಬರ್ಪಿನಿ ಸೃಷ್ಟಿದ ಅಂತ್ಯಕಾಲದ ಒಂದು ತಿಕ್ಕಿನಿ ಎಂಕ್ಲೆ ರೆಫರೆನ್ಸ್ ತಿಕ್ಕಿನಿ ನಡುಟು ಉಪ್ಪು ಇರಲ ಯಾವ ಬ್ರಹ್ಮೇರು ಬ್ರಹ್ಮದೇವರು ಒಂದು ಬೆಮ್ಮೇರೇನು ಬಂದಜ್ಜಿ ಬ್ರಹ್ಮೇರು ಜೀವಜಂತು ಕೆಲವು ಪ್ರಮುಖರೇನು ಮನ್ಪಿರತ್ತೆ ಈತ ಈ ಸೃಷ್ಟಿ ಮುಗೀಡು ನನ್ನ ಮುಗಿಯೋಡು ಪೂರದ ಆವಡು ಪೂರೇರೆಲ್ಲ ಐತೆ ಪ್ರತಿಯೊಂದು ಪುಟುದಿನಿ ವಿಷ್ಣುನ ನಾ ಬೀಡ್ದು ವಿಷ್ಣು ಅಂಡ ಪರಬ್ರಹ್ಮಂದೇ ಲೆಕ್ಕ ಪಾತಾಡು ಪರಬ್ರಹ್ಮನ ನಾ ಬೀಡ್ದು ಪುಟು ದಿನ ಅಂದು ಇತ್ತೆ ಸೃಷ್ಟಿ ಪೂರ ಐತೊಲೈಗೆ ಪಿರಬೋದು ಒಂಜಿ ನಿಶ್ಚಿತ ಸಮಯದ ಬೊಕ್ಕ ಕೂಡ ಪಿರ ಬರೋಡು ಪಿದೈ ಬರ್ರೆ ಉಂಟು ಪಿದೈ ಬನ್ನಾಗ ಏರು ಸುರು ಬರೋಡು ಒಂದು ಲೆಕ್ಕ ಉಂಡತ್ತೆ ಈತ ಈ ಸರ್ತಿ ಬನ್ನಾಗ ನೆತ್ ಈ ಸೃಷ್ಟಿದ ಬ್ರಹ್ಮೆ ಪಿದೈ ಬೈದಿ ಸುರು ಬ್ರಹ್ಮೆ ಪಣಪುನ ನಾಭಿ ಪಣಪುನ ಡೋಲುದ ಹಿಡ್ದು ಪಿದೈ ಬರೋಡಂಡ ಸುರು ಬರೋಡೇನೆ ಸುರು ಕೊಂತೋಡು ಐಡ್ದೊಕ್ಕ ಬರ್ಪಿನ ಏತ ಪಿರ ಬಿಡು ಅಂತೋಡು ಒಂಚ ಉಂತೋಡತ್ತೆ ಐಕ್ ಬ್ರಹ್ಮದೇವರು ಪನ್ಪೇರು ಏರೇರ್ನ ನೆಕ್ಸ್ಟ್ ಬರ್ಪಿನ ಸೃಷ್ಟಿಡ್ ಏರೇರ್ನ ಜವಾಬ್ದಾರಿ ದಾದ ಅಂದ್ರೆ ನಮಗೆ ಗೊತ್ತುಂಡು ದುಂಬೆ ಅಲ್ಪ ನಿರ್ಧಾರಿತ ಆದುಪುಂಡು ಅಂಚ ಅಕ್ಲೇನು ಪನ್ಪೇರು ನಿಖಲು ಪೋದು ನಿಖಲ ಈ ನೆತ್ತ ಬೇಲೆ ಆಂಡೆ ನಿಖಲ ಪೋದು ವಿರಜಾ ನದಿಟ್ಟು ಮೀದು ನಿಖಲ ಶರೀರ ಈ ಲಿಂಗ ಶರೀರದ ಅಂಚಿನ ದಾದ ಉಂಟು నేను ಕಳೆ ಒಂದು ಬಲೆ ಅನ್ಪೇರು ನಮ್ಮ ಮುರಣಿ ಮೇರೆ ಅರವಿಂದ ಬೆಲ್ಚಾಡ್ರೆ ಪಂಡೆ ಇರ್ತಲೆ ಶರೀರದ ಉಲಾಯ್ತಲ್ಲ ಒಂಜಿ ದೇಹ ಉಂಡು ಈ ಲಿಂಗ ಶರೀರ ಎಲ್ಲ ಬುಡ್ದು ಸೂಕ್ಷ್ಮ ಅತಿ ಸೂಕ್ಷ್ಮವಾದ ಈ ನೆಟ್ಟು ಉಲಾಯಿ ಪೋಪಿ ಬೊಕ್ಕ ದೇವರನ್ನ ನೆತ್ತ ಉಲಾಯಿ ಪೋಪಿನ ಪನ್ಪಿನ ಕಲ್ಪನೆ ಆ ಲಿಂಗ ಶರೀರನ ಕಳೆವನ್ರೆ ಪೋಪಿನ ನದಿ ವಿರಜಾ ನದಿ ಮೂಲು ನಮಕ್ ಬೆಮ್ಮೇರ್ನ ಬೈದರ್ಲೆನ ನೆಟ್ಲ ಬರ್ಪುಂಡುದುಲೆ ಬೈದರ್ಲು ಕಾಯಿ ಬಿಡ್ದು ಬೆಮ್ಮೇರ್ ನಡೆ ಪೋಪೇರು
పోన బైదర్లు వెమ్మెరు అని పేరు నీకులేక ఆమె సుతాక పోతుజీ ఆమె ತಂದು నీకు పోదా ఇటు నీకు మురుకదు ಬಡಕಾಯಿ ಗಂಗೆಡು ಮುರುಕದು ಬಲೆ అని పేరు ಆ ಬಡಕಾಯಿ ಗಂಗೆಡು ಮುರುಕದು ಬಂದಾಗ ಆ ಶರೀರನ ಕಳೆ ಉಂಡು ನಕುಲು ಆಮೆ ಬಂಡ ಈ ಇಂದು ಸ್ಥೂಲ ಶರೀರನ ಕರೆದು ಸೂಕ್ಷ್ಮ ಶರೀರ ಕಳೆ ಸ್ಥೂಲ ಬಂಡ ಈ ಶರೀರ ಸ್ಥೂಲ ಆತ್ ಐತ ಉಲ ಹಿಡಿತೀನಿ ಲಿಂಗ ಶರೀರ ಕುಡಂಜಿ ಐತ ಉಲ ಹಿಡು ಸೂಕ್ಷ್ಮ ಶರೀರ ಉಂಡು ಅಂಚೆ ಕೆಲವು ಶರೀರ ಉಂಡು ಆಯ್ತಾ ಒಂಜಿ ನಮ್ಮ ಈ ಪ್ರಾರಬ್ಧ ಅವು ಒಂದು ಬಂಡದ್ದು ನಮ್ಮ ಇಂಚಿನ ಒರಿ ಉಂಡು ಆ ಕುರೆ ಒರಿಯುನ ಶರೀರ ಉಂಡತ್ತೆ ಅವೇನು ಬುಡ್ದು ಬಲೆವನ್ಪಿನ ಐಕಾದ್ರ ಈ ಬಡಕಾಯಿ ಗಂಗೆ ಎಡಬೋದು ಮೀದು ಬಲೆವನ್ಪಿನಿ ಬಡಕಾಯಿ ಗಂಗೆ ಪಂಡ ಅಂದು ನಂಕ್ ಬೂಲೋ ಕೊಡ್ತೋಜಿನ ಸುದೆ ಅಂದ ಸುದೆ ದಯ ಪಂಡ ಐತೆ ಎಂಕ್ಲು ವಿಟ್ಲದಾಕ್ಲೆಗ್ ಉಬಾರ್ನೆಗ್ಲ ಬಡಕಾಯಿ ಪಂಡ್ರೆ ಆಪುಜಿ ಎಂಕ್ಲೆಗ್ ಕಾರ್ಲದಾಕ್ಲೆಗ್ ಬಡಕಾಯಿ ಪಂಡ್ರೆ ಆಪುಂಡು ತೆಲುಕಾಯಿ ಆಪುಂಡು ಪಂಡ ಇಂಚಿನ ಅವ್ಯಕ್ತ ಚೈತನ್ಯ ಹೋದು ಮೀಪುನ ಸುದ್ದೆ ಉಬ್ಬಾರ್ದ ಸುದ್ದೆ ಅತ್ತ ಅಂಚಿನ ಜಾಗಡೆ ಉಂಡು ಅಲ್ಪಡ್ದಾಕ್ಲು ಬರ್ಪುನಿ ಒಂದು ನಿಖಿಲ್ನ ಈ ಬಗ್ಗೆ ಅಧ್ಯಯನ ಸಂಶೋಧನಾತ್ಮಕವಾಗಿ ಕೆಲವು ಪಾರ್ದನದ ಕತೆ ಬಂಡೇರು ಬೇತೆಕ್ಲು ಆ ಪಾರ್ದನ ಕತೆ ತುಂಡಲ್ಲ ಎಂಕ್ಲೆಗೆ ಎಂಚ ತೋಜುಂಡು ಬಂಡ ಐಟ್ ಒಂದು ದೇವಲೋಕವು ಪೋತಿನ ಕತೆನೆಂದು ತೋಜುಂಡು ಅತ್ತಂದೆ ನಿಖಿಲ್ನ ಚಿಂತನಾ ದೃಷ್ಟಿ ಆ ರೀತಿ ಪಾತ್ರೆ ಬೊಂಡ ಮಸ್ತ್ ಉದ್ದ ನಿಖಿಲಿಗೆ ಆ ರೀತಿದ ಒಂಜಿ ಪರಿಕಲ್ಪನೆ ಬರ್ಕೊಂಡು ನಿಖುಲು ಅವೇನೇ ನಿಖುಲು ನಮ್ಮ ಪ್ರಜ್ಞಾನ ಬ್ರಹ್ಮ ಬ್ಲಾಗ್ ಒಂದು ಕೊಡ್ತಾರೆ ವೀಕ್ಷಕ ಬಂಧುಳೆ ಇನ್ನೇ ನಮ್ಮ ವೆಂಕಟೇಶನ್ನೇ ಬರೆಪ್ಪು ನೆಟ್ಟು ಬಾರಿ ಹುಷಾರು ಅವೇನು ಮಸ್ತಗಡ್ ಇತ್ತಿನವೇನು ಭಾರಿ ಪೊರ್ಲುಡಕ್ಲ 5 ಜನ ಒಟ್ಟಾದ ಭಾರಿ ಪೊರ್ಲುಡು ಬ್ಲಾಗ್ಡ್ ನಂಗೆ ಕೊನಪೇರು ನಿಖಿಲಿ ಆ ರೀತಿದ ಸಂಶಯ ಇತ್ತಂಡ ಆ ಪ್ರಜ್ಞಾನ ಬ್ರಹ್ಮ ಒಂಜಿ ಪನ್ನೀರ್ ಮರತು ಬಿಟ್ಟು ಮೇರ್ಲಾಂಚನೆ ಇಂಕ್ಲ ಬ್ಲಾಗ್ ಯಾರು ಐತೆ ಇಂಕ್ಲ ನೆಟ್ ಕೋರ್ ಟೀಮ್ ಆರು ಇಜ್ಜೆರಡಲ್ಲ ಎಂಕಲೊಟ್ಟಿಗೆ ಬಾಂಧವ್ಯಡು ಉಲ್ಲೇರು ಎಡ್ಡೆಡು ಉಲ್ಲೇರು ಅರೆಗೆ ಅನುಭವ ಉಂಡು ಎಂಕಲು ಪಂತಿನ ವಿಚಾರಲು ಆರ್ನ ಜೀವನ ಅನುಷ್ಠಾನ ಮಂತದ ತೂ ಒಂದುಲ್ಲೇರು ಆಯ್ತ ಫಲ ಅರೆಗೆ ಗೊತ್ತುಂಡು ಅಂಚಾದ ಎಂಕಲಿತ ಒಟ್ಟಿಗೆ ಬರ್ರೆ ಕಾರಣ ಏನಿ ಯಾಕಂದ್ರೆ ಶರತ್ ಪೂಜಾರ್ಲೆ ಬಂಡೆ ಅರ್ನಲಂಚ ಆರ್ ಖಾಲಿ ಒಂಜಿ 3 ವರ್ಷ ಗರಡಿದ ಪೂಜಾರಿ ಅದು ಆ ಕ್ಷೇತ್ರ ಡಾವಡ್ ಅರ್ನ ಬದುಕಡಾವಡ್ ಆಯ್ನ ವ್ಯತ್ಯಾಸ ಅವು ಬೊಕ್ಕ ಮೆರ್ನ ಬದುಕಡ ಏನ ವ್ಯತ್ಯಾಸ ಅಂದ್ರೆ ಅಡ್ಡಲ ನಮ್ಮ ತೂದು ಕಲ್ಪೋಡು ಐಕಾತ್ರ ಎಂಕಲ್ ಪನ್ಪಿನಿ ದಾದ ಗೊತ್ತು ನಂಬೇರೆ ಎಂದು ನಮ್ಮ ಮನ್ಪಿನ ಹಿರಿಯಕಲು ಮಂತನ ಪ್ರತಿಯೊಂದು ಆರಾಧನೆ ಉಂಡು ಕೂಚು ನೀರಾದಿಪ್ಪು ದೀಪದ ಆರಾಧನೆ ಆದಿಪ್ಪು ಪುರ್ಪಪಾಡನೆ ಆದಿಪ್ಪು ಇನ್ನತೆ ಪಿರೋಡಿಪುನ ಶಾಸ್ತ್ರದ ಅನುಸಂಧಾನದಾದ ದಯಗೋಸ್ಕರ ನೀರ್ನೆ ಅಲ್ಪ ಕೊರಿಯರು ದಯಗೋಸ್ಕರ ಅಗ್ನಿ ಅಂಡ್ ದಯಗೋಸ್ಕರ ಜೀಟಿಗೆ ಅನ್ನ ಗಗ್ಗರ ದಯಗಂಡ್ ನೆತ್ತ ಪಿರೋಡಿತನ ಅನುಸಂಧಾನ ತೆರಿಲೇಕೋನೆ ಈರ್ ಮನ್ಪುನ ಆರಾಧನೆಡ್ ಆ ಪರಿಪೂರ್ಣತೆ ಬರ್ಪುಂಡು ನೆತ್ತ ಅನುಸಂಧಾನದ ಬಗ್ಗೆ ಸರಿಯಾಯಿನ ಜ್ಞಾನ ತೆರಿಯೋಡು ತೆರಿಂದ ಮಾತ್ರ ಅವಳು ಪರಿಪೂರ್ಣತೆ ತಿಕ್ಕೊಂಡು ದೈವಲ ಅನುಸಂಧಾನ ಹಾಕೊಂಡು ಅನ್ಯತ ನಮ್ಮದಾದ ಗೆಂಡ ಚಿತ್ತವಿಲ್ಲದ ಗುಡಿಯ ಸುತ್ತಿದೊಡೆ ಫಲವೇನು ದೈವಾರಾಧನೆ ಆಧಾರ ದಾಂತಿನೋ ಪನ್ಪುನು ಶುದ್ಧ ತಪ್ಪು ನೆಕ್ಕ ಆಧಾರ ಉಂಡು ಪ್ರತಿಯೊಂದು ಆಧಾರ ಉಂಡು ನಿಖಲು ಪ್ರಜ್ಞಾನಂ ಬ್ರಹ್ಮ ಪಣಪನಂಚೊತ್ತನ ಬ್ಲಾಗ್ ದ ಮುಖೇನ ಜನಕ್ಕೆ ತೆರಿಪವನ ಬುಕಂದು ಪೂರ್ಣ ಶ್ರೇಷ್ಠವಾಯಿನ ಆರಾಧನೆ ದೈವಾರಾಧನೆ ತುಳುನಾಡದ ಶ್ರೇಷ್ಠವಾಯಿನ ಕೀಳರಿಮ ಅಗತ್ಯ ತೀರ್ಥದ ಅವು ಮಿತ್ತದ ಪಂಪಿನ ನೆಕ್ಕೊಂಜಿ ಕುಡೊಂಜಿ ದುಃಖರ್ಪ ಎಲ್ಲೆ ಮತ್ತೆ ದೈವಲು ದೇವರನ್ನು ಭೇಟಿ ಆಪಿನ ಉಂಡತೆ ಭೇಟಿ ಏರೆಡ್ ಆಪಿನಿ ಮಿತ್ತದ ಎತ್ತಿನ ತೀರ್ಥದ ಆಯ್ಬೋದು ಭೇಟಿ ಆಯ್ರಾಪುಂಡೆ ಭೇಟಿ ಆವಡ ಸಮಾನ ಮಾತ್ರ ಭೇಟಿ ಆಪಿನಿ ಇಂದುವೇ ನಮಕ್ ಈ ರಡ್ ಆರಾಧನಾ ಪದ್ಧತಿ ಸಮಾನ ಅಧ್ಯಾತ್ಮದ ದೃಷ್ಟಿ ಇಡ್ತೀವಿಂದ ಇರಗ ಮೂಲ ಚೈತನ್ಯ ಮಾತಲ್ಲ ಒಂಜಿ ಆರಾಧನಾ ಪದ್ಧತಿ ಮಾತ್ರ ಬೇತೆ ಏಕಂ ಸತ್ ವಿಪ್ರಾಹ ಬಹುಧಾ ವದಂತಿ ಪಂಪಲಗೆ ಶಕ್ತಿ ಒಂಜೆ ನಾಮರೂಪ ಬೇತೆ ಬೇತೆ ರೀತಿ ಆರಾಧನೆ ಮಲ್ಪ ಅಂಚ ನಡೆದವರ ನಮ್ಮ ಈ ಸಿದ್ಧಾಂತಗಳು ಯಾಕಡೆ ಬನ್ನಲ್ಕನೆ ನಮ್ಮ ಪಂಪ ಶಂ ಚತುಷ್ಪದೇ ಶಂ ದ್ವಿಪದೇ 4 ಕಾರ ನಡೆ ಕಾವಡೆ 2 ಕಾರ ನರಮಾನೆ ಕಾವಡೆ ಪಣಪುನಂಚಿತ್ತ ನಮ್ಮ ನುಡಿಕಟ್ಲೆ ತುಲೆ ದೈವಾರದ ನುಡಿಕಟ್ಟವು ಒಂದು ನಮ್ಮೆಟ್ಲ ಉಂಟು 4 ಕಾರ ನಡೆ ಕಾವಡೆ 2 ಕಾರ ನರಮಾನೆ ಕಾವಡೆ ತುಳುತ ನುಡಿಕಟ್ಟೆ ಶಂ ಚತುಷ್ಪದೇ ಶಂ ದ್ವಿಪದೇ ನೆತ್ತ ಆ ಪಂಡ 4 ಕಾರ ನಡೆಕ್ಲೆ 2 ನರಮಾನೆ ಕಾವಡೆ ದುರಿತ ಕಷ್ಟ ದೂರ ಮಲ್ತು ಕೊರ್ಲ ಅಂಜನದುಲೆ ನಮ್ಮ ಅಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯುರ್ಮ ಅಮೃತಂಗಮಯ ಅವೇ ಚಿನ್ನು ನಲಿಕೆಡೆ ಬನ್ಪನೆ ಕತ್ತಲೆ ಕರಿಯಡು ದೆತ್ತಿ ಕರ್ಜಿಮೆ ಮಾತಾಡೆ ಬುಳ್ಳಿ ಮೂಡಡ ದೆತ್ತಿ ಬಳುಪು ತೋಜಾಡೆ
ಇಂಚಿತ್ತಿನ ಮಸ್ತು ಸಾಮ್ಯತೆದ ನುಡಿಗಟ್ಟಲು ಸಂಘೇ ಶಕ್ತಿ ಕಲವಿಯುಗೆ ಪತ್ತಿತ್ತಂಡ ಮತ್ತು ಭಾವಿತ್ತಂಡ ಪನ ಚಿತ್ತಿನ ಮಸ್ತ್ ಈರು ಬಣ್ಣ ಮೇಲೆ ಒಂದು ವಾಹುಲ ಬೇತೆ ಸಾಮ್ಯತೆ ಉಂಡು ತೂಪು ನಂಚಿತ್ತನ ದೃಷ್ಟಿಕೋನ ನಿಖಲ್ನ ಏಕರೂಪದ ದೃಷ್ಟಿಕೋನ ಸರಿಬೋಡು ಪಣಪನ ಎಡ್ಡೆ ಸಂದೇಶ ಕೊಡ್ತಾರೆ ವೀಕ್ಷಕ ಬಂಧು ನಿಖಲು ಏಪಲಕ್ಕೆ ಏನೊಂದಿಪ್ಪರೆ ಅರಬಿಂದಣ್ಣನ ಸಂಖ್ಯೆ ಇಂಕ್ ಪ್ರತಿದಿನ ಇಂಕ್ ಕೊರ್ರೆ ಮದತ್ತು ಒಪ್ಪುಂಡು ಇರಿ ನಿಖಲೆ ಕೊರೊಂದಲೆ ನೆನೆಪುದಿಲೆ ಎನ್ಮ ಮೂಜಿ ಒಂಜಿ ಸೊನ್ನೆ ಮೂಜಿ ಆಜಿ ಮೂಜಿ ಮೂಜಿ ರಡ್ಡು 7 ಎನ್ಮ ಮೂಜಿ ಒಂಜಿ ಸೊನ್ನೆ ಮೂಜಿ ಆಜಿ ಮೂಜಿ ಮೂಜಿ ರಡ್ಡು 7 ಒಂದು ಅರಬಿಂದಣ್ಣನ ಸಂಖ್ಯೆ ನಿಖಲೊಂದನ್ನು ಬರೆದಿತ್ತೊಂದ್ಲೆ ನಿಖಲು ಅಲ್ಲ ಪಾತ್ರಗತೆ ಮಲ್ಪುಲೆ ಯಾನು ವರ್ಣೆ ತತ್ತದ ಎನ್ನ ನಂಬರ್ ಕೊಡ್ತೆ ಅಂಚಾದ ಮಾತೆಲ್ಲ ಎಂಗೆ ಕರೆ ಮಲ್ತೆಯಿಂದ ಕ್ಷಮೆ ಪಡೆ ಬಣ್ಪನ ಪಾತ್ರದೊಟ್ಟಿಗೆ ಮಸ್ತು ಜನ ಇನ್ನೇ ಸಾಮಾಜಿಕ ಜಾಲತಾಣಡು ಪಾತ್ರಗತೆ ಮಣ್ತುದೇರು ಅಂಡ್ ಅಕ್ಕಲ್ಡ ಎರಡಲ್ಲ ಪಾತ್ರಗತೆ ಮಲ್ಪರೆ ನಂಗೆ ಸಾಧ್ಯ ಆಯ್ಜಿ ಇರಿತ ಕಾರ್ಯಕ್ರಮಗೂ ಬರ್ತದೆ ಬರೀ ವಿಶೇಷವಾದ ನಮ್ಮ ಕಾರ್ಯಕ್ರಮ ಕೊಂಚ ಹೊಸ ದೇಖಿನ ಕೊರನಂಚಿತ್ತಿನ ಗೌರವಾನ್ವಿತ ಎಂಕಲ್ನ ಪ್ರಜ್ಞಾನಂ ಬ್ರಹ್ಮದ ಬರವುದಾರ್ ಗೌರವಾನ್ವಿತ ವೆಂಕಟೇಶ್ ತಾರಬೆರಿ ಇರಿಗೆ ಉಡಲದಿಂಜಿನ ಅವಲೊಂಜಿ ಕರೆಕ್ಷನ್ ಉಂಟು ಅವು ತತ್ತದ ಎಂಕ್ಲೆಗೆ ಇರೆಗೆ ಕಡಪುಡ್ ದಿನ ಅಕ್ಕಲು ಮತ್ತು ಕಡಪದಿ ತಾರಾಬರಿಂದ ಯಾನ ತಾರಾಬರಿ ಇಲ್ಲದಾಯತ್ತು ಅಜ್ಜಿಯರನ್ನ ತಾರ ಬರೀತಾರೆ ತೊಂದ್ರೆ ಏನೇ ಅಕ್ಲೆಗ್ಲೆ ಹೆಮ್ಮೆ ಎಂಗಲ ಅಜ್ಜಿಯರನ್ನ ಊಡ್ದಾರ ಇಂಚ ಎಡ್ಡೆ ಬರವು ಬರೆಪೇರು ಜನಕ್ಲೆ ಒಂಜಿ ಸುಜ್ಞಾನ ಕೊರಪನಂಚತನ ಕೆಲಸ ಮಲ್ತೊಂದುಲ್ಲೇರಿ ಒಂಜಿ ತನ್ನ ವೃತ್ತಿದ ನಡುಟು ಇರು ಎನ್ನಲ್ಲ ಫೈರ್ ಸರ್ವಿಸ್ ಕೆಲಸ ಅಂದು ಇರು ಅಲ್ಪ ಕೆಲಸ ಮಲ್ತೊಂದುಲ್ಲರ ಕೇಳಿದೆ ಅಂಡ ಐತ ನಡುಟು ಇಂಚಿತ್ತಿನ ಆಧ್ಯಾತ್ಮ ಚಿಂತನೆ ಮಲ್ಪನ ಇವ ಪೀಳಿಗೆಗೆ ನಮ್ಮ ಮಲ್ಪನ ಏತು ಸರಿ ಏತು ತಪ್ಪು ಬಣ್ಪನವ ಪ್ರಶ್ನೆ ಅಷ್ಟು ನಮ್ಮ ಮಲ್ತಿನವ್ ನಂಕ ಸರಿ ನಮ್ಮ ಅವನೇನು ಸರಿಯಿಂದ ದೆತೊನ್ನಕ್ಲಿಗೆ ಸರಿ ನಮ್ಮ ಅವಿನ ಸರಿಯಿಂದ ದೆತೊನ್ನಕ್ಲಿಗೆ ಸರಿ ಒಂದು ಎಂಕುಲು ಒಂದೇನು ಸರಿಯಿಂದ ಬಣ್ಪ ಸರಿಯಿಂದ ನಿಕ್ಲೆ ಇಷ್ಟ ಎತ್ತಂಡ ದೆತೊನ್ಲೆ ಅದೇ ಇಷ್ಟೇ ಜಿಂದಂಡ ಇಷ್ಟೇ ಜೀಡ ಒಂಜಿ 5 ವರ್ಷ ನೇನ ತರಟ್ ದೀವನ್ಲೆ 5 ವರ್ಷ ಆರಾಧನೆ ಮಂತಂದು ಬೋಲೆ ಮಾತ್ರದಿತ್ತನ್ಲೆ ಬಣ್ಪನಂಚಿತನ ಅಭಿಪ್ರಾಯ ಪುಂಚ 16 ಅಂಜಾನೆಡ್ದ ಅವರ ಇಳಿತ ಈ ಕಾರ್ಯಕ್ರಮ ಮತ್ತದೆ ಎಡ್ಡೆಪ್ಪುದ ಚಿಂತನೆ ಕೊರಿಯರ್ ವೆಂಕಟೇಶಣ್ಣ ಇರೆಗೆ ಮಲ್ಲ ವೀಕ್ಷಕ ಬಂಧುನ ಒತ್ತಿರದೆ ಎಂಕಲ್ನ ಸಾಮಾಜಿಕ ಜಾಲದ ತೂಪಿನಕಲ ಒತ್ತಿರದೆ ಕೃತಜ್ಞತಾ ಪೂರ್ವಕ ಚಿಂತನ ಸೊಲ್ಮೆನ ಸಂದೇಶ ಮಲ್ತಂದಲೆ ಮನೋಜು ರೈಕಲೆ ಪ್ರಜ್ಞಾನಂ ಬ್ರಹ್ಮದ ಕೂಟದೊಟ್ಟಿಗೆ ಸೇರೊಂದು ಈರ್ಲ ಒಂಜಾತಿ ಜ್ಞಾನ ತೊಂದರೆ ದೈವದ ಅನುಸಂಧಾನದ ಕೆಲಸಕ್ಕೆ ಇರ್ಲ ಹೋಗುಂದುಳ್ಳಾರೆ ಖಂಡಿತ ದುಂಬುದ ದಿನೋಕಲೆಡೆ ಪ್ರಸ್ತುತ ನೆಕ್ ಮಸ್ತ್ ಪ್ರಶ್ನೆಲುಳ್ಳ ಹೆಂಗೆ ನಾಡೋಡ ಆಯ್ನಂಚಿತ್ತನ ಮಸ್ತ್ ವಿಚಾರಳುಲ್ಲ ಒಂದೇ ನೀರು ನಾಡೋಡು ಒಂದೇ ಈ ಪ್ರಕಾರ ಪಣ್ಬಂದಾದ ಗೆಂಡ ಈ ನಮಕ್ ಸೂತಕದ ವನಸ್ ಕ್ರಮಕುಲ್ನ ಬಗ್ಗೆ ವ್ಯತ್ಯಾಸಲುಂಡು ಅತ್ತಂಡ ಜೋಕುಲು ಗಡಿಬತ್ತೇರೆ ಪಂಡ ಮದಿ ಮಸ್ತ್ ಪ್ರಾಯದಕಲೆ ಗಡಿಬತ್ತೋಡು ಪಣ್ಬನಂಚಿತ್ತನ ಚಿಂತನ ನೆಕ್ ಪೂರ ಉತ್ತರನ ನಾಡುನಂಚಿತ್ತನ ಅವಶ್ಯಕತೆ ಉಂಡು ಹಿರಿಯರೊಟ್ಟಿಗೆ ಪರ ಬೇರದೊಟ್ಟಿಗೆ ಹೊಸ ತೆಗಲೆ ಒಂದು ಸೇರ್ದು ಒಂಜಿ ಸರಿಯಾಯಿನಂಚಿತ್ತಿನ ಒಂಜಿ ವ್ಯವಸ್ಥೆ ಕೊರಡು ಎನ್ನ ಆಸೆಲಾತ್ತೆ ಕೆಲವು ಜನಕ್ಲೆ ಏನ ಪಾತೆರ್ನಾಗ ಬೇಜಾರಾಪಣಿ ಯಾನೊಂದೇನು ದಾಯ ಬೊಟ್ಟೊಂದುಲ್ಲೆಕೆಂಡ ಎನ್ನ ಅಭಿಪ್ರಾಯ ಬಣ್ಪನತ್ ಈ ಅಭಿಪ್ರಾಯ ಪಂಡಿ ಬೆಟ್ಟಿಗೆ ಎಡ್ಡೆಂತಿನ ಪಿದಯ ಬರ್ಪುಂಡು ಬೊಡ್ಚಂದಿನ ಪಿದಯ ಬೇರೆ ಅವಕಾಶ ಹಾಪುಂಡು ಅಂಚಂದು ಸರಿಯಾಯಿನಂಚಿತ್ತಿನ ವಿಚಾರಗಳು ಜನಕ್ಲೆ ಎತ್ತರೆ ಸಾಧ್ಯತೆ ಉಂಡು ಬೊಕ್ಕೊಂಜಿ ಆ ಕಾರಣಗಳನ್ನ ಇಟ್ಟು ಪೋಡಿಗೆ ಭಯಮೆಗೆ ಮಲ್ಪನಂಚಿತ್ತಿನ ವಿಷಯ ನಿಜ್ಜಿ ಇಂಚಿತ್ತಿನ ಬೊಟ್ಟೊಂದಿಪ್ಪನ ಕೆಲಸ ಎಂಕುಲು ಮಲ್ತೊಂದೆ ಇಪ್ಪ ಎಂಕುಲು ಮಲ್ತೊಂದಿಪ್ಪ ಅವು ಎಂಚಿತ್ತಿನ ಸಂಘರ್ಷ ಸಂಕಷ್ಟ ಬತ್ತನಲ್ಲ ಬೊಟ್ಟುನ ಕೆಲಸ ಮಲ್ಪುನೆ ಬೊಟ್ಟಿ ಜಿಂದಂಡ ಮೂರ್ತಿ ಆಪುಜಿ ಐಕೆ ಬಡದ ಈ ಕೆಲಸ ಮಲ್ಪ ಇನಿತ ಈ ಕಾರ್ಯಕ್ರಮ ಬರ್ತದೆ ಮನಜಣ್ಣ ಇರು ಬಾರಿ ಪುರ್ಲು ಎಂಕ್ಲಿಗೆ ಮದಿಪು ಕೊರಿಯರಂತೆ ಪಾತೆರ್ರೆ ಇರುವಂತೆ ಕಮ್ಮಿ ಪಾತೆರಿಯರು ದುಂಬು ದಿನಗಳ ಮಸ್ತ್ ಪಾತೆರೆ ಅವಕಾಶ ಉಂಡು ಕೆಲವು ವಿಚಾರ ಬರೀತನಾರ ಅಂಚಾವು ಎತ್ತ ಸಾಧ್ಯತೆ ರಡ್ಡು ಜನಕಲ ಮಲ್ಲ ಕೃತಜ್ಞತೆ ಸೊಲ್ಮೇಲೆ ಸಂದೇಶ ಮಲ್ತೊಂದಿಲ್ಲ ವೀಕ್ಷಕ ಬಂಧುಳೆ ನಿರಂತರವಾದ ತಗೊಂದಿಪ್ಪುಲೆ ದೈವದಗಲ ಕಾರ್ಯಕ್ರಮ ನನ್ನ ಲಾಕ್ಡೌನ್ ಕೈದಾತಂಡು ನಿಗಲೆಗೆ ಸರಕಾರ ಮುಕ್ತವಾದ ತಿರ್ಗೆರೆ ಅವಕಾಶ ಕೊಡ್ತುಂಡು ಅಂಚಂದು ಕೊರೋನಾ ಪಣಪನಂಚಿತ್ತನ ಸಂಕಷ್ಟ ಮುಕ್ತ ಆತನಂದು ಎಣ್ಣೆ ವಾ ಕಾರಣಗುಲ ಸಾದಿಡು ಪೋಪನಂಚಿತ್ತಿನ ರೋಗನು ಯಾನ ಕುಡನ್ ಶಬ್ದನು ಸಾದಿಡು ಪೋಪನ ರೋಗನು ನಿಖಲ ಇಲ್ಲದೊಳೆ ಒಯ್ತಾನಡೆ ಸಾಮಾಜಿಕ ಅಂತರ ದಿಡ್ಡೊನ್ಲೆ ಪ್ರತಿಯೊರ್ಲ ವ್ಯಾಕ್ಸಿನೇಷನ್ ದೆತ್ತೊನ್ಲೆ ಒವೇ ಕಾರಣಗೂ ಅಸಡ್ಡೆ ಮಲ್ಪಡೆ ಅಸಡ್ಡೆ ಮಲ್ತನವೇ ನಂಗೆ ಅನಾರೋಗ್ಯಗೂ ಕಾರಣ ಆಪುಂಡು ಅಂಚಂದು ಸರಕಾರ ಅನಿವಾರ್ಯವಾದ ನಿಖಿಲಗಿ ಈ ಒಂಜಿ ಅವಕಾಶ ಕೊಡ್ತುಂಡು ಅವೇನು
ಏನನ್ನು ಸೇರಿಸದೆ ನಮ ಅವೇನು ದುರುಪಯೋಗ ಮಲ್ಪನ ಬಡ್ಚಿ ಆಯಿನಾತ್ ಜಾಗ್ರತೆ ಮಲ್ಪುಗ ಗುಂಪುಗೂಡನ ತಪ್ಪಾಗ ಅತಿ ಹೆಚ್ಚು ಸಂಖ್ಯೆ ಸೇರಿದ ಮಲ್ಲ ಸಮಾರಂಭ ಮಲ್ಪನ ಬಡ್ಚಿ ಸಾಮಾಜಿಕ ಅಂತರದೊಟ್ಟಿಗೆ ಪ್ರತಿಯೊಂದು ಕಾರ್ಯಕ್ರಮ ಮಲ್ತವನಗ ಎಲ್ಲೆರ್ದೊಕ ಮುಕ್ತವಾದ ನಿಖಿಲೆಗೆ ಅವಕಾಶ ಉಂಡು ಪಂಡದು ನಿಖುಲು ಮುಕ್ತ ಮನಸ್ಸಿಡು ಸರಕಾರದ ನಿರ್ದೇಶನ ಪಾಲನೆ ಮಲ್ಪನ್ಲೆ ನಮ್ಮ ರಕ್ಷಣೆ ನಮ್ಮ ಕೈಟ್ ನಮ್ಮ ಪ್ರಾಣ ನಮ್ಮ ಕೈತೊಳೆ ಉಂಡು ಐಕೆ ಬೋಡಾದು ಹೊರ್ತೊನ್ನಂಚೆತ್ತಿನ ಜವಾಬ್ದಾರಿ ನಮ್ಮ ಕೈಟ್ ಪಣಪನ ಪಾತ್ರದೊಟ್ಟಿಗೆ ನಮ್ಮ ಟಿವಿ ಈತನೇಟ ಮಲ್ತಿನಂಚೆತ್ತನ ಕಾರ್ಯಕ್ರಮ ಒಂದು ಕೊರೋನಾ ಸಂಕಷ್ಟದ ಸಂದರ್ಭಡು ನಿಖಿಲಿಗೆ ಏರೆಗಳ ಬೇನೆ ಮಲ್ಪಡೊಂದು ಅತ್ತಂಡ ನಿಖಿಲ್ನ ಏರೆಗಳ ಮನಸ್ಸಿಗೆ ಗಾಸಿ ಮಲ್ಪಡೊಂದು ಮಲ್ತಿನ ಕಾರ್ಯಕ್ರಮತ್ತೆ ಒಂಜಿ ವಾಸ್ತವತೆದಂಚಿ ಬೊಲ್ಪು ಬರಡವನಂಚೆತ್ತನ ಕೆಲಸ ಮಲ್ತದಂಡು ಈತನೇಟ ನಡತಿನಂಚೆತ್ತನ ದೈವದ ಕಲ ಕಾರ್ಯಕ್ರಮಡು ಏರೆಗಾಣ್ಲ ಮನಸ್ಸಿಗೆ ಬೇಜಾರಾದಿತ್ತಂದಂಡ ಏರೆಗಾಣ್ಲ ನೆಟ್ಟೊಂಜಿ ಇಂಚಿತ್ತಿನ ಎಂಕ್ಲೆಗೆ ಘಟನೆ ಘಟಿಸದ ಪೋಂಡತ್ತ ಪಣಪನಂಚಿತ್ತಿನ ಒಂಜಿ ಮನೋಕ್ಲೈಪ್ಯ ನಿಗ್ಲೆ ಬತ್ತಿತ್ತಂದಂಡ ಎಂಕ್ಲೆಗೆ ಐತ ಬಗೆಟ್ಟು ಎಂಕುಲು ವಿಷಾದ ಉಂಡು ಹೊರತಾದ ತಪ್ಪುಂದು ಎಂಕುಲು ಎಪ್ಪಲ ಪಣ್ಪುಜ ಎಂಕ್ಲೆಗೆ ವಿಷಾದ ಉಂಡು ದಯಕೆಂಡ ಸತ್ಯದಂಚೆ ಬಳುಪು ಬರಡ ಇರಬೋಪನೆ ಐತ ಬಗ್ಗೆ ಎಂಕ್ಲೆ ವಿಷಾದ ಉಂಡು ದುಂಬುದ ದಿನೋಕ್ಲೆಡ್ಲ ದೈವದ ಕಲ ಕಾರ್ಯಕ್ರಮ ನಾನೊಂಜಿ 2-3 ದಿನ ದೈವದ ಕಲ ಕಾರ್ಯಕ್ರಮ ನಿಘಂಟು ಮಲ್ತಿನವೇನ ದುಂಬು ಕೊನಕ ಬೊಕ್ಕ ವಾರಗು ಒಂಜಿ ದಿನ ಈ ದೈವದ ಕಾಲ ಕಾರ್ಯಕ್ರಮ ಇಂಚಿತ್ತನ ಗಣ್ಯರನ ಕನದ ಕುಲ್ಲಾದ ಎಂಕಲು ಮಲ್ಪ ಒಂದು ವಾಕಾರಣಗೂ ಉಂತುನ ಒತ್ತು ಒಂದು ಉಂತುನ ನೀರತ್ತು ಒಂದು ಪರಪ್ಪುನಂಚಿತ್ತನ ತುದೆ ಒಂದು ನಿರಂತರವಾದ ನಡಪಡು ಐಕ್ಯಬೋಡಾದ ನಿಖಲ ಮಾತ ಈ ದೈವದ ಕಲತ ಅಭಿಮಾನಿಲ್ನ ಆಶೀರ್ವಾದ ಬೋಡು ಪಣಪಿನ ಪಾತ್ರದ ಇನಿತ ದೈವದಗಳ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದಿ ಒಡ್ಡ ದುಂಬು ನಿಖಲ ಮಾತೆರ್ನಲ ಆಶೀರ್ವಾದ ಹಾರೈಕೆ ಅಭಿಮಾನ ನಿಖಲ್ನ ಮೋಕೆದ ದಾಲ ತೆರಿಯಂದಿನಂಚೆತ್ತಿನ ಈ ದಯಾನಂದ ಕತ್ತಲ್ ಸರ್ಗೆ ಇಪ್ಪಡು ಪಣಪನ ಪಾತ್ರ ಅಂಚೆನ ಇಡೀ ನಮ್ಮ ಟಿವಿದ ಮಾತ ತಂಡದಗಳಿಗೆ ಇಪ್ಪಡು ಪಣಪನ ಪಾತ್ರದೊಟ್ಟಿಗೆ ಇನಿತ ದೈವದಗಳ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದಿ ಒಂದರಲ್ಲೇ ಮಾತೆರೆಗಳ ಸೊಲ್ಮೇಲೆ